ಹೊರಗಂದು ತುಳುನಾಡದ ಮಾತ ಅಡ್ಡಬೂರೊಂದು ಇನಿ ಬಿಲ್ಲವ ಅಸೋಸಿಯೇಷನ್ ಬೆಂಗಳೂರು ಬೆಂಗಳೂರು ಕರಾವಳಿ ಒಕ್ಕೂಟ ಒಟ್ಟು ಸೇರಿಸಿದೆ ಬೆಂಗಳೂರು ಪಡ್ಡಾಯಿ ತೆಲಿಕೆ ನೆಲಿಕದ ಪೊರ್ಲ ಪೊರಬು ಕೇನರೆ ಬೈದಿನ ತುಳುನಾಡದ ಮಾತ ಬಿನ್ನೆರೆಗು ಬಿಲ್ಲವ ಅಸೋಸಿಯೇಷನ್ ಬೆಂಗಳೂರು ಬೊಕ್ಕ ಬೆಂಗಳೂರು ಕರಾವಳಿ ಒಕ್ಕೂಟದ ಪರವಾದ ಮೋಕೆಡೆಯಾನು ಎತ್ಕೊಂದೊಂದುಲ್ಲೆ ಬಂದುಲೆ ಇನ್ನಿತ ಈ ಪೊರ್ಲ ಕಜ್ಜಗು ನಮಕ್ ಪೊರ್ಲು ಗಂಟದ ಆಶೀರ್ವಾದ ಕೊರ್ರೆಗೆ ಬೈದಿನ ಬಾರ್ಕೂರು ಮಹಾಸಂಸ್ಥಾನದ ಪೀಠಾಧಿಪತಿ ವಿದ್ಯಾ ವಾಚಸ್ಪತಿ ಶ್ರೀ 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 ವಿಶ್ವ ಸಂತೋಷ ಭಾರತಿ ಶ್ರೀಪಾದರೆ ಇನಿ ಅರ್ನ ಪಾದರವಿಂದಗು ನಮಸ್ಕಾರ ಮಲ್ತೊಂದು ಅಂಚನೆ ನನ್ನ ಒಂದು ಕೊಡ್ತಾ ಇವಾಗ ಕೇಮಾರದ ಸಾಂದೀಪಿನಿ ಸಾಧನ ಆಶ್ರಮದ ಪೀಠಾಧಿಪತಿ ಶ್ರೀ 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 ಈಶ ವಿಠ್ಠಲದಾಸ ಸ್ವಾಮೀಜಿ ಅರ್ನ ಪಾದಗಳ ನಮಸ್ಕಾರ ಪಣಂದು ಇಸ್ಕಾನ್ ಬೆಂಗಳೂರು ಪಡ್ಡೈದ ಶ್ರೀ ಪ್ರಸಾದೇಶ್ವರ ಕೃಷ್ಣದಾಸರು ಒಕ್ಕ ಲಕ್ಷ್ಮಣದಾಸ ಕೃಷ್ಣದಾಸರು ರೆಡ್ಡು ಜನಕ್ಲ ಯಾನ್ ನಮಸ್ಕಾರ ಪಣಂದು ಇಂಥ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸೊಂದಿನ ಬೆಂಗಳೂರು ಬಿಲ್ಲವ ಅಸೋಸಿಯೇಷನ್ ಅಧ್ಯಕ್ಷರಾಯಿನ ಶ್ರೀಯುತ ವೇದಕುಮಾರ್ ಮೆರೆನ್ಲಯಾನ್ ಮೋಕೆಡ್ ಈ ಕಾರ್ಯಕ್ರಮಗೂ ಎದ್ಕೊಂಡು ಇನ್ನಿತ ಕಾರ್ಯಕ್ರಮದ ಕುಡಂಜಿ ಬಿನ್ನೇರು ದೂರದ ದುಬೈದ ಬಿಲ್ಲವ ಫ್ಯಾಮಿಲಿದ ಮಾಜಿ ಅಧ್ಯಕ್ಷರು ಯುವ ಸಂಘಟಕರು ಶ್ರೀ ಸತೀಶ್ ಪೂಜಾರಿ ಆರ್ಲ ನಮ್ಮೊಟ್ಟುಗುಲ್ಲೆರು ಅರೆಗಿಲ್ಲ ಯಾನ್ ಮೋಕೆಡ್ ಈ ಕಾರ್ಯಕ್ರಮಕ್ಕೂ ಎದ್ಕೊಂದೊಂದುಲ್ಲ ಅಂಚನೆ ಇರಿತ ಈ ಕಾರ್ಯಕ್ರಮಡ್ ಬೆಂಗಳೂರು ಕರಾವಳಿ ಒಕ್ಕೂಟದ ಅಧ್ಯಕ್ಷರಾಯಿನ ಸುಂದರ್ ರಾಜ್ ರೈಕುಲುಲ್ಲೆರು ಅಂಚನೆ ಸಂಚಾಲಕರಾಯಿನ ರೂಪಶಾಸ್ತ್ರಿಲ ಈ ಕಾರ್ಯಕ್ರಮಡುಲ್ಲೆರು ಅಕಲೆಲ್ಲ ಮೋಕೆಡೆಯಾನ್ ಈ ಕಾರ್ಯಕ್ರಮಕ್ಕೆ ಎದುಕೊಂದೊಂದು ಅಂಚನೆ ಗೌರವಾಧ್ಯಕ್ಷರಾಯಿನ ಮಾಜಿ ಕಾರ್ಪೊರೇಟರ್ ನಂದಿನ್ ಲೇಔಟ್ದ ಶ್ರೀ ರಾಜೇಂದ್ರ ಪ್ರಸಾದ್ಲ ನನ್ನ ಒಂತೆ ಪಡ್ತು ನಮ್ಮೊಟ್ಟು ಜಾಯಿನ್ ಅವರೆಲ್ಲರೂ ಅರೆಲ್ಲ ಯಾನ್ ಮೋಕೆಡ್ ಈ ಕಾರ್ಯಕ್ರಮಕ್ಕೂ ಎದುಕೊಂಡು ಈ ಕಾರ್ಯಕ್ರಮಕ್ಕೆ ಬೈದಿನ ಬಿಲ್ಲವ ಅಸೋಸಿಯೇಷನ್ ದ ಮಾತ ಪದಾಧಿಕಾರಿಗಳಿಗೂ ಉಪಸಮಿತಿದ ಅಧ್ಯಕ್ಷರಿಗೂ ಮಾತ ಸರ್ವ ಸದಸ್ಯರಿಗೂ ಅಂಚನೆ ಬೆಂಗಳೂರದ ಕರಾವಳಿದ ಪ್ರಮುಖ ಸಂಘಟನೆದ ಸಂಘಟಕರಿಲ್ಲ ಉಲ್ಲೇರಿ ಈ ಕಾರ್ಯಕ್ರಮಡು ದೇಶ ವಿದೇಶಡು ಮಾಮಲ್ಲ ಪೆರ್ಮೆದ ನಾಯಕರೆಲ್ಲ ಈ ಕಾರ್ಯಕ್ರಮಡು ಭಾಗವಹಿಸ್ತಾರೆ ಮಾತರನೆಲ್ಲ ಪುದರ್ ಪಂಡ್ರೆ ಆ ಒಂದು ಕ್ಷಮೆ ಕೇಳೊಂದು ಮಾತರೆಲ್ಲ ಈ ಒಂದು ಕಾರ್ಯಕ್ರಮಗೂ ಯಾನ್ ಪ್ರೀತಿಪೂರ್ವಕವಾದ ಆತ್ಮೀಯವಾದ ಮೋಕೆಡ್ ಎದ್ಕೊಂದೊಂದುಲ್ಲೆ ಬಂದುಲೆ ಒವೆ ಒಂಜಿ ಎಡ್ಡೆ ಕೆಲಸ ಮಲ್ಪೊಡಾಂಡ ದುಂಬುಗು ಭಗವಂತನ ಸುಗುಪ್ ಮಲ್ಪೊಡು ಅವು ನಮ್ಮ ಆದ್ಯ ಕರ್ತವ್ಯಲ್ಲ ಅಂದು ಈ ನಿಲೆಟ್ ಇನಿ ಭಗವಂತನ ಸ್ಮರಣೆ ದೊಟ್ಟುಗು ಈ ಕಾರ್ಯಕ್ರಮನು ನಮ್ಮ ಪ್ರಾರಂಭ ಮಲ್ತೊಂದಿಲ್ಲ ನಮ್ಮ ಪೆರ್ಮೆದ ಗಾಯಕೆ ರಮೇಶ್ ಚಂದ್ರ ಸರ್ನ ಸ್ವರಟ್ ನಮ್ಮ ಒಂಜಿ ಭಗವಂತನ ಒಂಜಿ ಸುಗುಪುನು ಕೇನ್ಗ ಅಂಚನೆ ಪೂನಾ ಇಸ್ಕಾನ್ದ ದೇವರನ ದರ್ಶನಲ ನೆತ್ತೊಟ್ಟಿಗೆ ಮಲ್ಪುಗ ಪಣದು ಕೇನೊಂದಿಲ್ಲ ಅಂಚನೆ ರಮೇಶ್ ಸರ್ಗ್ ವೇದಿಕೆಯನ್ನು ಕೊರೊಂದಿಲ್ಲ ವಕ್ರತುಂಡ ಮಹಾಕಾಯ ಲಂಬೋದರ ಗಜಾನನಂ ವಿಘ್ನನಾಶಕರ್ಮಂ ದೇವಂ ಹೇರಂಬ ಪ್ರಣಮಮ್ಯಹಂ. ಓಂ ಗಜಾನನಂ ಭೂತಘನಾದಿಸೇವಿತಂ ಕಪಿತ್ಥಜಂಬೂ ಫಲಸಾರಭಕ್ಷಿತಂ ಉಮಾಸುತಂ ಶೋಕವಿನಾಶಕಾರಣಂ ನಮಾಮಿ ವಿಘ್ನೇಶ್ವರ ಪಾದಪಂಕಜಂ. ನಮಾಮಿ ವಿಘ್ನೇಶ್ವರ ಪಾದಪಂಕಜಂ.
ಮೂಷಿಕವಾಹನ ಮೋದಕ ಹಸ್ತ ಚಾಮರ ಕರ್ಣ ವಿಲಂಬಿತ ಸೂತ್ರ ವಾಮನ ರೂಪ ಮಹೇಶ್ವರ ಪುತ್ರ ವಿಘ್ನ ವಿನಾಯಕ ಪಾದ ನಮಸ್ತೆ ವಿಘ್ನ ವಿನಾಯಕ ಪಾದ ನಮಸ್ತೆ ವಿಘ್ನ ವಿನಾಯಕ ಪಾದ ನಮಸ್ತೆ. ಧನ್ಯವಾದಗಳು ರಮೇಶ್ ಚಂದ್ರ ಸರ್. ನಮ್ಮ ಕರ್ನಾಟಕ ರಾಜ್ಯ ಪ್ರಶಸ್ತಿ 2 ಸಲ ಗೆದ್ದಿನ ಪೆರ್ಮೆದ ಗಾಯಕಿ ರಮೇಶ್ ಚಂದ್ರ ಸರ್ ಆರ್ ನಮ್ಮೊಟ್ಟುಲ್ಲೆರ್ ಅರೇನು ಈ ಕಾರ್ಯಕ್ರಮಗೂ ಯಾನ ಆತ್ಮೀಯವಾದ ಸ್ವಾಗತನ್ಲ ಮಲ್ತೊಂದು ರಮೇಶ್ ಚಂದ್ರ ಸರ್ಗೆ ಯಾನ ಸೊಲ್ಮೆನ್ ಸಂದ ಒಂದುಲ್ಲೆ ಈ ಪೊರ್ತುಡು ಬಂದುವೆ ಒಂದುವೆ ಕರಿನ 17ನೇ ತಾರೀಕು ದಾನಿ ಉಡುಪಿ ಪಲಿಮಾರು ಮಠದ ಪೀಠಾಧಿಪತಿ ಶ್ರೀ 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 ವಿದ್ಯಾಧೀಶ ಶ್ರೀಪಾದರ್ನ ಸಾನ್ನಿಧ್ಯಡು ಉದ್ಘಾಟನೆ ಆಯ್ನ ಈ ಪೊರ್ಲ ಕಾರ್ಯಕ್ರಮ ಸುರುತ ದಿನ ತಾನಿ ಬಂಟರ ಸಂಘ ಬೆಂಗಳೂರು ಮೊಕಲ್ನ ಆತಿಥ್ಯಡ್ ಈ ಕಾರ್ಯಕ್ರಮ ನಡತಂಡು 2ನೇ ದಿನ ತಾನಿ ಪದ್ಮಶಾಲಿ ಸಮಾಜ ಮೊಕಲ್ನ ಆತಿಥ್ಯಡ್ ಆಶ್ರಯಡ್ ಈ ಕಾರ್ಯಕ್ರಮ ನಡತಂಡು 3ನೇ ದಿನ ತಾನಿ ದಕ್ಷಿಣ ಕನ್ನಡ ವಿಶ್ವ ಬ್ರಾಹ್ಮಣರ ಸಂಘ ಬೆಂಗಳೂರು ಮೊಕಲ್ನ ಆತಿಥ್ಯಡ್ ಮೊಕಲ್ನ ಆಶ್ರಯಡ್ ಈ ಕಾರ್ಯಕ್ರಮ ನಡತಂಡು 4ನೇ ದಿನ ತಾನಿ ಪಂಡಗ ಕೋಡೆ ಯಕ್ಷತರಂಗ ಬೆಂಗಳೂರು ಮೊಕಲ್ನ ಕಾರ್ಯಕ್ರಮ ಮೊಕಲ್ನ ಆಶ್ರಯಡ್ ಈ ಕಾರ್ಯಕ್ರಮ ನಡತಂಡು ಇನಿ ಬೆಂಗಳೂರು ಬಿಲ್ಲವ ಅಸೋಸಿಯೇಷನ್ ಆಶ್ರಯಡ್ ಈ ಕಾರ್ಯಕ್ರಮ ನಡತೊಂದುಂಡು ಈ ಒಂಜಿ ಕಾರ್ಯಕ್ರಮ ನಡಪರೆ ಅವಕಾಶ ಮಲ್ತು ಕೊರ್ತಿನ ಬೆಂಗಳೂರು ಕರಾವಳಿ ಒಕ್ಕೂಟದ ಪೂರ ಪದಾಧಿಕಾರಿಗಳಿಗೆ ಎಂಕುಲು ಸೊಲ್ಮ ಸಂದವಂತುಂಡ್ಲ ಈ ಒಂಜಿ ಕೊರ್ತುಡು ದಯಗನ್ ಪಣ ಈ ಒಂಜಿ ಎಡ್ಡೆ ಅವಕಾಶನ ಅಕಲು ಬೇತೆ ಬೇತೆ ಸಂಘಟನೆಗಳಿಗೆ ಮಲ್ಪರೆಗೆ ಅವಕಾಶ ಮಲ್ತು ಕೊಡ್ತೇವೆ ಅಕಲಿಗೆ ಫಸ್ಟ್ಗೆ ಎಂಕುಲು ಅಕಲಿಗೆ ಅಭಾರಿ ಆದುಲ್ಲ ಅಂದ ಎಂಕುಲು ಈ ಸಂದರ್ಭಡ್ ಪನರಿಗೆ ಬಯಸೊಂದುಲ್ಲೆ ಬಂದುಲೆ ನನ್ನ ದುಮ್ಮಗಾದು ಈ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸಿದರು ನಮ್ಮ ಪೆರ್ಮೆದ ತುಳುವೆ ಶ್ರೀ ವೇದಕುಮಾರ್ ಸರ್ ಬಂದುಲೆ 47 ವರ್ಷದ ಸುದೀರ್ಘ ಇತಿಹಾಸ ಉಪ್ಪುನ ಬೆಂಗಳೂರು ಬಿಲ್ಲವ ಅಸೋಸಿಯೇಷನ್ ಅಧ್ಯಕ್ಷರು ಕರಿನ 14 ವರ್ಷದಿಂಚಿ ಅವಿರೋಧವಾದ ಆಯ್ಕೆಯಾತಿನ ಶ್ರೀ ವೇದಕುಮಾರ್ ಸರ್ ಬಿಲ್ಲವ ಭವನದ ರೂವಾರಿ ಆರು ಬಿಲ್ಲವದ ಬೆಂಗಳೂರದ ನಾಯಕಿ ಆರು ಈ ಪೊರ್ತುಗು ಎಂಕಲ್ನ ಈ ಕಾರ್ಯಕ್ರಮಗಳು ಭಾಗವಹಿಸಿದ್ದೇರು ಬೈದಿನ ಮಾತ ಭಿನ್ನರೆಲ್ಲ ಆರು ಈ ಪೊರ್ತುಡು ಪ್ರಾಸ್ತಾವಿಕವಾದ ಪಾತಿರ್ದು ಅಕಲಿನ ಮಾತಿರೆಲ್ಲ ಈ ಪೊರ್ತುಡು ಸ್ವಾಗತನ ಮಲ್ಪರೆ ಉಲ್ಲೇರು ಪಣಂದು ಯಾನ್ ಈ ವೇದಿಕೆನ ಶ್ರೀಯುತ ವೇದಕುಮಾರ್ ಅವರಿಗೆ ಬಿಡ್ದು ಕೊರೊಂದಿಲ್ಲ. ನಮಸ್ಕಾರ. ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳಿಗೆ ಯಾನು ವಂದಿಸೊಂದು ಇನಿ ಈ ಒಂದು ಬಾರಿ ಎಡ್ಡ ಕಾರ್ಯಕ್ರಮ ಬ್ಯಾಂಗ್ಳೂರು ಕರಾವಳಿಗರ್ನ ಒಕ್ಕೂಟದ ಮುತಾಲಿಕೆಡು ಬಿಲ್ಲವ ಅಸೋಸಿಯೇಷನ್ ಬ್ಯಾಂಗ್ಳೂರು ರಿಜಿಸ್ಟರ್ ನೆತ್ತ ಆಶ್ರಯಡು ಇಸ್ಕಾನ್ ಬ್ಯಾಂಗ್ಳೂರ್ ಸೌತ್ ನೆತ್ತ ಸಾಯೋಗುಡು ತುಳುವ ಜಾಲ್ಡ್ ಕೃಷ್ಣನ ತೆಲಿಕೆನಲಿಕೆ ತುಳುಟು ಭಗವದ್ಗೀತೆ ಪ್ರವಚನ ಈ ಕಾರ್ಯಕ್ರಮಟ್ಟು ನಮ್ಮೊಟ್ಟುಡು ಭಾಗವಹಿಸಿದಂತಿನ ಬಾರ್ಕೂರ್ ಮಹಾಸಂಸ್ಥಾನದ ಪೀಠಾಧಿಪತಿ ಶ್ರೀ ಶ್ರೀ ಡಾಕ್ಟರ್ ವಿಶ್ವ ಸಂತೋಷ್ ಭಾರತಿ ಸ್ವಾಮೀಜಿಲೆ ನ ಕಾರುಗಡ್ಡಬೂರು ಅರೇನೆ ಇನಿ ಈ ಒಂಜಿ ಸಮಾರಂಭಗೆ ನಾನು ಬಾರಿ ಸಂತೋಷಡು ಸ್ವಾಗತ ವಹಿಸೊಂದುಲ್ಲೆ ಅಂಚನೆ ಸಾಂದೀಪಿನಿ ಸಾಧನಾಶ್ರಮದ ಕೇಮಾರ್ ಪೀಠಾಧಿಪತಿ ಶ್ರೀ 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 ಈಶ ವಿಠಲ್ದಾಸ್ ಸ್ವಾಮೀಜಿ ಲೇಲ ಯಾನ ಅರ್ನ ಕಾರ್ಗ ಅಡ್ಡಬೂರೊಂದು ಅರೆಲ್ಲ ಈ ಒಂದು ಸಮಾರಂಭಗೂ ಯಾನು ಬಾರಿ ಸಂತೋಷಡು ಸ್ವಾಗತ ಬಯಸೊಂದುಲ್ಲೆ ದೂರದ ಊರು ದುಬೈದ ತುಳುಕೂಟದ ಪ್ರಾಮುಖ್ಯರು ಅಂಚನೆ ದುಬೈ ಬಿಲ್ಲವ ಸಮಾಜದ ಮಾಜಿ ಅಧ್ಯಕ್ಷರು ಆಯ್ನಂಚಿನ ಎಲ್ಲ ಮಿತ್ರ ಶ್ರೀ ಸತೀಶ್ ಪೂಜಾರಿ ಮೇರೆಲ್ಲ ಯಾನು ಈ ಒಂದು ಸಮಾರಂಭಗೂ ಯಾನು ಸ್ವಾಗತ ಬಯಸೊಂದುಲ್ಲೆ
ಇಸ್ಕಾನ್ ಟೆಂಪಲ್ ದ ಬ್ಯಾಂಗ್ಳೂರ್ ಸೌತ್ ದ ಶ್ರೀ ಪ್ರಸದೇಶ್ವರ ಕೃಷ್ಣದಾಸಿಯರ್ ಬೊಕ್ಕ ಶ್ರೀ ಸರ್ವಲಕ್ಷಣ ಕೃಷ್ಣದಾಸಿಯರ್ ಮೇರೆಗಳ ಯಾನ್ ನಮಸ್ಕರಿಸಿದ ಅರಿನಿ ಸಮಾರಂಭಗೂ ಯಾನ್ ಸಂತೋಷೋಡು ಸ್ವಾಗತ ಬಯಸುತ್ತೇನೆ. ನಂದಿನಿ ಲೇಔಟ್ ಮಾಜಿ ಕಾರ್ಪೊರೇಟರ್ ಆಯ್ನಂಚಿನ ಶ್ರೀ ರಾಜೇಂದ್ರ ಕುಮಾರ್ ಮೇರೆಗಳ ಸ್ವಾಗತವನ್ನು ಬಯಸೊಂದುಲ್ಲೆ. ಈ ಒಕ್ಕೂಟದ ಪ್ರಮುಖರು ನೆಕ್ ಕಾರಣಕರ್ತರಾಯ್ನಂಚಿನ ಎಂಕ್ ಬಾರಿ ಒಂಜಿ ಓರಡು ದುಂಬೆ ಫೋನ್ ಮಲ್ತದು ಪಂತೇರಿ ಕೃಷ್ಣರಾಜ ರೈಕಲ್ ಬೊಕ್ಕ ರೂಪಾ ಶಾಸ್ತ್ರಿ ಅಗಲೆಲ್ಲ ಈ ಸಮಾರಂಭಗೂ ಸಂತೋಷಡು ಸ್ವಾಗತ ಮಲ್ತೊಂದುಲ್ಲೆ. ಖ್ಯಾತ ಗಾಯಕರಾಯ್ನಂಚಿನ ರಮೇಶ್ ಚಂದ್ರ ರೆಗ್ಲ ಈ ಸಮಾರಂಭಕ್ಕೆ ಸ್ವಾಗತ ಮಲ್ತೊಂದುಲ್ಲೆ. ವರ್ಚುವಲ್ ಬೊಕ್ಕ ಸೋಷಿಯಲ್ ಮೀಡಿಯಾದ ಕಾರ್ಯನಿರ್ವಹಿಸಂಚಿನ ಗೋಪಾಲ್ ಪೂಜಾರಿ ಬೊಕ್ಕ ಅನ್ನ ಸಹಪಾಠಿಲೆ ಯಾನ್ ಈ ಸಂದರ್ಭಡು ಸ್ವಾಗತವನ್ನು ಬಯಸೊಂದುಲ್ಲೆ. ಇನ್ನು ಯಾನು ಪುರಾ ಸಮಾಜದ ಅಧ್ಯಕ್ಷರಿಗೆ ಪದಾಧಿಕಾರಿಗಳೇ ಆಗಲ್ಲ ಸದಸ್ಯರೇ ಪೂರ ಯಾನು ಬಾರಿ ಸಂತೋಷಡು ಈ ಸಮಾರಂಭಗೂ ಸ್ವಾಗತವನ್ನು ಬಯಸೊಂದುಲ್ಲೆ. ಈ ಕಾರ್ಯಕ್ರಮವನ್ನು ನಿರ್ವಹಣೆ ಮಲ್ತಿನಂಚಿನ ಬ್ಯಾಂಗ್ಳೂರ್ ಜಿಲ್ಲಾ ಅಸೋಸಿಯೇಷನ್ದ ಸೇವಾದಳದ ಅಧ್ಯಕ್ಷರು ಬೊಕ್ಕ ಆಯ್ತಾ ಸದಸ್ಯರೇ ಪೂರಾಗಲೆಲ್ಲ ಯಾನು ಸ್ವಾಗತವನ್ನು ಬಯಸೊಂದುಲ್ಲೆ. ಬೊಕ್ಕ ಜಿಲ್ಲಾ ಅಸೋಸಿಯೇಷನ್ ಬ್ಯಾಂಗ್ಳೂರ್ದ ಗೌರವಾಧ್ಯಕ್ಷರು ಪಡೆ ಆಯ್ತಾ ಪೂರ ಪದಾಧಿಕಾರಿಗಳು ಅಂಚೆನೆ ಕಾರ್ಯಕಾರಿ ಸಮಿತಿದ ಸದಸ್ಯರು ಸಲಹಾ ಸಮಿತಿ ಸದಸ್ಯರು ಅಂಚೆನೆ ಶಾಶ್ವತ ಆಹ್ವಾನಿತರು ಬೊಕ್ಕ ಪೂರ ಬ್ಯಾಂಗ್ಳೂರ್ದು ಇತ್ತಿನಂಚಿನ ಪೂರಾ ಸದಸ್ಯರಿಗಳ ಯಾನ್ ಬಾರಿ ಸಂತೋಷಡು ಆಗಲಿ ಸ್ವಾಗತ ವಹಿಸೊಂದುಲ್ಲ. ಈ ಕಾರ್ಯಕ್ರಮವನ್ನು ಮಲ್ಪೆರೆ ಅವಕಾಶ ಮಲ್ತು ಕೊಡ್ತೀನಂಚಿನ ನನವರ ಸುಂದರರಾಜ ರೈಕ್ಲಿಗೆ ಯಾನು ಸ್ವಾಗತವನ್ನು ಬಯಸಿದ ಅಗಲಿಗೆ ಯಾನು ಧನ್ಯವಾದ ಈ ಒಂದು ಸಂದರ್ಭಡು ಅಭಿನಂದನೆಯನ್ನು ನಾನು ಸಲ್ಲಿಸೊಂದಿಲ್ಲ. ಬಿರ್ಲಾ ಅಸೋಸಿಯೇಷನ್ ನಾನಾ ರೀತಿಯ ಕಾರ್ಯಕ್ರಮವನ್ನು ಮಲ್ತೊಂದಿಲ್ಲ ಎಂಕಲ್ ಅಂಚೆನೆ ಈ ಒಂಜಿ ಅವಕಾಶವನ್ನು ಮಲ್ತು ಕೊಡ್ತೀನಿ. ಇನ್ನೊಂಜಿ ಪೂರಾಗಲೆಲ್ಲ ಪೂರಾಗಲು ತೂಪಿನಂಚಿನ ಒಂಜಿ ಕಾರ್ಯಕ್ರಮ ಭಗವದ್ಗೀತೆ ತುಳುಟು ಆಪಿನಂಚಿನ ಕಾರ್ಯಕ್ರಮವನ್ನು ಪೂರಾಗಲೆಲ್ಲ ಎಂಕಲ್ ಅವಕಾಶ ಮಲ್ತು ಕೊಡ್ತಾರೆ. ನಿಮಗೆ ಪೂರಾಗಲೆಲ್ಲ ಅಭಿನಂದನೆ ಸಲ್ಲಿಸದು ಯಾರು ಮಾತೇರಿಲ್ಲ ನನವರ ಸ್ವಾಗತವನ್ನು ಬಯಸಿದ ಅಸೋಸಿಯೇಷನ್ ಬಿರ್ಲಾ ಅಸೋಸಿಯೇಷನ್ ಎಂಕಲ್ ಆಯ್ನಾತ್ ಕೇವಲ ಬಿಲ್ಲವರೇ ಮಾತ್ರ ಹತ್ತು ಸೀಮಿತವಾದತ್ತು ಎಂಕಲ್ ಆಯ್ನಾತ್ ಬೇತೆ ಸಮಾಜದಗಳೆಲ್ಲ ಎಂಕಲ್ ಆಯ್ನಾತ್ ಎಂಕಲ್ ಸಹಕಾರವನ್ನು ಕೊರ್ಪನ್ನು ಪಂಡದು ಎನ್ನ ರಾಜ್ಯದ ಪಾತ್ರ ಮುಗಿಪ. ಜೈ ಹಿಂದ್, ಜೈ ಕರ್ನಾಟಕ. ಧನ್ಯವಾದ ಸೊಲ್ಮೆ ಶ್ರೀಯುತ ವೇದಕುಮಾರ್ ಸರ್ಗೆ. ನಮ್ಮ ಕಾರ್ಯಕ್ರಮದ ದುಂಬುಬಾಯಿ ನಮ್ಮ ಒಂಜಿ ಇಂತ ಎಡ್ಡೆ ಕೆಲ್ಸಗ್ ನಮ್ಮೊಟ್ಟಿಗೆ ಉಪ್ಪುನಾರು ಸ್ವಾಮೀಜಿಲು ದಯಗಂದು ಪಣ್ಣಗ ಒಂಜಿ ಎಡ್ಡೆ ಬೇಲೆ ಮಲ್ಪನ ಹಿರಿಯರ್ನ ಮಲ್ಲಕಲ್ನ ಆಶೀರ್ವಾದ ಬೋಡು ಹಂಚಾದುಪ್ಪನಗ ಇನಿ ನಮ್ಮೊಟ್ಟಿಗೆ ಉಲ್ಲೇರು ಬಾರ್ಕೂರು ಮಹಾಸಂಸ್ಥಾನದ ಪೀಠಾಧಿಪತಿ ನಾಡು ಕಂಡ ಶ್ರೇಷ್ಠ ವಾಗ್ಮಿಲಾಂದ್ ಆತ ತಂದೆ ವಿದ್ಯಾ ವಾಚಸ್ಪತಿ ಮೇರು ನಮ್ಮ ನಾಡಿದ ಶ್ರೇಷ್ಠ ವಿದ್ಯಾ ವಾಚಸ್ಪತಿ ಶ್ರೀ ಡಾಕ್ಟರ್ ವಿಶ್ವಸಂತೋಷ್ ಸ್ವಾಮೀಜಿನ ಪಾದಲಿಂಗಲು ನಮಸ್ಕರಿಸೊಂದು ಎಂಕುಲು ಈ ಕಾರ್ಯಕ್ರಮ ಮೂಲ್ ಸೇದಿನ ಮಾತ ಸದ್ಭಕ್ತರಿಗ್ಲ ಆಶೀರ್ವಚನ ಮಲ್ತದು ಕೊರಡು ಪಣದ್ಯಾನ ಎರಡ ಭಿನ್ನಹ ಮಲ್ತೊಂದಿಲ್ಲ. ಡಾಕ್ಟರ್ ವಿಶ್ವ ಸಂತೋಷ್ ಭಾರತಿ ಶ್ರೀಪಾದರ್ ವೇದಿಕೆಗೆ ಬರೋಡು ಪಣಕ್ಕೆ ಆನಂದಿಲ್ಲ. ಪಂಚರತ್ನಾಖ್ಯಮೇದದ್ಯ ನಿತ್ಯ ಶುದ್ಧ ಪಟೆನ್ನರ್ಹ ತಸ್ಯ ಪ್ರಸನ್ನೋ ಭಗವಾನ್ ಶಾಸ್ತ್ರೇ ತುಭ್ಯಂ ನಮೋ ನಮಃ. ನಾರಾಯಣಂ ನಮಸ್ಕೃತ್ಯಂ ನರಂ ಚೈವ ನರೋತ್ತಮಂ ದೇವೀಂ ಸರಸ್ವತಿಂ ವ್ಯಾಸಂ ತತೋ ಜಯಮುದಿರಯೇತ್. ಮಾತೆರ್ಗಳ ಅಭಿನಂದನೆ ಸಲ್ಲಿಸಾವುದಿಲ್ಲ. ಭಾರಿ ಸಂತೋಷದ ವಿಚಾರದಾದ ಪಂಡ ಇಡೀ ಪ್ರಪಂಚದಾದ್ಯಂತ ಈ ಭಗವದ್ಗೀತೆ ಪ್ರವಚನ ಕೇಳನ ಒಂಜಿ ಭಾರಿ ಮಲ್ಲ ಒಂಜಿ ಅವಕಾಶ ಈ ಒಂಜಿ ಸಂದರ್ಭಡು ಮಲ್ದಾರ್ ನಿಗ್ಲು ಮಾತ ಸೇರ್ದು ಪ್ರತಿ ಒಂಜಿ ದಿನ ಒಂಜೊಂಜಿ ಸಮುದಾಯದ ಆಶ್ರಯಡು ಮಲ್ದಿನ ಈ ಕಾರ್ಯಕ್ರಮ ಇನಿ ಬಿಲ್ಲವ ಸಮಾಜದ ಕಾರ್ಯಕ್ರಮ ನಡತೊಂದುಂಡು. ಇಂಕ್ ನನೊಂಜಿ ಐಟ್ ಖುಷಿದಾದ ಬಂಡ ಆ ಪುದರುತುಲೆ ಬಿಲ್ಲವ ಸಮಾಜಗೆ
బిల్లవేరు బిల్లాడు దగలేకి బిల్లవేరు అని ಪನ್ಪೇರು ಇನ್ನಿತ ಸಬ್ಜೆಕ್ಟ್ಲ ಆ ಭಗವದ್ಗೀತೆಯ ಬಗ್ಗೆ ಪಾತ್ರನಾಗ ಇಡೀ ಯುದ್ಧ ನಡೆತೀನಿ ಅಲ್ಲಿತ್ತೀನಿ ಪೂರಾ ಜನಲ ಬಿಲ್ಲಾಡುಲೆ ಆ ಬಿಲ್ಲುಡು ಧರ್ಮದ ಒಂಜಿ ಯುದ್ಧ ನಡೆತದು ಧರ್ಮಸ್ಥಾಪನೆವಾಯಿನ ಆ ಸುಸಂದರ್ಭ ಒಂದೊಂಜಿ ಇತಿಹಾಸ ಈ ಸಂದರ್ಭಡು ಬಿಲ್ಲವ ಸಮಾಜ ಕಾರ್ಯಕ್ರಮ ನಡೆಸುನಾಗ ನಂಕ್ ಒಂಜಿ ಲೆತ್ತದ ಒಂಜಿ ಅವಕಾಶ ಮಲ್ತು ಕೊರ್ತೇರು ಮಾತ ಬಿಲ್ಲವ ಸಮಾಜದಗಲಿಗೆ ಆ ಶ್ರೀಕೃಷ್ಣ ಪರಮಾತ್ಮ ಎಡ್ಡೆ ಅಲ್ಪಾಡು ಬಣ್ಣದೊಂಜಿ ಆಶೀರ್ವಾದ ಮಲ್ತಂದುಲ್ಲ ಅಂಚನೆ ಒಂಜಿ ರಡ್ಡು ಪಾತ್ರ ನೆಕ್ಸ್ಟ್ ಪಣ್ಣೋಡಾಪುಂಡು ದಾಯಗನ್ನಗ ಇಡೀ ಪ್ರಪಂಚಡು ಭಗವದ್ಗೀತೆ ಆತೊಂಜಿ ಮಹತ್ವದ ವಿಷಯ ದಾದ ಉಂಡು ಪಂಡ ಏತೋ ಸಮುದಾಯ ಉಂಡು ಈ ಪ್ರಪಂಚ ಏತೋ ಧರ್ಮಲುಂಡು ಒಂಜಿ ರಡ್ಡು ಧರ್ಮಲತ್ತು ಅತಿ ಭಯಂಕರವಾದ ಒಂಜಿ ಲಿಸ್ಟೇ ಆರ್ಪುಂಡ ಐಟ್ ಆತು ಧರ್ಮಲುಂಡು ಆಂಡ ಪ್ರಾಚೀನವಾಯಿನ ಧರ್ಮ ಈ ಸನಾತನ ಧರ್ಮ ಏತು ಧರ್ಮ ಇತ್ತುಂಡು ಏತೋ ಧರ್ಮ ಇತ್ತೆ ನಾಶ ಆತುಂಡು ಹೊಸ ಧರ್ಮಲ ಪುಟ್ಟದ ಆತಿತ್ತುಂಡಲ್ಲ ಈ ಸನಾತನ ಧರ್ಮದ ಶ್ರೇಷ್ಠತೆ ನನ್ಲ ಕಮ್ಮಿ ಆತಜಿ ಅವು ಏಪಲ ಒಂಜಿ ಸಮುದ್ರ ಲೆಕ್ಕ ಉಂತುದುಂಡು ಅವೆಂಚ ತುಲೆ ಒಂಜಿ ವಿಚಾರ ಅನ್ಪೆ ಈ ಕರಾವಳಿ ಕಾರ್ಯಕ್ರಮಡು ಒಂದೊಂದು ಸಮುದಾಯದಾಗಲು ಸೇರಿದ ಒಂದೊಂದು ದಿನ ಕಾರ್ಯಕ್ರಮ ಅಲ್ತೇರಿ ಬಂದು ನಮ್ಮ ಪಾತಿರಂದಿಲ್ಲ ಆಂಡ ಮಾತ ಹಿಂದೂಲೇ ಒಂಜಿ ಕಾರ್ಯಕ್ರಮ ಅಲ್ತೊಂದು ಈ ಹಿಂದೂ ಧರ್ಮ ಈ ಸಿಂಧೂ ಧರ್ಮ ಈ ಸನಾತನ ಧರ್ಮ ಎಂಚ ಶ್ರೇಷ್ಠ ಆತಂಡು ಪಣ್ಣಿಕ್ ಈ ಒಂಜಿ ನಮ್ಮ ಭಗವದ್ಗೀತೆನೆ ಭಾರಿ ಮಲ್ಲ ಸಾಕ್ಷಿ ಆದುಪ್ಪು ಎಂಚ ಪಂಡ ಸಿಖ್ ಧರ್ಮ ಉಂಡು ಭಾರತದ ಒಂಜಾಗೆ ತನಗ ಸಿಖ್ ಧರ್ಮ ಉಂಡು ಗುರುನಾನಕರು ಪುಟ್ಟಿ ಬೊಕ್ಕ ಗುರುನಾನಕರು ಕಂತಿನ ಒಂಜಿ ಆದರ್ಶ ಬೊಕ್ಕ ಅಧ್ಯಾತ್ಮ ಸೇವೆಡು ಸಿಖ್ ಧರ್ಮ ಬತ್ತನು ಬೌದ್ಧ ಧರ್ಮ ಬತ್ತನು ಬುದ್ಧ ಬತ್ತಿ ಬೊಕ್ಕ ಜೈನ ಧರ್ಮ ಬತ್ತನು ಮಹಾವೀರ ಬತ್ತಿ ಬೊಕ್ಕ ಆಂಡಲ ಪಂಡಿನಿ ಪೂರ ಗುರುಕುಲೆ ಪಂಡಿನಿ ನಮ್ಮ ಹಿಂದೂ ಧರ್ಮಡು ಶಂಕರಾಚಾರ್ಯರ ಬತ್ತಿ ಬೊಕ್ಕ ಗುರು ಪರಂಪರೆ ಒಂಜಿ ಸ್ಟಾರ್ಟ್ ಅಂಡು ಬೈಬಲ್ ಬತ್ತಂಡು ಅವು ಏಸು ಬತ್ತಿ ಬೊಕ್ಕ ಏಸುಲ ಈ ದಾರ್ಶನಿಕಡು ಅಧ್ಯಾತ್ಮ ವ್ಯಕ್ತಿಯೇ ಅದು ಉಂತೇರು ಕುರಾನ್ ಬತ್ತಂಡು ಮಹಮ್ಮದ್ ಪೈಗಂಬರ್ ಬತ್ತಿ ಬೊಕ್ಕ ಈತ ಧರ್ಮ ಗ್ರಂಥಲ್ ಬತ್ತಂಡತ್ತ ಅವೇನ್ ಪಂಡಿನಿಯರು ಬರಿತಿನಿಯರು ಆಯ್ತ ಧರ್ಮದ ಕರ್ತೃ ಏರು ಪಂಡ ಏರಾಂಡ ಒಂಜಿ ಗುರುಕುಲೆ ಆ ಧರ್ಮದ ಗುರುಕುಲ ಅದೇ ಉಂತೇರು ಆಂಡ ಒಂಜಿ ಧರ್ಮಗ್ ಗುರುಕುಲದಾಂತೆ ಸಾಕ್ಷಾತ್ ಭಗವಂತನೇ ಈ ಭೂಮಿ ಮಿತ್ತು ಬತ್ತದ ಆ ಧರ್ಮಸಾರವನ್ನು ಪಂಡದ್ ಪೋಯಿನ ಒಂಜಿ ಧರ್ಮ ಅವು ಭಗವಂತ ಪಂಡಿನ ಗೀತೆ ಅವು ಭಗವದ್ಗೀತೆ ಈ ಒಂಜಿ ಧರ್ಮದ ಪುಟ್ದಿನ ನಮ್ಮ ಸನಾತನ ಧರ್ಮ ಅಥವಾ ಈ ಹಿಂದೂಲು ಶ್ರೇಷ್ಠವಾಯಿನ ಒಂಜಿ ಸಮಾಜ ಪನ್ಪಿನಿಕ್ ಒಂದೊಂಜಿ ಆಧಾರ ಬೇತೆ ಧರ್ಮದ ಒಂಜಿ ವಿಶ್ಲೇಷಣೆ ಆಲ್ಪನಾಗ ಅವೊಂಜಿ ಧಾರ್ಮಿಕ ಆಧ್ಯಾತ್ಮಿಕ ಚಿಂತನೆಡೇ ಪೋಂದು ಪುಣು ಆಂಡ ಭಗವದ್ಗೀತೆ ಅಂಚತ್ ಭಗವದ್ಗೀತೆ ಆ ಕೃಷ್ಣನ ಬಾಯಿಟ್ ಬತ್ತಿನ ಒಂಜೊಂಜಿ ಗೀತೆ ಉಂಡತ ಆ ಕೃಷ್ಣನ ಬಾಯಿಟ್ ಬತ್ತಿನ ಮಂತ್ರಲೇತು 620 ಮಂತ್ರ ಐಕೊಂಜಿ ಮ್ಯಾಥಮೆಟಿಕ್ಸ್ ಉಂಡು ನಿಗ್ಲಗೊಂಜಿ ಕ್ಯೂರಿಯಾಸಿಟಿಗೋಸ್ಕರ ಪನ್ಪೆಯಾನು ಜಾಸ್ತಿ ಪೊರ್ತುಗೆ 12 ನಿಮಿಷ ಕೊರ್ತೇನೆ ಇಂಕ್ ಆಂಡಲ ಐಟ್ ಆಯ್ನಾತ್ ಒಂಜಿ ವಿಷಯ ನಿಗ್ಲೆಗೆ ಪನ್ಪೆ ಮುಂದು ಭಾರಿ ಮಲ್ಲ ಶ್ರೇಷ್ಠತೆ ದಾದ ಉಂಟು ಮಹಾಭಾರತದ ಪಂಡ ಇಟ್ ಕಂಟೈನ್ಸ್ ದ ಸೈನ್ಸ್ ಇಟ್ ಕಂಟೈನ್ಸ್ ದ ಮ್ಯಾಥಮೆಟಿಕ್ಸ್ ಇಟ್ ಕಂಟೈನ್ಸ್ ದ ಕೆಮಿಸ್ಟ್ರಿ ಆಲ್ಸೋ ಯು ಶುಡ್ ನೋ ಅಬೌಟ್ ದ ಕೆಮಿಸ್ಟ್ರಿ ಈಕ್ವೇಶನ್ಸ್ ಐಟ್ ತೂನಾಗ ಒಂಚೂರು ಪಿರಪೋಂಡ ರಾಮಾಯಣ ತಿಕ್ಕು ರಾಮಾಯಣ ರಾಮ ಪುಟ್ದಿನಿ 7ನೇ ನಕ್ಷತ್ರ ರಾಮ ಪಂಡ 7 ಪಂಡ ರಾ ಪಂಡ ಐನ್ ರಡ್ ಯಾ ರಾ ಪಂಡ ರಡ್ ತುಲೆ ಮ್ಯಾಥಮೆಟಿಕ್ಸ್ ಅಂಚೆ ಉಂಡು ಬಂದು ಮಾ ಪಂಡ ಐನ್ ಪಾಪ ಮಾ ರಡ್ ಬೊಕ್ಕ ಐನ್ ರಡ್ ಸೇರ್ದ 7 ಅಂಡ್ 7 ಪಂಡ ರಾಮ ಪಂಡ ದಟ್ ಇಸ್ 7 ಇಟ್ ಇಸ್ ನಾಟ್ ಅ ನೇಮ್ ನಾಮ ಪಂಡ 7 ಅವೆಂಚ 7 ಆ 7 ಡೇ ನಿಗ್ಲು ಪಯಾಣ ಮಲ್ತಂದ್ ಪೋಪಿನಿ ಅವು ಅಯನ ಅನ್ಪೇರು ಅಯನ ಪಂಡ ಸಂಚಾರ ಆ 7 ಸಂಚಾರ ಅಂಡತೆ ರಾಮನ ಸಂಚಾರ ಅಂಡು ಐಕ್ ರಾಮ ಪ್ಲಸ್ ಅಯನ ರಾಮಾಯಣ ಅಂದ ಐಕ್ ರಾಮಾಯಣ ಅನ್ಪೇರು ಈ ರಾಮಾಯಣಡು
ರಾಮ ಪುಟ್ಟಿನ ನಕ್ಷತ್ರ 7ನೇ ನಕ್ಷತ್ರ, ರಾಮನ ಅವತಾರ 7ನೇ ಅವತಾರ, ರಾಘವ ಸೂರ್ಯನಾರಾಯಣನೇ ರಾಮನಾದ ಬತ್ತಿನ ಆ ಸೂರ್ಯನಾರಾಯಣನ ರಥಡು ಇತ್ತಿನ ಕುದುರೆಲು 7, ಆ ಕುದುರೆ ಗೊರಸಡು ಬತ್ತಿನ ಸ್ವರಲ್ 7 ಸಾರಿ ಗಾಮ ಪಾದಾನಿ, ಆ ಕಿರಣ ಬತ್ತಿನಿ 7, ಆ ಕಿರಣದ 7 ವರ್ಣಾಂಡ್ ಐಕ್ ವಿಪ್ ಗಯಾರಂದ್ ಪಂಡೇರು. ಆ ಸೂರ್ಯನ ಕಿರಣ ಭೂಮಿಯದ ಮಿತ್ತು ತೂನಗ ಭೂಮಿ ಹಿಡಿದು ತೀರ್ಥ 7 ಲೋಕ ಉಂಡು, ಭೂಮಿದ ಮಿತ್ 7 ಲೋಕ ಉಂಡು. ಬೊಕ್ಕ ಭೂಮಿ ಹಿಡಿದು ತೂನಾಗ ಸಪ್ತ ದ್ವೀಪಲುಂಡು, ಸಪ್ತ ಸಾಗರ ಉಂಡು, ಸಪ್ತ ಖಂಡ ಉಂಡು. ಒಂದು ಇಡೀ ಪ್ರಪಂಚ ಸಪ್ತ ಸಪ್ತಾಹ ಪಂಡದು ಆ ಸಪ್ತಾಹ 7 ದಿನದ ವಾರಲಾಂಡು. ಒಂದು ಪೂರ ಏರ್ನ ಅಧೀನಡು ಪಂಡ ಆ ಮಹಾವಿಷ್ಣುನ ಅಧೀನ ಅಂಚಾದು ಐಟ್ ರಾಮನ ಅಧೀನ. ಆ ರಾಮ ಪಂಡ 7 ಪಂಡದ ಒಂಜಿ ನಂಬರ್ ದೀತು ವಾಲ್ಮೀಕಿ ಬರೆತೀನಿ. ಅವು 7 ರಾಮಾಯಣ, 7ರ ಅಯನ ರಾಮನ ಅಯನ ರಾಮಾಯಣ. ಐ ರಾಮಾಯಣ ಬತ್ತಿಂತುಲೆ 7 ಖಂಡ. ರಾಮಾಯಣ ಪುನೀತ್ ಖಂಡ ಸಪ್ತ ಖಂಡಗಳು. ಆ 7 ಖಂಡಡು ಋಷಿ ಮುನಿಲ್ ಬರ್ಪಿನಿ 8 ಜನ, 7 ಜನ. ಪಂಜೋಗ್ಲು ಬರ್ಪಿನಿ 8 ಜನ, 7 ಜನ. ಈ 7 ರಾಮಾಯಣದ ಬೊಕ್ಕ ಮಹಾಭಾರತದ ಕಂಟಿನ್ಯೂ ಆಪುಂಡು. ಅವೆಂಚ 7 ಪಾತ್ರ. ನಿಗಳಿಗೆ ಒಂಜಿ ಭಾರಿ ಆಶ್ಚರ್ಯದ ಒಂಜಿ ವಿಷಯ ಅನ್ಪೆ. ಆ 7 ಪಾತ್ರನೇ ಪಸೊಂದು ಈ ಮಹಾಭಾರತ ಬೋಪುಂಡು. ರಾಮನ 7 ನಂಬರ್ ಮಹಾಭಾರತದ ಬೋಪುಂಡು. ಎಂಚ 7 ಜನತ ಪಾತ್ರ. 5 ಪಂಚ ಪಾಂಡವೇರು, ಒಂಜಿ ದ್ರೌಪದಿ, ಬೊಕ್ಕೊಂಜಿ ಕೃಷ್ಣ. 7 ತುಲೆ ಒಂದು ಎಂಚ ಉಂಡು. ರಾಮನ ಅವತಾರ ಏತ್ 7ನೇ ಅವತಾರ, ಕೃಷ್ಣನ ಅವತಾರ ಏತ್ 2ನೇ ಅವತಾರ. ಇಡೀ ಭಗವದ್ಗೀತೆಡು ಕೃಷ್ಣ ಪಂಡಿನ ಮಂತ್ರ ಏತುಂಡು ಗೊತ್ತುಂಡ? 620 ಮಂತ್ರ. 6 2 8 8 ಅಡೆಗೆ ಉಂಟುದುಂಡು. ಆ 2ಮದಾಯ ಉಂಟುಂಡು ಬಂಡ ಆಯನ ಅವತಾರವೇ 8ನೇ ಅವತಾರ. ತುಲೆ ಎಂಚ ಉಂಟು. ಈ 7 ಜನ ಒಂಜೊಂಜಿ ಧರ್ಮ ಕಾರ್ಯಡ ಪಂಡ ಅಗಲೆಗೆ ಒಂಜಿ ಕ್ಯಾರೆಕ್ಟರ್ ತಿಕ್ಕಂಡು ಆ ಒಂಜೊಂಜಿ ವ್ಯಕ್ತಿಗೆ ಒಂಜೊಂಜಿ ಕ್ಯಾರೆಕ್ಟರ್ ಬತ್ತುಂಡು. ಟೋಟಲ್ 7 ಜನತ ಕ್ಯಾರೆಕ್ಟರ್ ಏತುಂಡು ಗೊತ್ತುಂಡ? 18 ಕ್ಯಾರೆಕ್ಟರ್. ಧರ್ಮರಾಜನ ಧರ್ಮ, ಭೀಮಸೇನನ ಭಕ್ತಿ, ಜ್ಞಾನ, ವೈರಾಗ್ಯ ಮೂಜಾಂಡೆ. ಅರ್ಜುನನ 10 ಕ್ಯಾರೆಕ್ಟರ್ ಉಂಡು. ಅವು ದಾದ ಪಂಡ ಶ್ರವಣ, ಮನನ, ನಿಧಿಧ್ಯಾಸನ ಅಂಚನೆ ಒಂಜಿ 7 ಬರ್ಪುಡು. ನಕುಲ ಸಹದೇವರನ ಶೀಲ ಮತ್ತು ವಿನಯ, ದ್ರೌಪದಿ ವೇದ ವಿದ್ಯೆ ಅಂಚನೆ ವೇದ ವೈದ್ಯ ಶ್ರೀಕೃಷ್ಣ. ಅಡಿಗೆ 18 ಮಾಡಿ. ಧರ್ಮರಾಯನ ಒಂಜಿ, ಭೀಮನ ಮೂಜಿ 13, 14 ಅರ್ಜುನನ 10, 14 ಬೊಕ್ಕ ವಿನಯ ಬೊಕ್ಕ ಶೀಲ 14 14 ದ್ರೌಪದಿ ವಿದ್ಯೆ ಐಟ್ 17 ಕೃಷ್ಣನ ವೇದ ವೈದ್ಯ 18 ಈ 18 ಗುಣಾಲ ಪಸೊಂದು ಇಡೀ ಮಹಾಭಾರತನೇ 18 ಮಹಾಭಾರತ ಪುದರು ಮಹಾಭಾರತ 10. ಒರಿಜಿನಲಿ ಮಹಾಭಾರತದ ಪುದರ್ದಾದ ಪಂಡ ಜಯ ಪಂಡ. ಅವೆಂಚ ಅವು ಜಯ ಪಂಡ 18 ಪಂಡ. ಜ ಕಾಕ ಗಾಗಣ್ಯ ಚ ಚ ಜ 8 ಯ ಪಂಡ 1 ಒಂಜಿ ಪಕ್ಕ 8 ಬರೆಂಡ 18 ಅಂದು. ಎಂಚಿನ ಮ್ಯಾಥಮೆಟಿಕ್ಸ್ ನಮ್ಮ ಮಹಾಭಾರತ ರಾಮಾಯಣ ಉಂಡು. ಈ 18 ಇಡೀ ಮಹಾಭಾರತ ಒಪ್ಪುಂಡು. ನಿಗಲಿನಿ ಕೇನ್ವಾರ ಆ ಒಂಜಿ ಭಗವದ್ಗೀತೆ ಏತ್ ಅಧ್ಯಾಯ ಬರ್ಪುಂಡು? 18 ಅಧ್ಯಾಯ. ಆ ಭಗವದ್ಗೀತೆ ಬತ್ತಿನ ಮಹಾಭಾರತದ ಏತ್ ಅಧ್ಯಾಯ ಬತ್ತುಂಡು? 18 ಅಧ್ಯಾಯ. ಆ ಪರ್ವ ಆ 18 ಪರ್ವಡು ಆಂಡತ್ತ ಯುದ್ಧ ಏತ್ ದಿನ ಆಂಡು? 18 ದಿನ ಆಂಡು. ಏತ್ ಅಕ್ಷೋಣಿ ಸೈನ್ಯ ಬತ್ತುಂಡು? 18 ಅಕ್ಷೋಣಿ ಸೈನ್ಯ ಬತ್ತುಂಡು. ಆ 18 ಅಕ್ಷೋಣಿ ಸೈನ್ಯ ಇಡ್ಲ ರಥ, ಕಾಲಾಳು, ಕುದುರೆ, ಆನೆ ಒಂದು ಪೂರ ಲೆಕ್ಕ ಮಲ್ತಂಡ 18 ಉಂಟು. ತುಲೆ 7 ಜನ ಏರ್ ಉಲ್ಲೇರ ಪಾಂಡವೇರು 5, ದ್ರೌಪದಿ ಒಂಜಿ, ಕೃಷ್ಣ ಒಂಜಿ 7 ಬಂಡೆ ಅತನ. ಅಕ್ಲು ಅಕ್ಷೋಣಿ ಸೈನ್ಯ ಗೆತ್ತೊಂಡೇರು 7 ಅಕ್ಷೋಹಿಣಿ ಸೈನ್ಯ.
ಕೌರವರನ್ನ ಇತ್ತಿನಿ ಏತ್ 15 ಅಕ್ಷೋಹಿಣಿ ಸೈನ್ಯ ಮೊಗಲು 7 ಜನ ಸೇರ್ದು 7 ಅಕ್ಷೋಹಿಣಿ ಸೈನ್ಯಡು ಇಡೀ ಮಹಾಭಾರತಡು ಕುರುಕ್ಷೇತ್ರಡು ಧರ್ಮ ಯುದ್ಧಡು ಧರ್ಮ ಗೆಲ್ಲಿಯರು ಒಂದು ತೂಲೆ ಏತೊಂಜಿ ಆ ಶಕ್ತಿ ಉಂಡು ಏತೊಂಜಿ ಸಾಮರ್ಥ್ಯ ಉಂಡು ಆ ಕೃಷ್ಣನ ಯೋಗ್ಯತೆ ದಾದ ಪಂಡ ಆ ಭೀಷ್ಮರನ ಬಾಯಿಟಿಕೆ ನೋಡಿಗೆ ಏಪ ಪಂಡ ರಾಜಸೂಯ ಯಾಗ ಆನಾಗ ಆ ಈಗ ಅಗ್ರಪೂಜೆ ಕೊರ್ನಾಗ ಮಾತ ಶಿಶುಪಾಲ ಬೊಕ್ಕ ಆಗಲ್ನ ಒಂಜಿ ಟೀಮ್ ಇತ್ತನ್ ಆಗಲ ಪೂರ ಅಬ್ಜೆಕ್ಷನ್ ಮಾಡ್ತಾರೆ ದಾಯಿಗಾಯಿಗೆ ಆ ದನ ಕಾಯುವ ವ್ಯಕ್ತಿಯನ್ನು ಕೂರಿಸಿದರೆ ಶ್ವಾನದ ಮುಂದೆ ಪಾಯಸ ಇಟ್ಟಾಗ ಆಗ್ತದೆ ಇಂಚ ಮಂಡಲಿ ಅಪಗ ಭೀಷ್ಮವನ್ ಪೇರು ಅಸೂರ್ಯಮಿವ ಸೂರ್ಯೇಣ ನಿರ್ವಾತಮಿವ ವಾಯುನ ಲಾದಿತಂ ಬಾಧಿತಂ ಚೈವ ಕೃಷ್ಣನೇದಂ ಸದಾಹಿನಃ ಪಂಡ ಕತ್ತಲೆ ತುಂಬುದಿನ ಜಗತ್ತಡು ಒಂಜೇ ಕಿರಣ ಬತ್ತಂಡ ಏತ್ತು ಶ್ರೇಷ್ಠತೆ ಆಪುಂಡ ಅಂಚನೆ ಭಯಂಕರ ಶಕೆ ಉರಿ ಉಪ್ಪುನ ಸಮಯಡು ಒಂಜಿ ತಂಗಾಳೆ ಬತ್ತಂಡ ಏತ್ತು ಸಮಯ ಖುಷಿ ಆಪುಂಡ ಅಂಚ ಒಂಜಿ ಕಾರ್ಯಕ್ರಮಡು ಅಗ್ರಪೂಜೆ ಕೃಷ್ಣ ಕೊರಂಡ ಆತೊಂಜಿ ಆಹ್ಲಾದಕರ ಬರ್ಪುಂಡು ಪಂಡದು ಭೀಷ್ಮಾಚಾರ್ಯರು ಪಂಪೇರು ಕೃಷ್ಣನ ಪಾತ್ರನೇ ಒಂಜಿ ವಿಶಿಷ್ಟವಾಯಿನ ಪಾತ್ರ ಓಲು ಪೊಣ್ಣುಗು ಅನ್ಯಾಯವಾಂಡ ಅಲ್ಲು ಕೃಷ್ಣ ಇತ್ತೆ ಒಂಜಿ ಪೊಣ್ಣುಗು ಅನ್ಯಾಯ ಮಲ್ದಜಿ ಆಂಡ ನಮಕ್ಲು ಮಲ್ದಿಂದಾದ ಪಂಡ ಓಲಾಂಡ ಪೊಣ್ಣು ಜೋಕುಲ್ನ ಒಟ್ಟು ಏರಾಂಡ ಎಡ್ಡೆಟ್ಟು ಪಾತ್ಯರೇನಂದ ಆಯಬುಡು ಮರ್ಯ ಕೃಷ್ಣ ಪರಮಾತ್ಮ ಅಂತ ಪೊಕ್ಕಡೆ ಗಂಡಲ ಕೃಷ್ಣನ ಒಂಜಿ ವೈತಿನಿ ಲೆತ್ತಿನಿ ಒಂಜಿ ಬೇರೆ ಬೇತೆನೆ ಒಂಜಿ ವಿಚಾರಡು ಆಂಡ ಕೃಷ್ಣನ ಯೋಗ್ಯತೆನೆ ಬೇತೆ ಓಲೋ ಒಂಜಿ ಪೊಣ್ಣುಗು ಅನ್ಯಾಯ ಮಲ್ದಿಜಿ ಓಲೋ ಒಂಜಿ ಪೊಣ್ಣುಗು ಒಂಜಿ ಬೋರ್ಡು ಪಣ್ಣದೆ ಆಯ ಮದ್ಮೆ ಆತಿನೇಜ್ಜಿ ಎಡ್ಮ ಪಟ್ಟದ ಅರಸೇರು ಉಲ್ಲೇರು ಮಾತೆರ್ಲ ಬತ್ತಿನಿ ಗಿಫ್ಟ್ ಆದೇ ಬತ್ತಿನಿ ಆಯ ಒಂಜಿಲ ಆಯ ಬೋರ್ಡು ಬಣ್ಣದ ಮದ್ಮೆ ಆತಿಂದ ಅಲಜ್ಜಿ ರುಕ್ಮಿಣಿಲ ಕೃಷ್ಣ ಎನ್ನ ಲೆಸಪೋಲ ಎನ್ನ ಪಲಯ ಬುಡ್ಪುಜಿ ರುಕ್ಮಿ ಎರೆಗೋ ಶಿಶುಪಾಲಕ್ ಮದ್ಮೆ ಅಲ್ಪ ಬಂಡದು ಒಂಜಿ ಪತ್ರ ಬರಿತೀನಿ ಕೆಲ ಹತ್ರ ಆಯ ಬತ್ತು ಲೆಸಪೋಯಿನಿ ಬೊಕ್ಕ 7 ಜನ ಪಟ್ಟದರ್ಶಿರ್ಲ ಅಂಚನೆ ಆಯ್ತು 14 ಜನ ಪಣ್ಣಲು ಆಯ್ಗೆ ಪತ್ನಿಯರಾಯರತ ಅಂದ್ ಕೇಂದ್ರಲ್ಲ ಅವಳ ನರಕಾಸುರನ ಒಂಜಿ ಆಶ್ರಯ ಇತ್ತಿನಾಗ್ಲೇನು ಕಾಪಾಡೋಸ್ಕರ ಆಯ ಮದ್ಮೆ ಆತಿನತ್ತಂದೆ ಓಲ್ಲ ಆಯಗೋಸ್ಕರ ಮದ್ಮೆ ಆತಿನತ್ ಇಡೀ ಮಹಾಭಾರತಡು ಲಾಸ್ಟ್ ಒಂಜಿ ಸನ್ನಿವೇಶ ಬರ್ಪುಂಡು ಸುಧನ್ವ ಅರ್ಜುನನ ಯುದ್ಧ ಆನಾಗ ಮುಜೇ ಬಾಣಡು ಈ ಅರ್ಜುನನ ಯಾನ್ ಕೆರೆದು ಉಡುಪೆ ಪಂಡದು ಸುಧನ್ವ ಪನ್ಪೆ ಅಪ್ಪಗ ಅರ್ಜುನ ಪನ್ಪೆ ಸುಧನ್ವನ್ ಕೆರೆದು ಬಿಡುಪೆ ಅಂತ ಮೂಜೆ ಬಾಣಡು ದಾಯಗನ್ನಾಗ ಆಯ್ಗ ಆತೊಂದು ಅಹಂಕಾರ ಇತ್ತು ಯಾನ್ ಗಾಂಡೀವಿ ಯಾನ್ 3 ಲೋಕದ ಗಂಡ ಅರ್ಜುನ ಬಂಡ ದಾದ ಇಂಬ ಏರು ಸುಧನ್ವೆ ಅಪ್ಪಗ ಮೂಜಿ ಬಾಣ ಪೂರಾ ಮೂಜಿ ಬಾಣ ಒಂಜೊಂಜಿ ಶಕ್ತಿ ಕೊರ್ನಾಗ ಕೃಷ್ಣ ಜೊತೆಡಿತ್ತೆ ಉಪ್ಪುನಾಗ ಕೃಷ್ಣ ಒಂಜಿ ಬಾಣಕ್ ಲಾಸ್ಟ್ ಬಾಣಕ್ ರಡ್ಡು ಬಾಣ ಪೋಂಡು ರಾಮನ ಶಕ್ತಿ ಸಂಪೂರ್ಣ ತುಂಬಿ ಪಂಡದ 2ನೇ ಬಾಣಕ್ ಕೃಷ್ಣ ಅನ್ಪೆ ಸಂಪೂರ್ಣ ರಾಮಾವತಾರದ ಶಕ್ತಿ ತುಂಬಿ ಎಂಬೇಕು ಬಾಣಗ್ ಬುಡ್ಲ ಬಣ್ಣದ ಪಣ್ಣೆಕ್ ಅವು ದಾಳ ಮಲ್ಪುಜಿ ಸುಧನ್ವನ್ ರಡ್ಡು ಬಾಣ ಪೋಂಡು ನನ್ನ ಒಂಜೇ ಬಾಣ ವರಿದಿತ್ತಂಡ ಎರಿಗು ಅರ್ಜುನ ವನ್ಪೆ ಕೃಷ್ಣ ಒಂಜಿ ಬಾಣ ವರಿದಿಂಡು ನೆಟ್ಟೆ ಈ ಸುಧನ್ವ ಸೈತ್ ಜಿಡ ಎನ್ನ ಮರ್ಯಾದೆ ಹೋಗ್ಕೊಂಡು ಯಾನೇ ಸೈತು ಒಪ್ಪೆ ಯಾನೇ ಸುಸೈಡ್ ಮಲ್ತಂಪೆ ಪನ್ಪೆ ಅಪ್ಪಗ ಕೃಷ್ಣ ಅನ್ಪೆ ಎನ್ನ ಶ್ರೀಕೃಷ್ಣ ಅವತಾರಡು ಉಪ್ಪುನ ಸಂಪೂರ್ಣ ಬ್ರಹ್ಮಚರ್ಯದ ಆ ಶಕ್ತಿಯನ್ನು ಈ ಬಾಣಕ್ಕೆ ಜಿಂಜಾದ ಕೊರ್ಪೆ ಈ ಬುಡ್ಲ ಬಾಣ ಅಂದ್ಬಂಟು ಅಪ್ಪಗ ಬಿಲ್ಲನ್ನು ತೀರ್ತದೆ ಬುಡ್ದು ಆ ಅರ್ಜುನ ಕೈ ಮುಗಿದು ಉಂತ್ವೆ ಎನ್ನ ಮಿತ್ತ ಹಾಗೆ ಇತ್ತಂಡದಾದನ ಗೊತ್ತಜ್ಜಿ ರಾಮನಾವತಾರದ ಬಾಣಡೇ ಸುಧನ್ವಾಗದ ಆಲ ಮಲ್ಪರಾಯಜಿ ಆಂಡ ಕೃಷ್ಣಾವತಾರಡು ಈ ದಾದ ಬಣ್ಣದುಲ್ಲ ನಿನ್ನ ಬ್ರಹ್ಮಚರ್ಯವನ್ನು ದಾರೇರಿವೆ ಪನ್ಪಾತ ಆ ಬ್ರಹ್ಮಚರ್ಯ ದಾದ ಬಣ್ಣದ ಯಾನೆ ಗಣ್ಣಡು ತೂತೆ ಸ್ವಾಮಿ ಅಂಚಾದ ಎನ್ನನ್ನು ಸೈ ಕೆರಿಯರೆ ಬೋಡಾದ ಈ ಪನ್ಪಿನ ಬೊಡ್ಚಿ ಈ ಬಾಣನ ಯಾನ್ ಬುಡ್ಪುಜಿ ಅಪಗ ಕೃಷ್ಣ ಅನ್ಪೆ ಎನ್ನನ್ನು ನೀ ಅರ್ಥ ಮಲ್ತೊಂದಿನೇ ತಪ್ಪು ಕೃಷ್ಣಾವತಾರದ ಸಂಪೂರ್ಣ ಬ್ರಹ್ಮಚರ್ಯದ ಶಕ್ತಿ ಈ ಬಾಣಡೊಂಡು ಬುಡ್ಲ ಅಂದ ಬಂಡದ ಬುಡ್ನಾಗ ಅವು ಅರ್ಜುನನ ರುಂಡ ಕಟ್ ಮಲ್ತದ್ ಅವು ಬತ್ತದ ಬೂರುಂಡು ಕೃಷ್ಣನ ಪಾದದ ಯೋಚನೆ ಮಲ್ಪಳೆ ಇಡೀ ಕೃಷ್ಣಾವತಾರಡು
ಯೋಗಿ ಆತಿನ ಒಂಜೇ ಒಂಜಿ ಅವು ಶ್ರೀಕೃಷ್ಣ. ಕೃಷ್ಣ ಪಂಡ ಮಹಾನ್ ಯೋಗಿ. ಅವು ದ್ರೌಪದಿಗೆ ಮಾತ್ರ ಗೊತ್ತಿತ್ತು. ದ್ರೌಪದಿ ವಸ್ತ್ರಾಪರಣ ಆನಾಗ ಮಾತ ವೀರಾದಿ ವೀರರು ಏರು ಆ ಸಭೆಡಿತ್ತಿನ ಎಂಚೆಂಚಿನ ವೀರರು ಅತಿರಥ ಮಹಾರಥರು ಪೂರಾ ಜನ ಕೈ ಚೆಲ್ಲದು ಕೊಲ್ದುಪ್ಪುನಾಗ ಆಳು ಆ ಸೀರೆ ಸೆರಗನ ಬಾಯಿಟ್ ಅಗ್ಯೊಂದು ಆಲ್ ಪಂಡಿನ ಒಂಜೇ ಒಂಜಿ ಪಾತ್ರ ದಾದ ಪಂಡ ಕೃಷ್ಣ ಮೂಲು ಏರ್ಲಾ ಒಂಜಿ ಪುರುಷರಿಜ್ಜೇರು, ಮೂಲು ಏರ್ಲಾ ಒಂಜಿ ವೀರ್ಯವಂತರ್ಲ ಇಜ್ಜೇರು, ವೀರಾಳುಲ ಇಜ್ಜೇರು, ಅತಿರಥ ಮಾರಥ ಪೂರ ಪೊಕ್ಕಡೆ ಯಾನು ಇನ್ನಿಕ್ ಮಾತ್ರ ನಂಬುದು ಯಾನು ನಟ್ಟೊಂದುಲ್ಲೆ ಸ್ವಾಮಿ. ಕೃಷ್ಣ ಕೃಷ್ಣ ಮಹಾಯೋಗಿ ವಿಶ್ವಾತ್ಮ ವಿಶ್ವಭಾವನ ಪ್ರಪನ್ನಂ ಪಾಹಿ ಗೋವಿಂದ ಕುರು ಮಧ್ಯೆ ವಸೀದತಿಂ ಪಂಡದು ಆಲು ಸೀರೆ ಸೆರಗನು ಬುಡದು ಬುಡಿಯರು ತುಲೆ ಆಲು ಪಂಡಿಂದಾದ ಕೃಷ್ಣ ಕೃಷ್ಣ ಮಹಾಯೋಗಿನ್ ನಿನ್ನಾತ್ ಯೋಗಿ ಈ ಜಗತ್ತಿನ ಏರ್ಲ ಇಜ್ಜರು. ದ್ರೌಪದಿ ಗೊತ್ತಾಂಡು ಅರ್ಜುನ ಗೊತ್ತಾಯ್ತು ಯೋಗಿ ಪಂಡದು ತುಲೆ ಕೃಷ್ಣ ಯೋಗಿ ಆದಿತ್ಯಗೆ 14,000 ಎಡ್ಮನುದು ಆ ಪಣಜೋಕ್ಲೇನು ಮದ್ಮೆ ಆದಿತ್ತಂಡಲ್ಲ ಆ ಯೋಗಿ ಎಂಚ ಬಂಡ ನಾನೊಂದು ದಿನ ಈ ನಿಗಳಿಗೆ ಪ್ರವಚನ ಅನಪಂತ ಇತ್ಯಾವು ಸಮಯಲ ಇಜ್ಜಿ ಅಂಕ ಪಣೇರೆ ಆಂಡಲ ಕೃಷ್ಣನ ಮಹತ್ವದಾದ ಬಣ್ಣದ ಪಣೇರೆ ಪೋದು ಈತ ಬಣೋಡಾಂಡು ಆತೊಂಜಿ ದೈವತ್ವ ಇತ್ತಿನ ಕೃಷ್ಣ ಆಯನ ಬಾಯಿಟ್ ಬತ್ತಿನ ಒಂಜೊಂಜಿ ವೇದ ಒಂಜೊಂಜಿ ಉಪನಿಷತ್ ಒಂಜೊಂಜಿ ಆ ಧರ್ಮಸಾರದ ಶ್ರುತಿ ಸ್ಮೃತಿಯ ಸಂಪೂರ್ಣ ಸಾರವೇ ಭಗವತ್ಸಾರ ಈ ಭಗವದ್ಗೀತೆ. 700 ಮಂತ್ರ ತುಲೆ ಐಟೇತ್ 700 ಮಂತ್ರ ಅವಲ್ಲ 7 ನಂಚನೇ ದಿವಂಡೇರು ಇಡೀ ಭಗವದ್ಗೀತೆ ಏತ್ ಮಂತ್ರ ತಿಕ್ಕಣಿಗಳಿಗೆ 700 ಮಂತ್ರ ಆ 00 ದೆಪ್ಲೆ ಲಾಸ್ಟ್ ತಿಕ್ಕುನೇತ್ 7 ಆ 7 ಅವತಾರ ಏರು ಒಂದೇ 5 ಜನ ಪಾಂಡವೇರು ದ್ರೌಪದಿ ಕೃಷ್ಣ. ಈ ಒಂಜಿ ಭಗವದ್ಗೀತೆ ಬತ್ತಿನ ಮಹಾಭಾರತ ಇಟ್ ಇಸ್ ನಾಟ್ ಎ ಸ್ಟೋರಿ, ಇಟ್ ಕೆನಾಟ್ ಬಿ ಎ ಸ್ಟೋರಿ, ಇಟ್ ಇಸ್ ಕಂಪ್ಲೀಟ್ಲಿ ಹಿಸ್ಟರಿ ಆಫ್ ಇಂಡಿಯಾ. ಇಂಡಿಯಾ ಸ್ಟಾರ್ಟ್ ಆಯ್ನಿ ಇತ್ತರ 2 ವರ್ಷದ ಬೊಕ್ಕ ಹತ್ತು ಏತು ಲಕ್ಷ ವರ್ಷದ ಪಿರ ಈ ಭಾರತ ಇತ್ತಂಡು ಆರ್ಯಾವರ್ತ ಬಣ್ಣದಾಂಡು ಆರ್ಯವರ್ತ ಇತ್ತೆ ಭಾರತ ಆತಂಡು ಐಕ್ ಮೂಲ ಆಧಾರ ಈ ಮಹಾಭಾರತದ ಬತ್ತಿನ ಈ ಭಗವತ್ ಸಾರ ಉಂಡತೆ ಅವು ಸಂಪೂರ್ಣ ಜ್ಞಾನಮಯ. ಕೃಷ್ಣ ಒಂಜೇ ಅನ್ಪೆ ಏರೇನು ನಿಗ್ಲು ಶಿರಸಾಷ್ಟಾಂಗವಾದ ನಮಸ್ಕಾರ ಮಾಲ್ಪೋಡು ಬಂಡ ಗುರುಕುಲು ನನ್ಪೆ ಎಂಚ ಗುರುಕುಲು ಬಂಡಿ ಕೂಡ್ಲೆ ವೇಷಭೂಷಣ ಅತ್ತು. ಆ ಗುರುಕುಲು ಉಪ್ಪುನ ಜ್ಞಾನವೇ ದೇವರು. ನಹಿ ಜ್ಞಾನೇನ ಸದೃಶಂ ಜ್ಞಾನದಂತೆ ಒಲ್ಲ ದೇವರನ್ನ ಆಡ್ರೆ ಸಾಧ್ಯ ಅಜ್ಜಿ. ಜ್ಞಾನ ನಿಗಲೆ ಕಣ್ಣು ತೋಜುಜಿ ಏರ್ನ ಮಂಡಿಟ್ಟು ಜ್ಞಾನ ಉಂಟು ಮಾಡೋದು ಯಾರಿಗೆ ಗೊತ್ತಾಪುನು ಜ್ಞಾನ ಕಣ್ಣು ತೋಜುಜಿ ಅಂಚನೆ ದೇವೇರ್ಲ ಕಣ್ಣು ತೋಜುಜಿ. ಆ ಜ್ಞಾನ ಏರ್ನ ನಾಲಿಗೆಡಿ ಏರ್ನ ಮಂಡಿಟ್ಟು ಉಂಡೋ ಅವೇ ದೇವರು ಉಪ್ಪುನ ಪೀಠ ಅಂಚಾದು ಗುರುಕುಲು ಪಂಡ. ಆ ಗುರುಕುಲ್ನ ಜ್ಞಾನ ಅವು ಎನ್ನ ಸಾನ್ನಿಧ್ಯ ಪಂಡದು ಕೃಷ್ಣ ಅಂತ ಅಂಚಾದು ಆ ಕೃಷ್ಣ ಪಂಡಿನ ಪಾತೆರ ಆ ಕೃಷ್ಣ ಪಂಡಿನ ಸಂಪೂರ್ಣ ಅಧ್ಯಾಯ ಕೃಷ್ಣ ಪಂಡಿನ 620 ಮಂತ್ರ ಎರೆಗೆ ಅರ್ಥ ಆಪುಂಡು ಆಗ್ಲಿಗೆ ಜ್ಞಾನ ತಿಕ್ಕೊಂಡು ನಿಗ್ಲು ಪೂರಕ್ಕೇನಂದುಲ್ಲರು ದೇವರ ಎಡ್ಡೆ ಅನ್ಪಾಡು ಹೆಂಗ್ ಗೊತ್ತು ಏನೊಂಜಿ 12 ನಿಮಿಷ ಗೆತ್ತೊಂಡೆನ ಜಾಸ್ತಿ ಗೆತ್ತೊಂಡೆನ ಪಣದು ಆಂಡಲ ನಿಗಲ್ನ ಒಟ್ಟು ಒಂಚೂರು ಪಾತೆರಲ್ಲ ಇಂಕ್ ಒಂಜಿ ಸಮಯ ತಿಕ್ಕೊಂಡು ಭಾರಿ ಖುಷಿ ಅಂಡ್ ಆ ಕೃಷ್ಣನ ಅವತಾರ ಅವೆಡ್ಲ ಭೀಷ್ಮಾವತಾರ ಒಂಜೊಂಜಿ ಪಾತ್ರ ಉಂಡತೆ ಭಾರಿ ಮಲ್ಲ ಒಂಜಿ ಕಾದಂಬರಿ. ಭೀಷ್ಮಾವತಾರ ನಿಗ್ಲಿಗೊಂಜಿ ಕ್ಯೂರಿಯಾಸಿಟಿ ಗೊಂಜಿ ಬಂದ್ಪೆ ಈತ್ ಭೀಷ್ಮ ಒಂಜಿ ಜೀವನಡ್ ಒಂಜೇ ಒಂಜಿ ತಪ್ಪುಲ ಮಲ್ದಜ್ಜಿ ಆಂಡಲ ದಾಲ ತಪ್ಪು ಮಲ್ಪಂದನೆ ಇತ್ತಿನ ಒಂಜಿ ಮಹಾಯೋಗಿ ಇಲ್ಲಕ್ಕ ಇತ್ತಿನ ಭಾಗವತವಾದ ಇತ್ತಿನ ಭಾಗವತರಾದಿತ್ತಿನ ಆ ಭೀಷ್ಮಾಚಾರ್ಯರಿಗೆ ಪ್ರತಿ ಒಂಜಿ ಅಂಗಲ ಬೇನೆಯಾದ ಆ ಶಸ್ತ್ರ ಬಾಣಡ ಮಿತ್ ಜತ್ತಿನ ದಾಯೆಗೆ ಆರವೇನ ಅಪೇಕ್ಷೆ ಪಟ್ಟದಿಂದಾಯಿ ಅವಳ ದ್ರೌಪದಿ ವಸ್ತ್ರಾಪರಣ ಅನಾಗ ಆರು ದಾಳ ಅಸಹಾಯಕರಾದ ಕುಂದಿಂದಾಯಿ ಆರು ದಾಳ ಹೊಡ್ಚಿ ಆ ಬಿಲ್ಲನ್ನು ಗೆತ್ತದ್ದು ಇಡೀ ಒಂದೇನು ಯಾನ್ ಯುದ್ಧಕ್ಕೆ ಲೆಪ್ಪುವೆ ಪಂಡದ್ದು ಲೆತ್ತಿತ್ತಂಡಲ ಆತು ಅಥವಾ ಅವೇನು ಸಭೆಯನ್ನು ಬುಡದು ಬೋದಿತ್ತಂಡಲ ಆತು ಆಂಡಲ್ಲ ದಾಯಿಗೆ ಮಲ್ತೇರು
ಒಂದು ಪೂರ ಭಾರಿ ಕ್ಯೂರಿಯಾಸಿಟಿ ಇತ್ತಿನ ಭಾರಿ ಎಡ್ಡೆಡ್ಡೆ ವಿವರಣೆ ಇತ್ತಿನ ಒಂಜಿ ಇತಿಹಾಸ. ಆ ಇತಿಹಾಸ ಬರ್ಪಿನ ದಿನಟ್ಟು ಮಿಗಲೆ ಇಡೀ ಪ್ರಪಂಚಗೂ ಇವನೊಂಜಿ ಝೂಮ್ ಬತ್ತದ ಬಾರಿ ಅಡ್ಡೆ ಆತನು ಮೂಲೆ ಕುಲ್ದು ದಾಲ ಖರ್ಚಿದಂತೆ ಮಾತೆರ್ಲ ಅವು ತೆರಿಪಾವಲಿ ತುಲೆ ಮಹಾಭಾರತ ದುಂಬ ಪಂಡದಿತ್ತಂಡಿಗೆ ಅವು ಎಂಚ ಪಂಡ ದೃಪದ ಚಕ್ರವ್ಯೂಹ ಮಲ್ಪುನಾಗ ಓಲು ಪೋಯರ್ ಮಗುಲು ಪಾಂಡವೇರಿ ಪಣ್ಣದು ಮೂಲು ಕುಲ್ಲುದೇ ಪಣ್ಣದು ಇತ್ತೆಗೆ ಚಕ್ರವ್ಯೂಹಡತ್ತು. ಸಂಜಯ ಅವಳು ಕುರುಕ್ಷೇತ್ರ ಆತಿನೇನು ಮೂಲು ಕುಲ್ಲುದೇ ಪಣ್ಣದು ಇತ್ತೆಗೆ. ಇಂಚಿತ್ತಿನ ಝೂಮ್ ಮೀಟಿಂಗ್ ಮಹಾಭಾರತ ಕಾಲದ ಆತನ ಬಂಡ ನಮ್ಮ ಇತ್ತೆ ಮಲ್ತೊಂದಿಲ್ಲ ಮುಂದಕ್ಕೆ ಪೂರ ನಿಜವಾದ ಮೂಲ ಮಹಾಭಾರತನೇ. ಇಡೀ ವಿಶ್ವಡು ಯಾನ್ ಡಾಕ್ಟರ್ ಆದ ಒಂದು ವಿಷಯ ಪಂಡದ ಯಾನ್ ವಿರಾಮ ಪಾಡ್ವೆ ದಾದ ಪಂಡ ಇಡೀ ವಿಶ್ವಡು ಇತ್ತೆ ಡೆಲಿವರಿ ಮಲ್ಪುನೇಕ್ ಬೆಸ್ಟ್ ಮೆಥಡ್ ಬೇನೆ ದಾಂತೆ ಡೆಲಿವರಿ ಮಲ್ಪುನ್ ಓಲು ಪಂಡ ಟಬ್ಬಾತ್ ಡೆಲಿವರಿ ಪಂಡ ಟಬ್ಬುಡು ನೀರು ಜಿಂಜಾದು ಆ ನೀರುಡು ಕುಲ್ಪಾದು ಡೆಲಿವರಿ ಮಲ್ತುಂಡ ಆಗ್ಲಿಗೆ ಸಿಂಟೋಸಿನ್ ಇತ್ಯಾದಿ ಇಂಜೆಕ್ಷನ್ ಕೊಡ್ಚಿದಾಗ ಬೇನೆ ಕಮ್ಮಿ ಆಪುಂಡ ಅವೆಂಚ ಪಂಡ ಐಕ್ ರೆಫರೆನ್ಸ್ ಮಹಾಭಾರತ ಆಲ್ ಕನ್ಯಾದುಪ್ಪುನಾಗ ಕುಂತಿ ಯಾನ್ ಕಲ್ಕಂಡ ಮಾತೆರ್ಲ ಗೊತ್ತಾಪುಡು ಬಣ್ಣದು ಆಲು ಕುಲ್ದಿನ ಓಲು ಈ ಗಂಗಾ ತುದೆಟ್ ಆ ನೀರುಡು ಕುಲ್ದು ಪೆದ್ದಿನ ಕರ್ಣ ನೋಡತೆ ದಟ್ ರೆಫರೆನ್ಸ್ ಇನಿಕ್ಲ ನಮ್ಮ ಹೈಡ್ರೋ ಡೆಲಿವರಿ ಅಂತ ಅನ್ಪೆ. ಇಂಚಿತ್ತಿನ ಒಂಜಿ ಸೈಂಟಿಫಿಕ್ ಬೇಸ್ ಮ್ಯಾಥಮೆಟಿಕ್ ಬೇಸ್ ಕೊರ್ತೀನಿ ಒಂಜೇ ಮಹಾಕಾವ್ಯ ಅವು ಮಹಾಭಾರತ ಐಟ್ ಬತ್ತಿನ ಒಂಜಿ ಭಗವತ್ ಸಾರ ಅಮೃತ ಸಾರ ಅವುದಾದ ಪಂಡ ಈ ಭಗವದ್ಗೀತೆ. ಅಂಚಾದ್ ಆ ಭಗವದ್ಗೀತೆ ಕೇಂದ್ರನೇ ಒಂಜಿ ಭಾರಿ ಮಲ್ಲ ಒಂಜಿ ಅದ್ಭುತ ಯೋಗ. ಮುಸ್ಲಿಮರೇರು ಆಕಲು ಪ್ರತಿ ಶುಕ್ರವಾರ ಕುರಾನ್ ಕೇಂದ್ರ ಒಪ್ಪೇರು, ಕ್ರಿಶ್ಚಿಯನ್ಗಳು ಪ್ರತಿ ಭಾನುವಾರ ಬೈಬಲ್ ಕೇಂದ್ರ ಒಪ್ಪೇರು. ಆಂಡ ನಮ್ಮ ಇಟ್ಟು ಬಲ್ಲೆ ಝೂಮ್ ಉಂಡು ಬಲೆ ಕ್ಯಾಮ್ರಾನ್ ಅಲ್ಪಲೆ ಬಲ್ಲೆ ಕುಲ್ಲೆ ಹೆಚ್ಚು ಕೇನ್ಲೆ ಪಂಡದು ಒತ್ತಾಯ ಮಲ್ತದ ಕೇನ್ನ ಒಂಜಿ ಒತ್ತಡ ಮೂಲುಂಡು. ಆಂಡ ಇಸ್ಕಾಂದಗಳು ಮುಂದೇನೊಂಜಿ ಆಯ್ನಾತ್ ಪ್ರಚಾರ ಮಲ್ತೊಂದಿರತ್ತ ನಿಜವಾದ ಧರ್ಮ ಪ್ರಚಾರಕರಾದ ಅವಳ ಕೃಷ್ಣನ ಈ ತತ್ವ ಸಾರವನ್ನ ಇಡೀ ಪ್ರಪಂಚಕ್ಕೆ ಕೊರ್ಪಿನ ಭಾರಿ ಮಲ್ಲ ಕೆಲಸ ಮಲ್ತೊಂದಿಲ್ಲ. ಈ ಅಗ್ಲು ಮಲ್ಪುನ ಕೆಲಸ ಅವರ ಬಲ್ಲಿ ನಮ್ಮ ಕರ್ತವ್ಯ ಅವಡು ಈ ಧರ್ಮದ ಪುಟ್ಟಿ ಬಕ್ಕ ಕೇವಲ ತಿನ್ಪುನು ಪರ್ಪುನು ನಲ್ಕೆ ಉಂದತ್ ಆ ಧರ್ಮದ ಸಾರದಾದ ಬಂದಕ್ಕೆ ಏನಂಡ ಧರ್ಮ ಈ ಅರ್ಥ ಬಜಿ ಶ್ಲೋಕ ಓದಂಡದಾಲ ಅರ್ಥ ಆಪುಜಿ ಅವು ತಾತ್ಪರ್ಯ ಓದಂಡಲದಾಲ ಅರ್ಥ ಆಪುಜಿ ಆ ಇಸ್ಕಂಡ್ ಸ್ವಾಮಿಲು ಪಣಪೆರತ ಇತ್ತೆ ಆ ಸಾರ ಕೇಂದ್ರ ಮಾತ್ರ ನಿಗಳಿಗೆ ಅರ್ಥ ಆಪುನು ವಾ ಒಣಸಂಡಲ ಕುಲ್ದು ಒಣಸ ಅಲ್ಪುನಾಗ ಒಣಸುಡು ದಾದ ಪಾಡ್ದೇರು ಎಂಚ ಮಲ್ತೇರು ಎಂಚಿನಲ್ಲ ಅರ್ಥ ಆಪುಜಿ ಅವು ರುಚಿ ಬರ್ಪುಂಡ ಕೇನ್ವ ಆಂಡ ಉಲೈ ಪೋಯ್ ಬಕ್ಕ ಅವು ಸಾರ ಓಜಸ್ ಆಪುಂಡು ಓಜಸ್ ತೇಜಸ್ ಆಪುಂಡು ತೇಜಸ್ ರೇತಸ್ ಆಪುಂಡು ರೇತಸ್ಸನ್ನು ಎಂಚ ಪಡೆಯೋ ನೋಡೋ ಅವು ನಿಗಲೆ ಗುಡ್ನ್ಯ ಅಂಚಿತ್ತಿನ ಒಂದು ಸಾರ ಮುಗ್ಲು ಕೊರೊಂದಲ್ಲೇರಿ ಆ ಶ್ರೀಕೃಷ್ಣ ಪರಮಾತ್ಮ ಮಾತೆರ್ಲೆ ಎಡ್ಡೆ ಅಲ್ಪಾಡು ಬಣ್ಣದ ಆಶೀರ್ವಾದ ಮಲ್ತದ್ದು ಆರ್ನ ಪ್ರವಚನ ಯಾನ್ಲ ಕೇಂದ್ರ ಕುಲ್ವೆ ಆಯ್ನಾತು ನಿಗುಲ್ಲ ಕೇನ್ಲೆ ದೇವರ ಎಡ್ಡೆ ಅಲ್ಪಾಡು. ಧನ್ಯಸ್ಮಿ ಸ್ವಾಮೀಜಿ. ಭಗವದ್ಗೀತೆ ಏತ್ ಅಧ್ಯಾಯ ಉಂಡು ಭಗವದ್ಗೀತೆ ಶ್ರೀಕೃಷ್ಣ ದೇವರು ಏತ್ ಮಂತ್ರನ್ ಪಂತೆರು ಆದ್ಯುತ್ತ ಇರುವ ಮಂತ್ರನ್ ಪಂತೆರು ಶ್ರೀಕೃಷ್ಣ ದೇವರನ ಅವತಾರ ಏತ್ನೆತ ಶ್ರೀರಾಮನ ಅವತಾರ ಏತ್ನೆತ ಪನ್ಪಿನ ಸಂಕ್ಷಿಪ್ತ ವರದಿನ ಕೊರ್ನೆ ಎಲ್ಲ ಒಂದ್ ಟೈಮ್ಡ್ ಕ್ಲಿಯರ್ ಆದ ಕೊರ್ಲು ಗಂಟೆಡ್ ಎಂಕಲೆಗೆ ಪಂಡದು ಎಂಕಲ್ನ ಈ ಕಾರ್ಯಕ್ರಮಗ ಆಶೀರ್ವಚನ ಮಲ್ತಿನ ಬಾರ್ಕೂರ್ ಮಹಾಸಂಸ್ಥಾನದ ಪೀಠಾಧಿಪತಿ ಶ್ರೇಷ್ಠ ವಿದ್ಯಾ ವಾಚಸ್ಪತಿ ಶ್ರೀ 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 ಡಾಕ್ಟರ್ ವಿಶ್ವ ಸಂತೋಷ್ ಭಾರತಿ ಶ್ರೀಪಾದರಿಗೂ ಬಿಲ್ಲವ ಅಸೋಸಿಯೇಷನ್ ಅಂಚನೆ ಬೆಂಗಳೂರು ಕರಾವಳಿ ಒಕ್ಕೂಟದ ಮಾತಿರ್ನ ಪರವಾದ ಇರೆಗ್ ಇರ್ನ ಪಾದಗ ಪ್ರಣಾಮನ ಸಲ್ಲಿಸ ಒಂದುಲ್ಲೆ ಗುರುಜಿ ಬಂದುಲೆ ಗುರುಜಿ ಇತ್ತೆ ಸ್ವಾಮೀಜಿ ನಮ್ಮೊಟ್ಟುಗುಲ್ಲೆ ಸ್ವಾಮೀಜಿನ ಒಂಜಿ ಅರಿಕೆಗ್ಲ ತೆರಿಪೋಡ್ ಪನ್ಪಿನ ಒಂಜಿ ವಿಷಯ ದಾದಂದು ಪಣ್ಣಗ ವಿಶ್ವದ ಎನ್ಪ ಭಾಷೆಡ್ ಭಗವದ್ಗೀತೆ ಉಂಡು. ವಿಶ್ವದ ಎನ್ಪ ಭಾಷೆಡ್ ಇತ್ತೆ ಭಗವದ್ಗೀತೆ ಉಂಡು. ನಮ್ಮ ತುಳುಟು ಭಗವದ್ಗೀತೆ ಇಜ್ಜಿ ಪನ್ಪಿನ ಒಂಜಿ ಬೇಜಾರು ನಮ್ಮಡ ಉಂಡು. ಆಂಡ ಆ ಬೇಜಾರು ನನ್ನ ಒಂತ ದಿನೊಟ್ಟೆ ನಂಕ ಪೋಪುಂಡು ದಾಯಗಂದ ಪಣ್ಣಗ ಇಸ್ಕಂದಕ್ಕಲು ಎಂಕಲೆಗೆ ಬೆರಿಸಾಯದು ಉಲ್ಲೆರು ಐಲೇಸದ ಒಟ್ಟು ಒಂದು ಪಂತೇರು ಐಲೇಸ ಕರಿನ ಸರ್ತಿ ಆಜ್ ದಿನತ ಒಂದೇ
ಕೃಷ್ಣ ಪಾರ್ದನ ತುಳುವ ಜಾಲ್ಡ್ ಬಂದು ಮಲ್ತಿತ್ತೇರು ಆ ಕಾರ್ಯಕ್ರಮ ಐಲೇಸ ಒಂಜಿ ಮಹಾಮಲ್ಲ ಗ್ರಂಥನ ಮಲ್ಪೋಡು ಪಂದ್ ಒಂಜಿ ಪೆಜ್ಜನ್ ದೀತಂಡ್ ಸರ್ವೋತ್ತಮ ಶೆಟ್ರು ಶಾಂತರಾಮ ಶೆಟ್ರು ಅಂಚನೆ ರಮೇಶ್ ಚಂದ್ರ ಸರ್ನ ನೇತೃತ್ವಡ್ ಮಹಾಮಲ್ಲ ಒಂಜಿ ಭಗವದ್ಗೀತದ ತುಳುಟು ಮಹಾಗ್ರಂಥನ ಮಲ್ಪೋಡು ಪನ್ಪಿನ ಮಲ್ಲ ಒಂಜಿ ಕಾರ್ಯ ಸಾಧನೆಗ್ ಇತ್ತೆ ಅಣಿ ಹತ್ತೇರು ತುಳುನಾಡದ ಮಾಮಲ್ಲ ವಿದ್ವಾಂಸರ್ಲ ಐಕ ಕೈ ಜೋಡಿಸದೇರು ಮಲ್ಲ ಮಲ್ಲ ವಿದ್ವಾಂಸರ್ನ ಲೇಖಕರ್ನ ಒಟ್ಟುಗು ಇಸ್ಕನ್ ತಕ್ಕುಲ್ ಕೊರ್ನ್ಯ ಶ್ಲೋಕ ಒಪ್ಪಾಡು ಐತ ಸಾರ ಒಪ್ಪಾಡು ಅವೇನು ತುಳುಕು ತುರ್ಜುಮೆ ಮಲ್ಪುನ ಒಂಜಿ ಕೆಲಸ ಐಲೇಸ ಇತ್ತೆ ಮಲ್ತೊಂದುಂಡು ನಾನು ಒಂತ ದಿನಟೆ ಬಾರಿ ಮಲ್ಲ ತುಳುತ ಭಗವದ್ಗೀತದ ಗ್ರಂಥ ನಮ್ಮ ಮಾತೆರೆ ಕೈ ಸೇರ್ರೆ ಉಂಡು ಈ ನೆಟ್ ನಮ್ಮ ಬಿಲ್ಲವ ಅಸೋಸಿಯೇಷನ್ ಒಪ್ಪಾಡು ಬೆಂಗಳೂರು ಕರಾವಳಿಗ ಒಕ್ಕೂಟ ಒಪ್ಪಡು ಮೂಲ ಸೇರಿದಿನ ಪೂರ ಸದ್ಭಕ್ತರ್ನ ಆಶೀರ್ವಾದ ಐಲೇಸಗ ಉಪ್ಪಡು ಪಂದ್ ಕೇನಂದು ದುಂಬಗ್ ಬಂದಲೆ ಈ ಕಾರ್ಯಕ್ರಮ ದೂರದ ದುಬೈ ಬಿಲ್ಲವ ಫ್ಯಾಮಿಲಿದ ಮಾಜಿ ಅಧ್ಯಕ್ಷರು ತುಳುಕೂಟದ ಪ್ರಮುಖರಾಯಿನ ಬಾರಿಮಲ್ಲ ಸೇವಾ ಕಾರ್ಯಕರ್ತರ ಪಂಡಲ್ಲ ತಪ್ಪ ಒಂದು ಆರು ನಮ್ಮ ಸತೀಶ್ ಪೂಜಾರಿ ನಮ್ಮೊಟ್ಟಿಗೂ ಈ ಕಾರ್ಯಕ್ರಮ ಒಲ್ಲೆರು ಅರ್ನ ಒಂಜಿ ಎಲ್ಲಿಯ ಪರಿಚಯನ ಮಲ್ತುಕೊರ್ರೆ ಒಲ್ಲೆರು ಉಮೇಶ್ ಕುಮಾರ್ ಅರ್ನ ಪರಿಚಯಕ್ಕೆ ಎಂದ ಇವಾಗ ಅರ್ನ ರಡ್ಡು ಪಾತ್ರನ್ಲ ಕೇಳೊಂದು ಕಾರ್ಯಕ್ರಮಕ್ಕೆ ದುಂಪೋಯಿ ಉಮೇಶ್ ಕುಮಾರ್ಗೆ ಇತ್ತೆ ವೇದಿಕೆ ಕೊರೊಂದಿಲ್ಲ. ಸುಂದರರಾಜ ರೈಕ್ಲೆ ಉಲ್ಲೆರೆ ಉಮೇಶ್ ಕುಮಾರ್ ನೋಡುತ್ತಲೆ ಗೊಬ್ಬರಣ್ಣ ಉಮೇಶ್ ಕುಮಾರ್ ರೈ ಎನ್ನುಂಡು ಉಮೇಶ್ ಏನೇ ಅನ್ಮ್ಯೂಟ್ ಮಾಡ್ಬಾರೆ ಅನ್ಮ್ಯೂಟ್ ಮಲ್ಪಲೆ ಉಮೇಶ್ ಅಣ್ಣ ಕೇಳೋದುಂಡೆ ಹಾ ಕೇಳೋಣ. ನಮಸ್ಕಾರ ನಾನು ಅನ್ಮ್ಯೂಟ್ ಆಗಿದ್ದೀನಿ ಸರಿ ಮಾತಾ ತುಳುವಪ್ಪೆ ಬಂದಿಲೆಗು ಸೊಲ್ಮೆ ಸಂದ ಒಂದು ಅನ್ಮ್ಯೂಟ್ ಮಲ್ಪಲೆ ಹಾ ಓಕೆ. ಕೃಷ್ಣನ ತೆಲಿಕೆ ನಲಿಕೆ ಐನ್ಯ ದಿನತ್ತ ಕಜ್ಜದ ಬಿನ್ನೆರಾದು ಓಲಗಾಯನ ಪೆರ್ಮೆದ ಸತೀಶ್ ಪೂಜಾರಿ ಮೇರನ ಒಂದು ಎಲ್ಲಿಯ ಪರಿಚಯ ಕೊರೊಂದುಲ್ಲೆ ಉಡುಪಿ ಜಿಲ್ಲೆದ ಬೆಳಪುಡು 1952 ಶ್ರೀ ಸೂರು ಪೂಜಾರಿ ಬೊಕ್ಕ ಶ್ರೀಮತಿ ಪದ್ಮ ಪೂಜಾರಿ ಮೊಕ್ಲೆನ ಮಗೆ ಆದ ಪುಟ್ಟಿನ ಸತೀಶ್ ಪೂಜಾರ್ಲು ಕಾಲೇಜು ಶಿಕ್ಷಣ ಆಯ್ನೆಡ್ದು ಬೊಕ್ಕ ಮುಂಬೈ ಸೇರಿದ ಅಲ್ಪ ವಕೀಲಿಕೆ ಪದವಿ ಪಡೆದು ದುಬೈಡ್ ಜನರಲ್ ಇನ್ಶೂರೆನ್ಸ್ ಕಂಪನಿಡ್ ಮ್ಯಾನೇಜರ್ ಆದ ಕಾರ್ಯನಿರ್ವಹಣೆ ಮಲ್ತೊಂದುಲ್ಲೇರು ಅಂಚನೆ ಕರಿನ ಇರುವ ವರ್ಷದಿಂಚಿ ನಿರಂತರವಾದ ಜನಸೇವೆ ಮಲ್ತೊಂದು ಶಾರ್ಜಾ ಅಂಚನೆ UAE ದೇಶಲೆಡು ಅನೇಕ ಕನ್ನಡ ತುಳು ಸಂಘ ಸಂಸ್ಥೆಲ್ನ ಗುರಿಕಾರ್ಲಾದು ನಮ್ಮ ಊರದ ಭಾಷೆ ಸಂಸ್ಕೃತಿದ ಬಿಳೆಚ್ಚಲಿಗೆ ಬೋಡಾದು ಮಸ್ತ್ ಶ್ರಮ ಅಂಚನೆ ಕೊಡುಗೆ ಕೊಡ್ತಿನಂಚಿನ ಸತೀಶ್ ಪೂಜಾರ್ಲು ಬಿಲ್ಲವ ಸಮಾಜದ ಸಂಘಟನೆದ ಮುಖ್ಯ ಕಾರ್ಯಂತರು ಅಂಚನೆ ಗುರಿಕಾರ್ಲ ಆದು ದೇಶ ವಿದೇಶಡು ಸಂಘದ ಬಿಳೆಚ್ಚಲಿಗೆ ಕೊಡುಗೆ ಕೊಡ್ತಿನ ಪುಗರ್ತೆ ಪಡೆಯಿನಾರ ಮೇರೆನ ಸೇವೆ ಸಾಧನೆಗೂ ದೇಶ ವಿದೇಶಲೆಡ್ದು ಬೇತೆ ಬೇತೆ ಪುಗರ್ತೆಲು ಸನ್ಮಾನಲು ಮೇರೆಗು ತಿಕ್ಕುದನ್ನದು ಪನೇರ ಎಂಕ್ ಮಸ್ತ್ ಖುಷಿಯ ಒಂದೊಂದು ದೇವರ ಅರೆಗು ನನಾತು ಸೇವೆ ಮಲ್ಪರ ಶಕ್ತಿ ಕೊರಡು ಬಂದು ದೇವರ ನಟ್ಟೊಂದುಲೆ ಸೊಲ್ಮೆಲು. ಧನ್ಯವಾದ ಉಮೇಶ್ ಕುಮಾರ್ ಅರೆ ಇರೆಗ್ ಸೊಲ್ಮೆಲು ಇತ್ತೆ ನಮ್ಮ ಸತೀಶ್ ಪೂಜಾರ್ಲು ಎಂಕಲೆಯನ್ನು ಉದ್ದೇಶಿಸಿದ ರಡ್ಡು ಪಾತ್ರನ ಪನೋಡು ಪಂದಿ ಅಂಗಡ ಕೇಳೊಂದಿಲ್ಲ. ಹರಿ ಓಂ ಶ್ರೀ ಗುರುಭ್ಯೋ ನಮಃ. ಶ್ರೀ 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 ವಿದ್ಯಾ ವಾಚಸ್ಪತಿ ಡಾಕ್ಟರ್ ವಿಶ್ವ ಸಂತೋಷ ಭಾರತಿ ಶ್ರೀಪಾದರ್ ಬೊಕ್ಕ ಶ್ರೀ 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 ಕೇಮಾರ್
ಈಶ ವಿಠಲದಾಸ ಸ್ವಾಮೀಜಿ ಮುಕ್ಲನ ಪಾದಗು ಅಡ್ಡಬೂರೊಂದು ವೇದಿಕೆ ಇತ್ತಿನ ಗಣ್ಯ ವ್ಯಕ್ತಿಲೆಗ್ ಅಂಚೆನೆ ಈ ಕಾರ್ಯಕ್ರಮನು ವೀಕ್ಷಿಸಾವ್ನ ಪ್ರೀತಿದ ಬಂಧು ಬಾಂಧವರಿಗೆ ಎನ್ನ ಉಡಲಿದಿಂಜಿದಿ ಸೊಲ್ಮೇಲು. ಭಗವದ್ಗೀತೆ ನಮ್ಮ ಧರ್ಮದ ಪುಣ್ಯ ಗ್ರಂಥ. ನಮ್ಮ ಜೀವನದ ಉದ್ದೇಶದಾದ, ನಮ್ಮ ಸಂಸ್ಕೃತಿದಾದ, ನಮ್ಮ ಧರ್ಮ ಪಂಡದಾದ ಒಂದೇನು ನಮ್ಮ ಜೀವನಡು ಎಂಚ ನಮ್ಮ ಅಳವಡಿಸಾದು ಪೋಡು ಪಂದು ಮಸ್ತು ಪಿರಾಕಡು. ವೇದವ್ಯಾಸ ಪಂಪಿನ ಮಹರ್ಷಿಲು ಸಂಸ್ಕೃತ ಭಾಷೆಡು ಬರಿತಿನ ಗ್ರಂಥನೇ ಭಗವದ್ಗೀತೆ. ಇತ್ತ ನಮ್ಮ ಪೊರ್ಲು ಗಂಟೆಡು ಆ ಭಗವದ್ಗೀತಾ ವಿಷಯ ನಮ್ಮ ಸ್ವಾಮೀಜಿಲು ನಂಗೆ ತೆರಿಪಾಯರು. ಅವು ಖಂಡಿತವಾದ್ಲ ನಮ್ಮ ಮಾತೆಲ್ಲ ಅಳವಡಿಸಿಕೊಂಡೊಂದು ಅವೇನು ಖಂಡಿತವಾದ್ಲ ನಮ್ಮ ದುಂಪೋಡು ಅವೇನು ಫಾಲೋ ಮಲ್ಪೋಡು ದಯಪಂಡ ಒಂದು ಇನಿ ಬೇತೆ ಬೇತೆ ಭಾಷೆಡು ಪ್ರಸಾರ ಆತಡು ಉಂದೆತ್ತ ಉಂದೇನು ಇತ್ತ ನಮ್ಮ ತುಳು ಭಾಷೆಡು ಪ್ರಚಾರ ಮಲ್ಪನ ಒಂಜಿ ಸಾಹಸ. ನಮ್ಮ ಕರಾವಳಿ ಕರ್ನಾಟಕ ಒಕ್ಕೂಟ ಬೆಂಗಳೂರು ಮುಗುಲು ಮಲ್ತಂದುಲ್ಲೇರು ಅಕ್ಲಿಗ್ಲ ಎನ್ನ ಉಡೆಲ ದಿಂಜಿದಿನ ಸೊಲ್ಮೇಲು. ಕಣ್ಣು ತೆರೆದರೆ ಹುಟ್ಟು, ಮುಚ್ಚಿದರೆ ಸಾವು. ಹುಟ್ಟು ಮತ್ತು ಸಾವಿನ ಮಧ್ಯೆ ಇರುವ ಸಮಯವೇ ಬದುಕು. ಈ ಒಂಜಿ ಅಮೂಲ್ಯವಾಯಿನ ಉಡುಗೊರೆ ಆ ದೇವಿರ ನಂಗೆ ಕೊರತೇರೆ ಬಂದುಲ ನಮ್ಮ ಪುಟ್ಟನಗ ದಾಲ ಕನದುಜ ಅಂಚೆನೆ ಸಯ್ಯನಗಲ ದಾಲ ಕೊನುಪುಜ. ಎವ್ರಿಥಿಂಗ್ ಹ್ಯಾಸ್ ಎ ರೀಸನ್ ಪಂಡಿಲೆಕ ನಮ್ಮ ಬದುಕುಗಳ ಒಂಜಿ ಉದ್ದೇಶ ಉಂಡು. ಪುಟ್ಟದು ಒಂಜಾತ್ ಕಾಸು ಮಲ್ಪನ ನಮ್ಮ ಉದ್ದೇಶ ಅತ್ತು. ನಮ್ಮ ಈತ್ ಬಂಗ್ಲೆ ಮಲ್ದ, ಈತ್ ಕಾಸು ಮಲ್ದ, ಈತ್ ಆಸ್ತಿ ಉಂಡು ಪಾಸ್ತಿ ಉಂಡು ಉದಿಟ್ಟು ದಾಲ ಆಪುಜಿ ಐಕೆ ಪಂಪಿನ ನಮ್ಮ ದಾಲ ಕನ್ನದ ಜಾ ದಾಲ ಕೊನುಪು ಜಾ ಪಂಡ್. ಸ್ವಂತಕ್ಕೆ ಸ್ವಲ್ಪ ಸಮಾಜಕ್ಕೆ ಸರ್ವಸ್ವ ಪಂಡಿಲೆಕ ನಮಕ್ ಏತ್ ಬೋಡು ಆತೇನು ಉಪಯೋಗ ಮಲ್ತಂದು ಬಾಕಿದ ಪೂರ ದಾನ ಧರ್ಮಗೂ ಉಪಯೋಗಿಸೋಡು ಈತ್ ಮಲ್ತಂಡ ನಮ್ಮ ಜೀವನ ಸಾರ್ಥಕ ಪಂಡ್. ಏನೇನು ಇಂಗ್ಲಿಷ್ ಒಂಜಿ ಗಾದೆ ಉಂಡು, ವಾಟ್ ಗೋಸ್ ಅರೌಂಡ್ ವಿಲ್ ಕಮ್ ಅರೌಂಡ್ ಪಂಡ್. ನಮ್ಮ ಏತ್ ದಾನ ಮಲ್ತಾನ ಹೆಂಚಿನ ಕೊರಿಯನ ಅವು ನಂಗೆ ಪ್ರತ್ಯಕ್ಷವಾದ ಅತ್ತಡ ಪರೋಕ್ಷವಾದ ಖಂಡಿತ ನಂಗೆ ವಾಪಸ್ ಬರ್ಕೊಂಡ್ಗೆ. ನಮ್ಮ ಕಾಲಿ ಕೈಟೇ ಬೈದ ಅಂಚೆನೆ ಕಾಲಿ ಕೈಟೇ ಪೋಪ. ಒಂದಕ್ಕೆ ಒಂಜಿ ಎಲ್ಲಿಯ ಉದಾಹರಣೆ ಕೊಡ್ತಾರೆ. ನೀವು ಕೇಳಿದು ಪರೆಯವು ಅಲೆಕ್ಸಾಂಡರ್ ಪ್ರಾಯಶಃ 13-14 ಶತಮಾನಡು ಯುರೋಪ್ ಉಡ್ದು ಟ್ರಾವೆಲ್ ಮಲ್ದಿನ ಒಂಜಿ ಜನ. ಮನುಷ್ಯಗ್ ಆತ್ಮಶಕ್ತಿ ಇಚ್ಛಾಶಕ್ತಿ ಬೋಡ್ಗೆ ಅಂಚಿನ ಧೈರ್ಯಲ ಬೋಡ್ಗೆ ಚಿತ್ತದ ಎಂಚಿನಲ ಮಲ್ಪೊಲಿ ಪಡ್ದು ಪನ್ಪೇರು ಆಯ್ ಟ್ರಾವೆಲ್ ಮಲ್ತೊಂದು ಬತ್ತದು ಆಯನ ಇಚ್ಛಾಶಕ್ತಿ ಇಡೀ ಯುರೋಪ್ ಉಡ್ದು ಇಡೀ ವಿಶ್ವನೇ ಜಯಿಸ ಒಂದು ಬತ್ತೆ. ಕಡೆಗೆ ಈತ ವಿಶ್ವ ಜೀವಮಾನೋಡು ಮಲ್ಪಂದಿನ ಪೂರ ಮಲ್ತೆ ಕಾಸು ಉದರ್ ಇಡೀ ದೇಶ ವಿಶ್ವ ಪೂರ ಆಯನ ಕೈಗೆ ಬರ್ತದೆ. ಕಡೆಗೆ ಸೈನಾ ಟೈಮ್ಡು ತನ್ನ ಸೇನಾಧಿಪತಿಯಲ್ಲಿ ಲೆತ್ತದ ಪಂಪೆಗೆ ಎನ್ನ ಮೂಜಿ ಆಶೆ ಉಂಡು ಅವೇ ನಿಗಲು ನೆರವೇರಿಸದು ಕೊರಡು ಉಂಡು. ಮೊದಲಿಗೆ ಆಶ್ಚರ್ಯ ಹಾಕೊಂಡು ಅರೇ ಇರಡ ಪೂರ ಉಂಡು ಬಂಗಾರು ಬದುಕು ಜಾಗ ರಾಜ ಇಡೀ ದೇಶನೇ ಇರ್ನ ನನ್ನ ಹೆಂಚಿನ ಇರ್ನ ಆಶೆ. ಅಗಲಿ ಕೇಂದ್ರಲ ಪೊಡಿಗೆ ಹಾಕೊಂಡು ಅಂಡಲ್ಲ ಪೋಡಿದು ರಾಜಡ ಕೇನ್ವೇರು ರಾಜ ಒಂದು ದಾಯಗಿ ಇಂಚಿನ ಒಂಜಿ ಆಶೆ ಉಂಡು ಪಂಡ್ ಪನ್ಪರು ಅವೇನು ಸರಿಯಾದ ಪನ್ಪರ ಪಂಡ್ ಆ ಪನ್ಪೇರು ಯಾನು ಸೈತಿನೇಡ್ ಬೋಕ್ಕ ಎನ್ನ ಜೀವನ ಎನ್ನ ಬಾಡಿನ ದೇಶಡುತ್ತಿನ ವಿಶ್ವಡುತ್ತಿನ ಮಲಮಲ್ಲ ಡಾಕ್ನಗ್ಲೇ ತುಂಬೊಂದು ಕೊನೋಡು ಪಂಡ್ ಮುಂದಾರ ಒಂಜನೆ ಆಶೆ
ಸ್ಮಶಾನ ಮುಟ ನನ್ನ ರಡ್ನೇ ಆಶೆ ದಾದ ಪಂಡ ಏತ್ ಆಸ್ತಿ ಸಂಪತ್ತಿಯನ್ನು ಕಾಸು ಮಲ್ದೆನ ಆ ಕಾಸು ಪೂರ ಎನ್ನ ಇಲ್ಲಾರ್ದು ಆ ಸ್ಮಶಾನ ಮುಟ ಅವೇನು ಪೂರ ರಸ್ತೆ ಪಾಡೊಂದು ಪೋಡು ಬಣ್ಣ ಮುಂದಾರ್ನ ರಡ್ಡನೇ ಆಶೆ. ಮೂಜಿನೇ ಆಸೆ ದಾದ ಪಂಡ ಈ ಏನನ್ನು ಕೊಂಪಿನ ಈ ಕಫಿನ್ ಪಂಪೇರತೆ ಆ ಕಫಿನ್ ಇಡು ರಡ್ಡು ಒಟ್ಟೆ ಮಲ್ತು ಎನ್ನ ಕೈನು ಪಿದಾಯ್ಡು ಬಿಡೋಡು ಪಂಡು ಪಿದಾಯ ಬೋಡು ಪಂಡು ಅಗಲೇ ಆಶ್ಚರ್ಯ ಅಂಡ್ ಆವು ಪಂಡದು ಕಡೆಗೆ ಎಗ್ರಿಯಾರು ತೋ ಅಂಚೆನೆ ಅರ್ನ ಸಮಯ ಬತ್ತಂಡು ಮಲಮಲ್ಲ ಡಾಕ್ಟರ್ನ ಗುಲಿಯಾರೇನು ಸ್ಮಶಾನ ಮುಟ ಕೊನೆಯರು ಪಂಡಿ ಲೆಕ್ಕದು ನೆಟ್ಟು ಒಂಜಿ ಅರ್ಥ ಲೆಸನ್ ದಾದ ಪಂಡ ಸಾವು ಹುಟ್ಟು ಇನ್ಸಿಡೆಂಟ್ ಪಂಪೇರು ಸಾವು ಶಾಶ್ವತ ಮಾತೆಲೆಗ ಮರಣ ಉಂಡೆ ತೋ ಆ ಸಮಯಡು ಈ ದುನಿಯಾ ಪ್ರಪಂಚದ ಏತ್ ಮಲ್ಲ ಡಾಕ್ಟರ್ ತೆರಳ ಆಗಲಿನ ಸಾವುನು ಒಂತಾರೆ ಸಾಧ್ಯನೇ ಇಜ್ಜಿ ಒಂದು ಒಂಜಿ ಲೆಸನ್. ರಡ್ನೇದಾದ ಪೂರ ಕಾಸು ಎನ್ನ ಪುನ ಪೋನಾಗ ಪೂರ ರಸ್ತೆಡು ಕೊರ್ದು ಪೋಡು ಪಂಡು ಮಾತೆರ ದಕ್ಕೊಂದು ಪೋಲೆ ಎನ್ನ ಕಾಸು ಈತ್ ಮಲ್ ದಪಂಡ ಕಾಸು ನಮ್ಮ ಈತ್ ಕಾಸು ಗಸರಾದ ಜೀವ ಉಡ್ಪುವ ಜೀವಡು ಈತ್ ಕಾಸು ಮಲ್ಪುವ ಕಡೆಕ್ ದಾದ ಅಂಡ್ ಆ ಕಾಸುನು ರಸ್ತೆಡೆ ಪಾಡ್ಬೇರು ಐ ದಾನ ಮಲ್ತೆ ಕಡೆಕ್ ದಾನ ಮಲ್ತೆ ಆ ಜೋಡ್ ಪೋಯ್ ಬಕ್ಕ ದಾನ ಮಲ್ತೆ ಅವು ಈ ಜೋಡು ಪನ ಮಲ್ತದಡ ಐ ಕೀರ್ತಿ ಎಡ್ಡೆ ಇತ್ತು ಪಂಪಿನ ಒಂದೊಂದು ಉದಾಹರಣೆ ತೋ ಕಾಸುಲ ಒಂಜಿ ನಮ್ಮನ್ನ ಜೀವನ ಉರುಪಾರೆ ಸಾಧ್ಯ ಇಜ್ಜಿ. ಉದಾಹರಣೆಗೆ ನಮ್ಮ ಇತ್ತ ತೂಪ ಈ ಕೊರೋನಾ ಪಂಪಿನ ಮಹಾಮಾರಿ ಏತೆ ನಮ್ಮ ಸಂಬಂಧಿಕರು ಏತೆ ಜನ ಪೋಯರು ದಾದ ಮಲ್ಪರ ಸಾಧ್ಯ ನಮ್ಮ ಕಾಸು ಕೊರಿಪಾರೆ ಸಾಧ್ಯ ಅಡ ಇಜ್ಜಿ. ಮೂಜನೆಯದಾದ ಕಫಿನಿಡಿ ಎನ್ನ ರಡ್ಡು ಕೈನ್ ಪಿದಾಯ್ ಪಾಡ್ದು ಪೋಲೆ ಬಣ್ಣ ಉಂದುಲ ಒಂಜಿ ಉಂದಿಟ್ಟು ಒಂಜಿ ಲೆಸನ್ ದಾದ ಪಂಡ ನಮ ಪುಟ್ಟನಗ ದಾಲ ಕನಜಿಜ ಪೋನಗ ದಾಲ ಕೊನೋಪುಜ ಈ ಜೀವನೊಡೆ ಇತ್ತಿನ ನಾನು ಕಾಲಿ ಕೈಟೇ ಬೊಯ್ದಿನಿ ಕಾಲಿ ಕೈಟೇ ಪೋಪಿನಿ ಪಂಡು ರಡ್ಡು ಕೈಲ ಪಿದಾಯ್ ಪಾಡ್ದು ಕೊನಪೇರ್ಗೆ ಒಂದು ನಮ್ಮ ಜೀವನದ ಒಂಜಿ ನಿಜವಾಯಿನ ಸತ್ಯ. ನಮ್ಮ ಐನಿಕ ಲಡಾಯಿ ಮಲ್ಪುವ ಕಾಸು ಮಲ್ಪುವ ಇಂಜಿನ ಮಲ್ಪುವ ಕಡೆಗೆ ಆ ಈ ನ್ಯೂಕ್ಲಿಯರ್ ಫ್ಯಾಮಿಲಿ ಪಂಪಿನ ಒಂಜಿ ಉಂದೇಟು ನಮ್ಮ ರಿಲೇಷನ್ನೇ ದೂರ ಬಿಡ್ತಾ ಬದಲ ಇಂಚ ಅವರ ಬಲ್ಲಿ ನಮ್ಮ ಜೀವನ ಪರಮ ಭಾವನ ನಮ್ಮ ಖಂಡಿತವಾದಲ ಒರಿಯನ ಅರ್ಥ ಮಲ್ತಂದು ನಮ್ಮ ಇತ್ತಿನ ಕಾಸನ್ನು ನಂಗೆ ಏತು ಬೋಡ ಆತೆ ಉಪಯೋಗ ಮಲ್ತಂದು ಬಾಕಿದನ್ನು ಖಂಡಿತವಾದಿಲ್ಲ ಸ್ವಂತಕ್ಕೆ ಸ್ವಲ್ಪ ಸಮಾಜಕ್ಕೆ ಸರ್ವಸ್ವ ಪಡ್ಡಿಲೆಕ್ಕ ಸಮಾಜಕ್ಕೂ ಕೊರ್ದು ದಾನ ಮಲ್ಪುಗ ಸತ್ಯಡು ಬದುಕುಗ ನಮ್ಮ ತುಳುನಾಡು ಪರಶುರಾಮನ ಸೃಷ್ಟಿ ನಮ್ಮ ಸತ್ಯದ ಜನಕುಲು ಧೈರ್ಯದ ಜನಕುಲು ಆ ಒಂಜಿ ಮೆರೆವುಡು ನಮ್ಮ ಆ ಸತ್ಯನು ಪಸಂದು ಕರಿನ ಒಂಜಿ ವಾರೋಡು ದಿಂಚಿ ಬೆಂಗಳೂರು ಕರಾವಳಿಗರ ಒಕ್ಕೂಟ ಮೋಕ್ಲೆನ ಮುತಾಲಿಕೇಡು ಬಿಲ್ಲವರ ಅಸೋಸಿಯೇಷನ್ ಬೆಂಗಳೂರು ಅಂಚೆನೆ ವಿವಿಧ ಸಮುದಾಯದ ಸಂಸ್ಥೆನ ಆಶ್ರಯಡು ಬೊಕ್ಕ ಇಸ್ಕಾನ್ ಸೌತ್ ಬೆಂಗಳೂರು ಮೊಗಲಿನ ಸಹಕಾರಡು ನಡೆಯಂದು ಉಪ್ಪುನ ಪೊರ್ಲು ಗಂಟೆದ ತುಳು ಕಾರ್ಯಕ್ರಮ ತುಳುವ ಜಾಲುಡು ಕೃಷ್ಣನ ತೆಲಿಕೆ ನಲ್ಲಿಕೆ ತುಳು ಭಾಗವತ ರವಚನ ಬಾರಿ ಪೊರ್ಲುಡು ನಡುವೊಂದುಂಡು ಬಂದುಲ ಜಾಸ್ತಿ ಸಮಯ ಗೆತನಂದ ಕಡೆಗೆ ಭಗವದ್ಗೀತದ ನಂಗೆ ಕಲ್ಪರ ಮಸ್ತು ಉಂಡು ನಂಗೆ ದಾಲ ಗೊತ್ತುಜಿ ಸ್ವಾಮೀಜಿ ಪನ್ಲೆಕ್ಕ ಐಕೊಂಜಿ ಸಮಕಾಲೀನವಾಯಿನ ಒಂಜಿ ಗೀತದ ಸಾರಾಂಶನ ಪಂಡದು ಎನ್ನ ರಡ್ಡು ಪಾತ್ರೆಗೂ ಮುಗಿತಲದ ಚುಕ್ಕಿದಿ ಒಂದಿಲ್ಲೆ. ಆದುದೆಲ್ಲ ಒಳ್ಳೆಯದಕ್ಕೆ ಆಗಿದೆ, ಆಗುವುದೆಲ್ಲ ಒಳ್ಳೆಯದೇ ಆಗುತ್ತದೆ, ಆಗಲಿರುವುದು ಒಳ್ಳೆಯದೇ ಆಗಲಿದೆ. ರೋಧಿಸಲು ನೀನೇನು ಕಳೆದುಕೊಂಡಿರುವೆ, ಕಳೆದುಕೊಳ್ಳಲು ನೀನು ತಂದಿರುವುದಾದರೂ ಏನು?
ನಾಶವಾಗಲು ನೀನು ಮಾಡಿರುವುದಾದರೂ ಏನು? ನೀನು ಏನನ್ನು ಪಡೆದಿದ್ದರೂ ಅದನ್ನು ಇಲ್ಲಿಂದಲೇ ಪಡೆದಿರುವೆ. ನಿನ್ನೆ ಬೇರೆ ಯಾರದ್ದೋ ಆಗಿದ್ದದು ಇಂದು ನಿನ್ನದಾಗಿದೆ ಮತ್ತು ನಾಳೆ ಇನ್ಯಾರದೋ ಆಗಲಿದೆ. ಪರಿವರ್ತನೆ ಜಗದ ನಿಯಮ. ಜೈ ಹಿಂದ್. ಎಂಕ್ ಅವಕಾಶ ಕೊರಿಡ ಬೆಂಗಳೂರು ಕರಾವಳಿಗರ ಒಕ್ಕೂಟ ಅಂಚನೆ ಬಿಲ್ಲವ ಅಸೋಸಿಯೇಷನ್ ನಿಗಲೆ ಮಾತೆರೆಗಿಲ್ಲ ಕುಡೋರ ಸೊಲ್ಮೆನೆ ಸಂದ ಒಂದು ಎನ್ನರಟ್ಟು ಪಾತ್ರ ಇವ ಸೊಲ್ಮೆಲು ಸತೀಶಣ್ಣ ಸ್ವಂತಕ್ಕೆ ಸ್ವಲ್ಪ ಸಮಾಜಕ್ಕೆ ಸರ್ವಸ್ವ ಪನ್ಪಿನ ಪೊರ್ಲ ಪಾತ್ರದೊಟ್ಟುಗು ಇನಿತ ಕಾಲಘಟ್ಟಗು ಮನುಷ್ಯನ ಜೀವನ ಎಂಚ ಉಪ್ಪೋಡು ಪನ್ಪಿನೇವೇನು ಪೊರ್ಲ ಪೊಲಬುನು ಕೊರ್ನೆಂಚಿನ ದುಬೈದ ಬಿಲ್ಲವ ಫ್ಯಾಮಿಲಿದ ಮಾಜಿ ಅಧ್ಯಕ್ಷರು ಪ್ರಮುಖರಾಯಿನ ಶ್ರೀ ಸತೀಶ್ ಅಣ್ಣ ಮೇರೆಗೆ ಮಾತಾ ಸಂಘ ಸಂಸ್ಥೆದ ಪರವಾದಿಯಾನು ಬೆಂಗಳೂರು ಕರಾವಳಿಗರ ಒಕ್ಕೂಟದ ಪರವಾದ ಸೋಲೈತ ಸಲ್ಮೆನು ಸಂದಾವ ಇತ್ತೆ ಇನಿ ನಮ್ಮತ ಕಾರ್ಯಕ್ರಮದ ಕೇಂದ್ರ ಬಿಂದುಗು ಬೈದ ದಾದಂದು ಪಣ್ಣಗ ಭಗವದ್ಗೀತದ ಸಾರಣಿಕೆಯನ್ನ ಒಂಜಿ ಕುತೂಹಲ ಮಾತೆರೆಗ್ಲ ಉಂಡು ಇನಿ ದಾದ ಆಪುಂಡು 4 ದಿನಟ್ಟು ಕೇಳೊಂದು ಬತ್ತಿತ್ತಿನಗಲು 5ನೇ ದಿನಟ್ಟು ದಾದ ಕೇನೋಡು ಪನ್ಪಿನ ಒಂಜಿ ಕುತೂಹಲ ಮಾತೆರಡಲ ಉಪ್ಪುಂಡೆ ಅಂಚ ದುಪ್ಪನಗ ಜಾಸ್ತಿ ಪೊರ್ತುಗೆತನಂದೆ ಇಸ್ಕಾನ್ ಪಡ್ಡೈ ಬೆಂಗಳೂರದ ಶ್ರೀ ಪ್ರಸಾದೇಶ್ವರ ಕೃಷ್ಣದಾಸರ್ಲ ಅಂಚನೆ ಸರ್ವಲಕ್ಷಣ ಕೃಷ್ಣದಾಸರ್ಲ ಈ ಕಾರ್ಯಕ್ರಮ ಉಳ್ಳೇರು ಇನಿ ಪ್ರಸಾದೇಶ್ವರ ಶ್ರೀ ಕೃಷ್ಣದಾಸರು ನಮಕ್ ಗೀತದ ಸಾರನ್ನು ತುಳುಟು ಪನರೆಲ್ಲರು ಇತ್ತ ವೇದಿಕೆಯನ್ನು ದಾಸರಿಗೆ ಬುಡ್ದು ಕೊರೊಂದಿಲ್ಲ. ಹರೇ ಕೃಷ್ಣ ಮಾತರೆಗ್ಲ ಸೊಲ್ಮೇಲೆ ಯಾನ ಶುರು ಮನ್ಪನೆಗ್ ದುಂಬು ಇನಿ ನಂಕ್ ಆಶೀರ್ವಚನ ಮಂಚಿನ ಶ್ರೀ ಶ್ರೀ ಸಂತೋಷ್ ಭಾರತಿ ಸ್ವಾಮೀಜಿ ಬೊಕ್ಕ ನನ್ನ ಬರೆರೊಪ್ಪುನಂಚಿನ ಕೇಶ ವಿಠಲ್ ದಾಸ್ ಸ್ವಾಮೀಜಿನ 2 ಜನತಲ ಕಾರ್ಗಡ್ಡ ಬುರೊಂದು ಅಕ್ಲ ಆಶೀರ್ವಾದ ಕೆಣೊಂದುಲ್ಲೆ ನಮ್ಮ ಇನಿ ದಾದ ಪಾತೆರುನ ಅವು ಭಗವಂತಗ್ ಪ್ರಿಯಾದುಪ್ಪಡು ಮತ್ತ ಮುಲ್ಪ ಸೇರ್ನಂಚಿನ ಮಾತೆರೆಗ್ಲ ಐದು ದಾದಾನ್ಲೊಂಜಿ ಎಡ್ಡೆ ಫಲ ತಿಕ್ಕಡು ಪನ್ಪುನ ಒಂಜಿ ಆಸೆಡ್ ಪಾತೆರನುಲ್ಲ ಅಂಚನೆ ನಮ್ಮ ಮಾತ ಹಿರಿಯರ್ಲ ಮುಲ್ಪ ಇತ್ತನಾಕ್ಲ ಮಾತೆರ್ಲ ಹಿರಿಯರುಳ್ಳೇರು ಅಕ್ಲ ಮಾತೆರ್ಲ ಪುದರ್ ದೆಪ್ಪೆರೆ ಸಮಯ ಇಜ್ಜಿ ಆಂಡ ಮಾತೆರ್ಲ ಕಾರ್ಗಡ್ಡ ಬುರೊಂದು ಯಾನ್ ಅಕ್ಲ ಆಶೀರ್ವಾದ ಕೆಣೊಂದುಲ್ಲೆ ಮಾತೆರ್ಲ ಇಂಕ ಆಶೀರ್ವಾದ ಮನ್ಪುಲೆ ಇನಿ ದೇಬರ್ನ ಬಗ್ಗೆ ಭಗವದ್ಗೀತದ ಬಗ್ಗೆ ಭಗವಂತನ ಬಗ್ಗೆ ಪಾತೆರ್ನಂಚಿನ ಅವಕಾಶ ಕೊರ್ನಿಕ್ ನಮ್ಮ ಬೆಂಗಳೂರು ಕರಾವಳಿಗರ ಒಕ್ಕೂಟದ ಅಧ್ಯಕ್ಷರಾಯಿನ ನಮ್ಮ ಸುಂದರರಾಜ ರೈಕುಲು ಬೊಕ್ಕ ರೂಪಾ ಶಾಸ್ತ್ರಿ ಬೊಕ್ಕ ಇನಿತ್ತ ಬಿಲ್ಲವರ ಅಸೋಸಿಯೇಷನ್ ದ ಮಾತ ಪದಾಧಿಕಾರಿಗಳ ಎನ್ನ ಸೊಲ್ಮೆ ಸಂದ ಒಂದು ಇನಿತ್ತ ಕಾರ್ಯಕ್ರಮ ಶುರುಮಂತೋಲೆ. ಓಂ ನಮೋ ಭಗವತೆ ವಾಸುದೇವಾಯ. ಓಂ ನಮೋ ಭಗವತೆ ವಾಸುದೇವಾಯ. ಓಂ ನಮೋ ಭಗವತೆ ವಾಸುದೇವಾಯ. ನಾರಾಯಣಂ ನಮಸ್ಕೃತ್ಯಂ ನರಂ ಚೈವ ನರೋತ್ತಮಂ ದೇವಿಂ ಸರಸ್ವತಿಂ ವ್ಯಾಸಂ ತತೋ ಜಯಂ ನೀರಯತೆ. ನಷ್ಟಪ್ರಾಯೇಷು ಅಭದ್ರೇಷು ನಿತ್ಯಂ ಭಾಗವತ ಸೇವಯ. ಭಗವತೆ ಉತ್ತಮ ಶ್ಲೋಕೆ ಭಕ್ತಿರ್ಭವತಿ ನೈಷ್ಟಕಿ. ಮೂಕಂ ಕರೋತಿ ವಾಚಾಲಂ ಪಂಗುಂ ಲಂಘಯತೆ ಗಿರಿಂ. ಯತ್ಕೃಪಾತಮಹಂ ವಂದೇ ಶ್ರೀ ಗುರುಂ ದೀನತಾರಿಣಂ. ಓಂ ಅಜ್ಞಾನತಿಮಿರಂಧಸ್ಯ ಜ್ಞಾನಾಂಜನಶಲಾಕಯ ಚಕ್ಷುರುನ್ಮಿಲಿತಮೇನ ತಸ್ಮೈ ಶ್ರೀ ಗುರುವೇ ನಮಃ. ನಮೋ ವಿಷ್ಣು ಪಾದಾಯ ಕೃಷ್ಣ ಪ್ರಸ್ಥಾಯ ಭೂತಲೆ ಶ್ರೀಮತೆ ಭಕ್ತಿ ವೇದಾಂತ ಸ್ವಾಮಿತಿ ನಾಮಿನೆ. ನಮಸ್ತೆ ಸರಸ್ವತಿ ದೇವೆ ಗೌರವಾಣಿ ಪ್ರಚಾರಿಣೆ ನಿರ್ವಿಶೇಷ ಶೂನ್ಯವಾದಿ ಪಾಶ್ಚಾತ್ಯ ದೇಶತಾರಿಣಿ. ಜಯ ಶ್ರೀ ಕೃಷ್ಣ ಚೈತನ್ಯ ಪ್ರಭು ನಿತ್ಯಾನಂದ ಶ್ರೀ ಅದ್ವೈತ ಗದಾಧರ ಶಿವಾಸದಿ ಗೌರ ಭಕ್ತ ವೃಂದ. ಹರೇ ಕೃಷ್ಣ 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 ಹರೇ ಹರೇ, ಹರೇ ರಾಮ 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 ಹರೇ ಹರೇ. ನಾನವರ ಮಾತರೆಗ್ಲ ಸೊಲ್ಮೇಲೆ ನಮ್ಮ ಕರಿನ 4 ದಿನೊಟ್ಟು ಭಗವದ್ಗೀತದ ಸಾರಾಂಶ ಕೇನೇರ ಪ್ರಯತ್ನ ಮಲ್ತ ನಮ್ಮ ಇತ್ತ ಸ್ವಾಮೀಜಿಲಿ ಬಾರಿ ಶ್ಲೋಕದ ಲೆಕ್ಕ ಪಂಡೇರು. ಭಗವದ್ಗೀತೆಡ್ ಎಂಚ ಶ್ಲೋಕದ ನಂಬರ್ ಎಂಚ ಬೈದುಂಡು 7-18 ಬಾರಿ ಶ್ಲೋಕಡೆ ಪಂಡೇರು.
ನಮ್ಮ ಕರಿನ 4 ದಿನೊಟ್ಟು ಒಂದೊಂದು ದಿನ ಮೂಜಿ ಅಧ್ಯಾಯದ ವೆರಿ ವಿಶೇಷವಾದ ಒಂದು ಸಾರಾಂಶದ ಲೆಕ್ಕ ಪಂಡ ಐತೊಟ್ಟಿಗೆ ಕೆಲವು ಮಹಾಭಾರತದ ಕಥೆಲ ಪನಿಯರ ಪ್ರಯತ್ನ ಮಲ್ದ ಇನ್ನಿತ್ತ ದಿನೊಟ್ಟು ನಮ್ಮ 13ನೇ ಅಧ್ಯಾಯ 14, 15 ಈ 3 ಅಧ್ಯಾಯದ ಒಂತೆ ಸಾರಾಂಶ ಪಂಡದು ಬುಕ್ಕ ನಮ್ಮ ಸುಂದರರಾಜ್ ಪನ್ಲೆಕ್ಕನೆ ನಮ್ಮ ತುಳುವ ಜಾಲಡ್ ತೆಲಿಕೆ ನಲಿಕೆ ಬನ್ಪುನಕ್ ಒಂಜಿ ಕೃಷ್ಣನ ಕತೆ. ಕೃಷ್ಣೆ ಎಂಚ ಮಥುರಾಗ ಕೃಷ್ಣಲ ಅಣ್ಣಯ್ಯನ ಬಲರಾಮೆಲ ಎಂಚ ಮಥುರಾಗ ಬತ್ತೇರು ಅಲ್ಪ ಎಂಚ ಅಂಡ್ ಪನ್ಪುನ ಆ ಕತೆನ ಪನ್ಕ ಒಂದು ಇನ್ನಿತ್ತ ನಮ್ಮ ಕಾರ್ಯಕ್ರಮ. ನಮ್ಮ 13ನೇ ಅಧ್ಯಾಯ ಪೋಪ್ನೆ ತುಂಬು 16ನೇ ಅಧ್ಯಾಯ ಕೊಡೆ ನಮ್ಮ ಹಿರಿಯರಾಯನ ಸರ್ವಲಕ್ಷಣ ಪ್ರಭುಲು ಪಂಡಿರು ಭಗವಂತನ ನಮ್ಮ ತೂಡ್ನಂಟ ಮೂಜಿ ವಿದೊಟ್ಟು ತೋಳಿಗೆ ಬ್ರಹ್ಮನ್ ಪರಮಾತ್ಮ ಅಂಡ್ ಭಗವಾನ್ ಐಟ್ ಮೂಜೆಟ್ ಅದು ನಂಕ್ ವಿಶೇಷವಾದ ಪನ್ಪುನಂಡ ಭಗವಾನ್ ಅದು ತೂಪುನಂಡ ಅವು ನಿಜವಾದಲ ನಮ್ಮ ತೂಪುನಂಚಿನ ಒಂದು ಅರ್ಥ ಆಪುನಂಚಿನ ವಿಶೇಷ. ನಮ್ಮ ದೇವೇರು ಕೃಷ್ಣ ದೇವೇರು ಪಂಡ ಭಗವಾನ್ ನಮ್ಮ ಭಗವದ್ಗೀತೆಡ್ ಅರ್ಜುನ ಪಣ್ಣಗ ಅರ್ಜುನ ಉವಾಚ ಅಂತ ಬಂದ್ಪೇರು, ಸಂಜಯ ಪಣ್ಣಗ ಸಂಜಯ ಉವಾಚ ಬಂದ್ಪೇರು, ಧೃತರಾಷ್ಟ್ರ ಪಾತ್ರನಾಗ ಧೃತರಾಷ್ಟ್ರ ಉವಾಚ ಬಂದ್ಪೇರು ಅಂಡ್ ಕೃಷ್ಣ ದೇವೇರು ಪಣ್ಣಗ ಭಗವಾನ್ ಉವಾಚ ಶ್ರೀ ಭಗವಾನ್ ಉವಾಚ ಅಂತ ಪಂಡ ಆರ್ ಸುಪ್ರೀಂ ಆರ್ ಮಹಾಪುರುಷೋತ್ತಮೆ ಮಹಾಪುರುಷ ದೇಬೇರು ಪಂಡದು ಐಟ್ ನಮ್ಮ ವ್ಯಾಸ ದೇಬೇರ್ಲ ಐನ್ ಪಂಡುಪೇರು. ಅಂಚನೆ ಇತ್ತದ 13ನೇ ಅಧ್ಯಾಯಡು ನಮ್ಮ ಪನ್ಪೇರು ನಮ್ಮ ಈ ದೇಹ ಪಂಡ ಕ್ಷೇತ್ರ ಎಂಚಿನ ಪುರುಷ ಅಂಚಿನ ಪ್ರಕೃತಿ ಎಂಚಿನ ಕ್ಷೇತ್ರಜ್ಞ ಕ್ಷೇತ್ರದ ಬಗ್ಗೆ ತೆರಿನ ಏರು ಬುಕ್ಕ ಜ್ಞಾನ ಪಂಡ ಎಂಚಿನ ಜ್ಞಾನ ಪಂಡ ಎಂಚಿನ ಆಯ್ತ ಒಬ್ಜೆಕ್ಟ್ ಎಂಚಿನ ಉದ್ದೇಶ ಎಂಚಿನ ಈ ಬಗ್ಗೆ ಪನ್ಪೇರು. ನಮ್ಮ ಪನ್ಪುನ ದಂಡ ಪ್ರಕೃತಿ ನಮ್ಮ ದೇವರದ ನಿರ್ಮಾಣ ಎಂಚಿನ ಪ್ರಕೃತಿ ಆಂಡ ಪುರುಷ ನಮ್ಮ ಕೃಷ್ಣ ದೇವರು. ಈ ಪ್ರಕೃತಿ ಪನ್ಪುನ ದಂಡ ನಮ್ಮ ಒಂಜಿ ರೀತಿಯ ಮಾತೆರ್ಲ ನಮ್ಮ ಪ್ರಕೃತಿ ಪುರುಷ ಒಂಜಿ ಪುರುಷ ಬೇತೆಜ್ಜಿ ಮಾತೆರ್ಲ ದೇವರಿಗೆ ಸೇವೆ ಮನ್ಪುಣ ಅಂಚಿನಕ್ಲಿ ನಮ್ಮ ಈ ಭೌತಿಕ ಜಗತ್ತಡ್ ಕೆಲವುದಕ್ಲು ಪುರುಷ ಆದ ಪುಟ್ಟನಲ್ಲ ನಮ್ಮ ದೇವನ ನೆಟ್ಟು ನಮ್ಮ ಮಾತ ಸ್ತ್ರೀ ಮಂಡ ದೇವರಿಗೆ ಸೇವೆ ಮನ್ಪೊಡು ಆ ಒಂಜಿ ಉದ್ದೇಶ ಪನ್ಪೇರು. ನಮ್ಮ ಕ್ಷೇತ್ರಜ್ಞ ನಮ್ಮ ಈ ಕ್ಷೇತ್ರ ಪಂಡ ಈ ನಮ್ಮ ದೇಹ, ಈ ದೇಹದ ಬಗ್ಗೆ ನಂಕ್ ಏತು ಗೊತ್ತುಂಡು, ನಮ್ಮ ದೇಹದ ಬಗ್ಗೆನೆ ನಂಕ್ ಗೊತ್ತುಜಿ, ನಮ್ಮ ದೇಹಡು ಒಂಜಿ ಬೆದುಲ್ದ ಒಂಜಿ ನರ ಒಂಚೂರು ಅಂಚಿಂಚಾಂಡ ನಂಕ್ ದಾಲವನ್ ಬೆಳೆಸಾಧ್ಯಜಿ. ಐತೆ ಸತೀಶಣ್ಯ ಪಂಡೇರು ಅಲೆಕ್ಸಾಂಡರ್ನ ಕತೆ, ಅಲೆಕ್ಸಾಂಡರ್ 1000 ಡಾಕ್ಟರ್ನ ಕ್ಲಿತ್ತನಲ್ಲ ಏರ್ಲ ಬದುಕಾರೆ ಸಾಧ್ಯಜಿ. ಅಂಚನೆ ನಮ್ಮ ದೇಹದ ಬಗ್ಗೆನೆ ನಂಗೆ ಗೊತ್ತುಜಿ, ಮಲ್ಲ ಡಾಕ್ಟರ್ನ ಕ್ಲೆಲ್ಲ ಗೊತ್ತುಜಿ. ಇತ್ತದ ಕಾಲೋಡು ಒಂಜೊಂಜಿ ಸ್ಪೆಷಲಿಸ್ಟ್ ಡಾಕ್ಟರ್ನ ಕ್ಲೂಡೇರು ಆಕ್ಲೆ ಒಂಜಿ ತೂಯಿನ ಕಣ್ಣದ ಆಗಿ ಕೆಬಿತ್ತ ಗೊತ್ತುಜಿ, ಕೆಬಿತ್ತ ಆಗಿ ಕಣ್ಣದ ಗೊತ್ತುಜಿ ಅಂಚಿನ ಅವಸ್ಥೆ. ಅಂಚದು ಪುನಗ ಆಂಡ ಮುಲ್ಪ ಮಾತ ದೇಹದ ಬಗ್ಗೆ ಪ್ರತಿ ಜೀವಿದ ಬಗ್ಗೆ ಎಲ್ಲ ಗೊತ್ತುಪ್ಪನೆ ನಮ್ಮ ಕೃಷ್ಣ ದೇವರಿಗೆ ಮಾತ್ರ ಅಂತ ಅನ್ಪೇರು. ಅಂಚಿನ ಆ ದೇವರನ ಬಗ್ಗೆ ತಿಳಿಯೋಡಂಡ ಅಂಚನೆ ದಾದ ಜ್ಞಾನ ಪಂಡ ನಂಕ್ ದೇವರಿ ಏರು ಅರೆಗೆ ಎಂಚ ನಮ್ಮ ಅರೆಗ್ಲ ನಂಕ್ಲ ದಾದ ಸಂಬಂಧ ಅರೆಗೆ ಎಂಚ ಸೇಮ್ ಅನ್ಕೊಲಿ ಇಂದು ನಮ್ಮ ತೆರಿಯುವಂತಿನ ಜ್ಞಾನ. ಅಂಚನೆ ಐಕ್ ತೆರಿಪುನಂಚಿನ ಪ್ರೋಸೆಸ್ ಎಂಚಿನ ಆಯ್ತ ಪ್ರಕ್ರಿಯೆ ಪಂಡ ಭಕ್ತಿ ಮನ್ಪುನ ಮಾತ್ರ ಒಂಜೇ ಸಾದಿ ನಂಕ್ ದೇವರನ್ನು ತೆರಿಯೋಡಂಡ ಬೇತೆ ಸಾದಿಜಿ. ಭಗವದ್ಗೀತೆ 13ನೇ ಅಧ್ಯಾಯ 22ನೇ ಶ್ಲೋಕ ಪನ್ಪೇರು ಪುರುಷ ಪ್ರಕೃತಿಸ್ಥೋ ಹಿ ಭುಂಕ್ತೆ ಪ್ರಕೃತಿ ಜ್ಞಾನ ಗುಣ ಕಾರಣಂ ಗುಣಂ ಸಂಗಸ್ಯ ಸತ್ ಅಸಾಧ್ಯ ನಿಜನ್ಮಶು ಪನ್ಪೇರು. ಒರಿ ಜೀವಿ ನಮ್ಮ ಈ ಭೌತಿಕ ಜಗತ್ತುಡು ಬೇತೆ ಜೀವ ಪತೊಂದು ಪೇರು ಅಂಡ ಅಕ್ಲಿ ಮಾತೆರೆಗ್ಲ ಐಟ್ ಎಂಜಾಯ್ ಮನ್ಪೊಡು ಮುಲ್ಪನೆ ಸುಖ ಪಡೆಯೋಡು ಪನ್ಪುನ ಈ ಮೂಜಿ ನಮ್ಮ ಮೋಡ್ ಆಫ್ ನೇಚರ್ ಪನ್ಪೇರು. ರಜಗುಣ ಅತ್ತಂಡ ತಮೋಗುಣ ಬುಕ್ಕ ಅದು ಸತ್ವಗುಣ, ಈ ಮೂಜಿ ಸತ್ವ ರಜೋ ತಮ ಈ ಮೂಜಿ ಗುಣೊಟ್ಟು ನಮ್ಮ ಏಪಲ ತಿರುಗೊಂದು ಉಪ್ಪುಗೆ ಆ ಮೂಜಿ ಗುಣೊಟ್ಟು ದಯಪಂಡ ನಮ್ಮ ಈ ಭೌತಿಕ ಜಗತ್ತಡ್ ನಂಕ್ ಬತ್ತಿ ಬಿಟ್ಟಿಗೆ ಮುಲ್ಪದ ಈ ಒಂಜಿ ಎಂಜಾಯ್ಮೆಂಟ್ ಪುನ ಒಂಜಿ ಆಸೆ ಬರ್ಪುಂಡು ನಂಕ್ ಈ ಡಿಸೈರ್ ಪನ್ಪೇರದಲ್ಲಿ ಅವು ಬರ್ಪುಂಡು ಐಟ್ ನಮ್ಮ ಮುಲ್ಪನೆ ತಿರುಗೊಂದು ಉಪ್ಪುಗೆ. ಈ ಮೂಜಿ ಗುಣ ನಂಕ್ ಕೆಲವುದಕ್ಲು ಒಂಜಿ ಬೇತೆ ಗುಣ ಉಪ್ಪೇರು,
ಕೆಲವುದಕ್ಲು ತಮಗುಣ ಟುಪ್ಪೇರು, ಕೆಲವುದಕ್ಲು ರಜಗುಣ ಟುಪ್ಪೇರು, ಕೆಲವುದಕ್ಲು ಸತ್ವಗುಣ ಟುಪ್ಪೇರು. ಆಂಡ ನಮ್ಮ ಮಾತೆರ್ಲ ಈ ಮೂಜಿ ಗುಣೊಡ್ಲ ಮಿತ್ ಬತ್ತದು ಶುದ್ಧ ಸತ್ವ ಪನ್ಪೇರು. ಐಡ್ಲ ಮಿತ್ ಪೋದು ನಮ್ಮ ಭಗವಂತನಡೆ ಪೋಪುನಂಡ ಆ ಗುಣ ತಡೆ ಬರೋಡು. ಖಾಲಿ ನಮ್ಮ ಗುಡ್ನೆಸ್ ಮಾತ್ರ ಇತ್ತಂಡ ಯಾರು ಶುದ್ಧ ಒಂದು ಸತ್ವಗುಣ ಮಾತ್ರ ಇತ್ತಂಡ ಯಾರ ಅಂದ ನೆಕ್ ಆಚಾರ್ಯ ಪನ್ಪೇರು ನಮ್ಮತ್ತೆ ಈ ಮೂಜಿ ಗುಣಲ ಪಂಡಿಂದಂಡ ನಮ್ಮನ್ನು ಒಂಜಿ ಕಟ್ಟದ ಪಾಡ್ಲಿಕ್ಕನೆ ನಮ್ಮ ಚೈನ್ ಕಟ್ಟು ಪಂಡಿನ ಚಾಪುಂಡು ಒರಿಯನ್ ಬಂಗಾರದ ಚೈನ್ ಕಟ್ಟಂಡ ಅವು ಸತ್ವಗುಣ ಕೊರಿಯನ್ ಬೊಳ್ಳಿದ ಚೈನ್ ಕಟ್ಟು ಪಂಡಿಂದಂಡ ಅವು ರಜೋಗುಣ ಅಂಚನೆ ಕರ್ಬದ ಚೈನ್ ಕಟ್ಟದ ಪಂಡಿಂದಂಡ ಅವು ತಮ್ಮ ಗುಣ ಆಂಡ ಕಟ್ಟಿರೆ ಮೂಜಿ ಅನ್ನ ಕಟ್ಟದೆ ಪಡೆದೇರು ಐಟ್ ಬಿಡುಗಡೆ ಏರೆಗ್ಲಾಜಿ ಬಿಡುಗಡೆ ಅವಡಂದ ಈ ನಮಕ್ ಈ ಮೂಜಿ ಗುಣೋಡ್ಲ ಬಿಡುಗಡೆ ಆಯ್ನೆ ಇವ್ರಿ ಬರೋಡ್ ನಂಗೆ ನಮ್ಮನ್ನ ಬಿಡುಗಡೆ ಮನ್ಪಡ್ದಂಡ ನಂಗೆ ಜೈಲಿಡ್ ಪಿದೆ ಬರೋಡ್ನಂಡ ನಂಗೆ ಜೈಲಿಡ್ ಪಿದೆ ಇತ್ತನೇನೆ ಪೋಡು ಅತ್ತನವರಿ ನೀರು ಬುರಿಯಂದಂಡ ಲಕ್ಕ ಅವಡಂದ ಮೀಂದರಿ ತಿನ್ನೇನೆ ಬರೋಡು ನೈಕ್ ನಂಗೆ ಒಂಜಿ ಗುರುನ ಆಶ್ರಯ ಪಡು ನಮ್ಮ ಗುರುನ ಆಶ್ರಯ ಮಂತದ್ ಆ ಗುರುನ ಸಹಾಯಡು ನಮ್ಮ ಈ ಮೂಜಿ ಗುಣೋಡ್ಲ ಮಿತ್ತ ಬತ್ತದು ನಮ್ಮ ಶುದ್ಧ ಸತ್ವ ಬತ್ತದು ದೇವರನ್ನ ಪ್ರೀತಿ ಮನ್ಪೊಲಿ ದೇವರನ್ನ ಭಕ್ತಿ ಮನ್ಪೊಲಿ ಪನ್ಪೇರು ಆ ನಮ್ಕ್ ದೇವರನ್ನ ಅರ್ಥ ಮನ್ಪುನಂಚಿನ ಪ್ರೋಸೆಸ್ ಪಂಡ ಭಕ್ತಿ ಮನ್ಪುನ ಬೇತೆ ಪ್ರೋಸೆಸ್ ಸಾಧ್ಯನೇ ಇಜ್ಜಿ ಐಕೆ 13 ಅಧ್ಯಾಯದ 35 ಶ್ಲೋಕ ಪನ್ಪೇರು ನಮ್ಮ ಈ ಮೂಜಿ ಗುಣೊಟ್ಟು ಎಂಚ ತರಿಪ ಪಂಡ ಈ ದೇಹುಡು ನಮ್ಕ್ ದಾದ ಅರ್ಥ ಅವಡು ಪಂಡ ತುಪ್ಪ ನಮ್ಮ ಐನ ಅರ್ಥ ಮನ್ಪೇರ ಬಡದು ನಂಗೆ ಈ ಮುಕ್ತಿ ಕೊಡು ಪನ್ಪನ ಒಂಜಿ ಆಸೆಡ್ ನಮ್ಮ ಮಂತುಪ್ಪ ಆಂಡ ಈ ಮೂಜಿ ಗುಣೊಟ್ಟು ನಮ್ಮ ಐಟೆ ತಿರ್ಗೊಂದುಪ್ಪ ಐಕೆ ಪನ್ಪೇರು ಜ್ಞಾನ ಚಕ್ಷುಷು ಒಂದು ನಂಕ್ ಅರ್ಥ ಅವಡು ಸ್ವಾಮೀಜಿಲ ಪಂಡೇರು ನಂಕ್ ಜ್ಞಾನ ಬೋಡು ದಾದ ಜ್ಞಾನ ಪಂಡ ದೇವರನ್ನ ಎಂಚ ಪ್ರೀತಿ ಮನ್ಪೊಡು ಆ ದೇವರನ್ನ ಭಕ್ತಿ ಎಂಚ ಮನ್ಪೊಡು ಒಂದು ಆ ಜ್ಞಾನ ಬರೋದಂಡ ಶಾಸ್ತ್ರ ಚಕ್ಷುಷು ಬೋಡು ಶಾಸ್ತ್ರ ಮುಖಾರ ನಂಕ್ ದೇವರನ್ನ ಮನ್ಪೊಡು ನಮ್ಮ ನಮನೆ ಪ್ರತಿಯೊಂಜಿಲ ನಮ್ಮ ನಮನೆ ಮಲ್ತೊಂದು ಪೋಯಿನಂಡ ಐಕ್ ಆಧಾರ ಇಜ್ಜಿ ಐಕ್ ಬಿಲ ಇಜ್ಜಿ ನಮ್ಮ ಶಾಸ್ತ್ರ ಬೋಡು ಐಕ್ ಪನ್ಪೇರು ಗುರು ಸಾಧು ಶಾಸ್ತ್ರ ಅಂದ್ ಒಂದು ಚೆಕ್ ಅಂಡ್ ಬ್ಯಾಲೆನ್ಸ್ ಪನ್ಪೇರು ನಮ್ಮ ಭಕ್ತಿ ಮನ್ಪನಾಗ ಗುರು ಬೋಡು ಗುರುಕು ಆ ಗುರುಗು ಬುಕ್ಕರಿ ಸಾಧು ಬೋಡು ಅರೆಗ್ ಪನ್ಪನೆ ಬೋಡು ಆ ಪನ್ಪುನಕ್ಲು ಶಾಸ್ತ್ರ ಪ್ರಕಾರ ಪನ್ಡು ಪನ್ಪೇರು ನಮ್ಮ ಬೇತೆ ಬೇತೆ ಪರಂಪರೆ ಉಂಡು ಪರಂಪರೆ ಮಾತ ಪರಂಪರೆ ಇಲ್ಲ ನಮ್ಮ ಶಾಸ್ತ್ರ ಪ್ರಕಾರ ನಮ್ಮ ಸ್ವಾಮೀಜಿ ಪನ್ಲಕ್ಕೆ ನಮ್ಮ ಸನಾತನ ಧರ್ಮದ ಶಾಸ್ತ್ರ ಭಗವದ್ಗೀತೆ ಈ ಭಗವದ್ಗೀತೆ ಪಣ್ಣಂಚಿನ ಪಾತ್ರನು ನಮ್ಮ ಮಾತೆರ್ಲ ನಮ್ಮ ಜೀವನ ಅಳವಡಿತ ಪೋಯಿನಂಡ ಖಂಡಿತ ನಂಕ್ ಮಾತೆರೆಗ್ಲ ದೇವರ್ನ ಭಕ್ತಿ ತಿಕ್ಕೊಂಡು ಮೋಕ್ಷ ತಿಕ್ಕೊಂಡು ನಂಕ್ ಲಿಬರೇಷನ್ ಪಂಡ ಮುಕ್ತಿ ಈ ಮನುಷ್ಯ ಜೀವನದ್ದು ನಂಕ್ ಪಿರ ಪೋದು ದೇವರ್ ನಡೆ ಪೋಡು ಗೋಲೋಕ ಬೃಂದಾವನಗ ಪೋಡು ಇಜಿಂದಂಡ ಮುಲ್ಪ ಶಂಕರಾಚಾರ್ಯ ಪನ್ಲೆಕ್ಕನೆ ಪುನರಪಿ ಜನನಂ ಪುನರಪಿ ಪನ ಪನ್ಪುನ ಈ ಒಂಜಿ ಸೈಕಲ್ಡ್ ನಮ್ಮ ತಿರುಗೊಂದೆ ಉಪ್ಪಗೆ ಒಂಜಿ ಅಪ್ಪೆನ ಬಂಜಿಡ್ ಪುಟ್ಟದು ಬರ್ಪ ಸೈಪ ಪಿರ ಬತ್ತದ ಒಂಜಿ ಅಪ್ಪೆನ ಬಂಜಿಗೆ ಪೋಪ ಈ ಆತ್ಮ ಒಂಜಿ ಜೀವದ ಒಂಜಿ ಜೀವಗ ಪೋಂದೆ ಉಪ್ಪುಂಡು ನಮ್ಮ ಜೀವ ಮಾತ್ರ ಬದಲಾವಣೆ ಮಂತ ಉಪ್ಪುವ ಈ ಜೀವ ಪನ್ಪುನವು ಯಾನ್ ಒಂಜಿ ಪಾಡಿ ಅಂಗಿ ಲೆಕ್ಕ ಇನಿ ಪಾಡಿ ನಂಗೆ ದಕ್ವೆ ಎಲ್ಲ ಬುಕ್ಕೊಂಜಿ ಪಾಡ್ವೆ ಅಂಚನೆ ಆಂಡ ಯಾನ್ ಈ ಆತ್ಮ ಎಡ್ದು ಪಿದಯ ಪೋಡುಂದಂಡ ನಮ್ಮ ಗೋಲೋಕ ಬೃಂದಾವನಗು ಅತ್ತಂಡ ವೈಕುಂಠ ಪೋಡು ಐಕೆ ಪನ್ಪೇರು ವೈಕುಂಠ ಪಂಡ ಒಲ್ಪ ಕುಂಠ ಇಜ್ಜಿಂದ್ ವೈಕುಂಠ ಪಂಡ ನಂಗೆ ಬೇಜಾರು ಅತ್ತಂಡ ದುಃಖ ಒಲ್ಪ ದುಃಖ ಇಜ್ಜಿ ಆ ವೈಕುಂಠ ನಂಗೆ ದುಃಖ ಇಜ್ಜಿ ಅಲ್ಪ ಏಪಲ ಸುಖ ಶಾಂತಿ ಅಂಚಿನ ಜಾಗಗೆ ಪೋಡುಂದಂಡ ನಂಗೆ ಭಕ್ತಿ ಮನ್ಪುನ ಮಾತ್ರ ಒಂಜಿ ಸಾಧಿ ಪಂಡದು ಪನ್ಪೇರು ಅಂಚನೆ ನಮ್ಮ ದುಂಬು ಪೋನಾಗ 14ನೇ ಅಧ್ಯಾಯ ಪನ್ಪೇರು ಈ ಮೂಜಿ ಗುಣನು ಎಂಚ ನಮ್ಮ ಅರ್ಥ ಮನ್ಪೊಲಿ ಐದು ಬುಕ್ಕ ಎಂಚ ಪಿದಯ ಬರೋಲಿ ಪಂಡ ದ್ವೇ ನಂಕ್ ಭಕ್ತಿದ ಪನ್ಪೇರು ಸೊ ಶಾಸ್ತ್ರದ ಪನ್ಪೇರು ನಮ್ಮ ಭಕ್ತಿ ಎಂಚ ಮನ್ಪೊಡು ಪಂಡ ನಮ್ಮ ಅನ್ಯಾಭಿಲಾಷಿತ ಶೂನ್ಯ ಜ್ಞಾನ ಕರ್ಮಾದಿ ಅನಾವೃತಂ ಅನುಕೂಲೇನ ಅನುಶೀಲನ ಭಕ್ತಿರುತ್ತಮ ಪಂಡದ ಅನ್ಯ ಅಭಿಲಾಷಿತ ನಂಕ್ ಬೇತೆ ಅಭಿಲಾಷೆನೇ ಉಪ್ಪಿರಬಲ್ಲಿ ಬೇತೆ ಆಸೆನೇ ಉಪ್ಪಿರಬಲ್ಲಿ ದಾದ ಒಂಜಿ ಆಸೆ ದಾದ ಒಪ್ಪಡು ಪಂಡ ಕೃಷ್ಣನು ಭಕ್ತಿ ಮನ್ಪೊಡು ಕೃಷ್ಣನು ಪೂಜೆ ಮನ್ಪೊಡು ಜ್ಞಾನ ಕರ್ಮಾದಿ ಅನಾವೃತಂ ನಂಕೈಕ್ ಜ್ಞಾನಲ ಬುಡ್ಚಿ ನಮ್ಮ ಬೇತೆ ಕರ್ಮಲ ಬುಡ್ಚಿ ಒಂಜಿ ಉದ್ದೇಶ ಅನುಕೂಲೇನ ಅನುಶೀಲನ ಅವು ಅನುಕೂಲ ಅದು ಪೋಡು ಕೃಷ್ಣಗ್ ಅನುಶೀಲನ ಕೃಷ್ಣ ಪನ್ಲೆಕನೆ ಮನ್ಪೊಡು ನಮ್ಮ ಖಾಲಿ ಅನುಕೂಲ ಮಂತನ ಯಾರಂದ್ ಖಾಲಿ ನೆನಪು ಮಂತನ ಯಾರಂದ್ ಕೃಷ್ಣನ ನೆನಪು ಅಂತನೇಕೆ ಒಂಜಿ ಉದಾಹರಣೆ ಪನ್ಪೇರು ಕಂಸೆಲ
ಪ್ರತಿ ದಿನಲ ಪ್ರತಿ ಗಲಿಗಳ ಕೃಷ್ಣ ನೆನಂತೆ ಅವ್ ನೆನಂತೆ ದಯ ಪಂಡ ಕೃಷ್ಣನ ಮಿತ್ತ ಪ್ರೀತಿ ರತ್ ಭಕ್ತಿ ರತ್ ಕೃಷ್ಣ ಮಿತ್ತ ಪೋಡಿದು ಏಪಂಬೆ ಬರ್ಪೇನ ಕೆರ್ಪೆ ಬಡ ಅಂಚನೆ ಅಪ್ಪ ಯಶೋದಲ ಏಪಲ ಕೃಷ್ಣ ನೆನಂತಲ್ ಅವು ಪ್ರೀತಿಡು ನಮ್ಮ ಯಶೋದೆ ಮಂತ ಲೆಕ್ಕ ಮನ್ಕೊಡು ಆ ಪ್ರೀತಿಡು ನಮ್ಮ ಕೃಷ್ಣನ ಎನ್ನೋಡು ಆ ಪ್ರೀತಿಡು ನಮ್ಮ ಕೃಷ್ಣನ ಭಜನೆ ಮನ್ಕೊಡು ಅವು ಪಂತೇರ್ ಮಲ್ಪ ಅಂಚ ಮಲ್ತಿನ ನಂಡ ನಂಗೆ ಖಂಡಿತ ಕೃಷ್ಣನ ಪ್ರೀತಿ ತಿಕ್ಕೊಂಡು ನಂಗೆ ಜೀವನಡು ಮುಕ್ತಿಗ ನಂಗೆ ಜೀವ ಬುಡೋಂದಲ್ಲ ಅಜ್ಜಿಗೆ ಆಚಾರ್ಯ ಪಂಪೇರು ಈ ಜೀವಡು ಪುನಗನೆ ನಂಗೆ ಮುಕ್ತಿ ಮನ್ಪರಿ ಏಪ ಮುಕ್ತಿ ಪನ್ಪುನವು ನಮ್ಮ ಮನಸ್ಥಿತಿ ಮನಸ್ಸು ಏಪ ಸಂಪೂರ್ಣವಾದ ಭಗವಂತಗ ಶರಣಾಗತಿ ಆತನ ನಮ್ಮ ಮುಲ್ಪ ಇತ್ತಿದೆ ಸಮಾಧಿಯಾವಲಿಗೆ ನಮ್ಮ ಜೀವಡಿತ್ತಿದೆ ಸಮಾಧಿಯಾವಲಿ ನಾವು ಮನಸ್ಥಿತಿ ಬರುಡಂಚ ಮನಸ್ಥಿತಿ ಪಂಡ ನಂಗೆ ಬೇತದಾಲ ಬುಡ್ಚಿ ಅಂಕ್ ಭಗವಂತನ ಸೇವೆ ಮಾತ್ರ ಮನ್ಪುಗ ಆ ಒಂಜಿ ಮನಸ್ಥಿತಿ ಬರುಡು ನಂಡ ಭಗವಂತನ ಭಜನೆ ಭಗವಂತನ ಪೂಜೆ ಭಗವಂತನ ಸೇವೆ ಅವು ಏಪಲ 24 ಗಂಟೆ ನಮ್ಮ ಇನ್ನೊಂದು ಕೊಡು ಐಕ ಆಚಾರ್ಯ ಪಂಪೇರು ಆಲ್ವೇಸ್ ರಿಮೆಂಬರ್ ಕೃಷ್ಣ ನೆವರ್ ಫರ್ಗೆಟ್ ಕೃಷ್ಣ ಪ್ರತಿ ಒಂಜಿ ಕಾರ್ಯಗುಲ ಕೃಷ್ಣನ ಎನ್ನುಲ ಪ್ರತಿ ಒಂಜಿ ಕಾರ್ಯಗುಲ ಕೃಷ್ಣನ ಅನುಸರಣೆ ಮನ್ಪುಲ ಅಂತ ಇಂದು ಮಲ್ತೊಂದು ಪೋಯಿನ ನಂಡ ಖಂಡಿತ ನಂಗೆ ಕೃಷ್ಣನ ಭಕ್ತಿ ತಿಕ್ಕೊಂಡು ಪಂಡದು ಈ 14ನೇ ಅಧ್ಯಾಯಡು ಸಾರಾಂಶವಾದ ಪಂಪನೆ ನಂಡ ಇತ್ತ ಒಂತ ಜಾಸ್ತಿ ಸಮಯ ನಮ್ಮ 15ನೇ ಅಧ್ಯಾಯಡು ಮನ್ಪುಗ 15ನೇ ಅಧ್ಯಾಯಡು ಒಂಜಿನೇ ಶ್ಲೋಕಡೆ ಪಂಪೇರು ಊರ್ಧ್ವ ಮೂಲಂ ಅಧೋಷಾಕಂ ಅಶ್ವಥಂ ಪ್ರಭುರ್ ಅವ್ಯಯಂ ಚಂದಾಸ್ಮಿ ಯಸ್ಯ ಪರಮಾನಿ ಯಸ್ತಂ ವೇದ ಸ ವೇದವಿತ್ ಈ ಭೌತಿಕ ಜಗತ್ತಿತ್ತು ನಾವು ಮಾತಲ ಒಂಜಿ ನಮ್ಮ ಆಧ್ಯಾತ್ಮಿಕ ಜಗತ್ತದ ನೀರೆಲಿಗೆ ಇದು ಶಾಡೋ ಪನ್ಪೇರು ಅಲ್ಪ ಇತ್ತನೆತ್ತ ನೀರೆಲಿ ಮುಲ್ಪ ಒಪ್ಪನೆ ಅವು ಪಂಡ ಒರಿಜಿನಲ್ ಅಲ್ಪ ಉಂಡು ಮುಲ್ಪ ಇತ್ತನ ಪೂರ ಒರಿಜಿನಲ್ ಅತ್ತಂದು ಮುಲ್ಪ ಇತ್ತನ ಶಾಶ್ವತ ಆತಂದೆ ಐಕ್ ಒಂಜಿ ಉದಾಹರಣೆ ಕೊಡ್ಪೇರು ಒಂಜಿ ತುದತ್ತ ಬರಿಟ್ಟು ಒಂಜಿ ಆಳದ ಮರ ಇತ್ತನಿಂದ ಅತ್ತಂಡ ಒಂಜಿ ಕುಕ್ಕದ ಮರ ಇತ್ತಂಡ ಮರಟತ್ತನ ಕುಕ್ಕುನು ನಮ್ಮ ನೀರಿಟ್ಟು ತುನಿದಂಡ ನೀರು ಉಲಾಯಿ ತೋಜುಡು ಬೇರು ತಿರ್ತದ ಮಿತ್ತು ಬೋದುಪುಂಡು ಮರ ತಿರ್ತು ಬೋದುಪುಂಡಿಗೆ ಉರ್ಧ ಮೂಲ ಮಧೋ ಶಾಖ ಮಂಚ ಅವು ಉಲ್ಟಾ ತೋಜು ನಂಗೆ ಆಂಡ ಆಯ್ತ ಒರಿಜಿನಲ್ ಅಲ್ಪ ಉಂಡು ನಮ್ಮ ಒಂಜಿ ಕುಕ್ಕದ ಮರತ್ತ ಒಂದು ತೋದು ನೀರಿಟ್ಟು ತುನಿದಂಡ ಆ ಮರಟತ್ತನ ಕುಕ್ಕು ನಂಗೆ ನೀರಿಟ್ಟು ತೋಜುಂಡು ಎಂಕ್ ಆ ಕುಕ್ಕು ತಿನ್ನೋಡು ನಂಡ ಯಾನು ನೀರು ಲಾಯ್ತದ ಕುಕ್ಕು ಪೆಜ್ಜರ್ ಸಾಧ್ಯಜ್ಜಿ ಅಲ್ಪ ತೋಜನ ನೀರಲ್ಡಿ ಅನ್ ಕುಕ್ಕು ಪತ್ತೆರ ಪಂಡ ತಿಕ್ಕಂದ್ ಎಂಕ್ ಕುಕ್ಕುದ್ ಬೋಡ್ನಂಡ ಆ ಕುಕ್ಕುದ ರುಚಿ ತೋಡ್ನಂಡ ಯಾನ್ ಮರ ಬರ್ತೋಡು ಮಿತ್ತು ಪೋಡು ಅಂಚನೆ ನಂಕ್ ಆಧ್ಯಾತ್ಮಿಕ ಜಗತ್ತದ ಆ ಸುಖ ತಿಕ್ಕೊಡು ನಂಡ ಮುಲ್ಪ ಸುಖ ಮನ್ಪೆರ ಸಾಧ್ಯಜ್ಜಿ ನಂಕ್ ಅಡಿಗೆ ಪೋಡು ನೆಕ್ ಒಂಜಿ ಉದಾಹರಣೆ ಕೊರ್ಪುನೆ ನಂಡ ಒಂಜಿ ಇಲ್ಲಡ್ ಅಪ್ಪೆ ಅಡಿಗೆ ಮನ್ಪುನಾಗ ಬಾಲೆ ಮೇ ಬಿ 3 ವರ್ಷದ 4 ವರ್ಷದ ಬಾಲೆ ಭತ್ತದ ಅಪ್ಪೆಡ ಪನ್ಪಲ್ ಅಪ್ಪೆ ಎಂಕಲ ಅಡಿಗೆ ಮನ್ಪೊಡು ಎಂಕಲ ಇರ್ನೊಟ್ಟಿಗೆ ಅಡಿಗೆ ಮನ್ಪೊಡು ಅಪ್ಪ ಅಪ್ಪೆ ಆ ಬಾಲೆಗೆ ಗ್ಯಾಸ್ ಕೊರ್ಪುಜೇರು ಅಲ್ಪ ಗ್ಯಾಸ್ ಬತ್ತನ ತೂಂಡು ಆ ಬಾಲೆಗೆ ಒಂಜಿ ಪ್ಲಾಸ್ಟಿಕ್ ದ ಕಿಚನ್ ಸೆಟ್ ಮಂತ್ ಕೊರ್ಪೇರು ಐಟ್ ಅಡಿಗೆ ಮನ್ಪುಲ ಮಗ ಆ ಬಾಲೆ ಕುಲ್ಲುದು ಅಡಿಗೆ ಮನ್ಪುಂಡು ಐಟ್ ಒಂಜಿ ಪಾತ್ರೋಡು ಪೆನ್ನುಂಡು ನೆಟ್ ಅರಿ ಪಾಡದೆ ನೆಟ್ ಕಚ್ ಮಾಡ್ತದೆ ಆಂಡ ಬಡ ಅನಗ ಐನ ತಿನ್ನಿಡು ಸಾಧ್ಯಜಿ ಬಾಲೆಗೆ ಬಾಲೆ ಬರೋಡು ಅಪ್ಪನಡೆಗೆ ಅಪ್ಪ ಇಂಕ ಬಡ ಅಪ್ಪನಗ ಅಂಚನೆ ನಮ್ಮ ಮುಲ್ಪ ಮಂತಿನ ನಂಕ್ ಸುಖ ಇಜ್ಜಿ ಸುಖ ತಿಕ್ಕೊಡು ನಂಡ ಆ ಭಗವಂತನಡೆಗೆ ಪೋಡು ನಮ್ಮ ಒರಿಜಿನಲ್ ಅಡಿಗೆ ಮನೆ ಅಲ್ಪ ಉಂಡು ನಂಕ್ ರುಚಿಯಾಯಿನ ಸುಖ ತಿಕ್ಕೊಡು ನಂಡ ಆ ವೈಕುಂಠಗ್ ಪೋಡು ಆ ವೈಕುಂಠಗ್ ಪೋಡು ನಂಡ ಐಕ್ ಕೊರಿಯಂಚಿನ ಪ್ರೋಸೆಸ್ ಆ ಪ್ರಕ್ರಿಯೆ ಪಂಡ ಭಗವಂತನ ಭಕ್ತಿ ನಂಕ್ ಭಗವಂತನ ಭಕ್ತಿ ಮನ್ಪೆರೆ ಹಲವಾರು ರೀತಿಡು ಮನ್ಪೊಲಿ ಸೊ ಅಂಚನೆ ಆ ಒಂಜಿ ಭಗವಂತನ ನಾಮ ಜಪಲ ಮನ್ಪೊಲಿ ಅತನ ಭಗವಂತನ ಆರಾಧನೆ ಮನ್ಪೊಲಿ ಭಗವಂತನ ಭಗವದ್ಗೀತೆನ ಓದೊಲಿ ಹಲವಾರು ರೀತಿಡು ನಂಕ್ ಭಗವಂತನ ಭಜನೆ ಮನ್ಪೊಲಿ ಪೂಜೆ ಮನ್ಪೊಲಿ ಆ ಭಗವಂತನ ಪೂಜೆ ಮಂತನ ಪೋಪಿನಂಚಿನ ಜಾಗದ ಬಗ್ಗೆ ಅಲ್ಪದ ಅಡ್ರೆಸ್ ಕೊಡ್ಪೇರು ಅಲ್ಪದ ವಿವರಣೆ ಕೊಡ್ಪೇರು ಭಗವಂತೆ ನಾ ತದ್ಭಾಷೆಯತೋ ಸೂರ್ಯೋ ನಾ ಶಶಾಂಕೋ ನಾ ಪಾವಕಃ ಯದ್ಗತ್ವ ನಾ ನಿವರ್ತಂತೆ ತದ್ಧಾಮ ಪರಮಂ ಮಮ ಅಂತಂತಾರೆ ಎನ್ನ ವೈಕುಂಠ ಎನ್ನ ಧಾಮ ಪರಮಂ ಅಲ್ಪ ನಿಕ್ಲೆಕ ಎಲೆಕ್ಟ್ರಿಸಿಟಿ ಲೈಟ್ ಬೊಡ್ಚಿ ಅಲ್ಪ ಸೂರ್ಯ ಚಂದ್ರೆಲ್ಲ ಬೊಡ್ಚಿ ಭಗವಂತನ ದೇಹದ ಬರ್ಪುನಂಚಿನ ಲೈಟೇ ಅಲ್ಪದ ಲೈಟ್ ತೋಜುಂಡು ಅಲ್ಪ ಪೋಯ್ನೆ ಪಿರ ಬರ್ಪುಜೇರು ಅಲ್ಪ ಆತ್ ಸಂತೋಷ ಉಂಡು ಪಂಡದು ಪನ್ಪೇರು ಕೆಲವು ಸತಿ ನಂಕ್ ಪಾತೆರ್ನಾಗ ಪನ್ಪೇರು ನಿಕ್ಲು ಪೂರ ದಾದ ಪಾತೆರೋರು ನಿಕ್ಲ ವೈಕುಂಠ ತುಯಿನಕ್ಲಿ ಪಿರ ಬೈದೇರ ಏರ್ಲ ತುಯಿನಕ್ಲಿ ಪನಡು ಪಂಡದು ಇಂಚಿನ ಪೂರ ಒಂಜಿ ಚರ್ಚೆ ಆತದ ಆರ್ಗ್ಯುಮೆಂಟ್ ಮನ್ಪೇರು ಐಕ್ ನಮ್ಮ ಆಚಾರ್ಯ ಪನ್ಪೇರು
ನಂಕ್ ಒಂತೆ ವಿಶ್ವಾಸ ಬೋಡು ನಮ್ಮ ಶಾಸ್ತ್ರದ ಬಗ್ಗೆ ಇನ್ನಿತ್ತ ಕಾಲಡು ನಂಕ್ ಒಂತೆ ಬೇಜಾರಾದ ಪನ್ಪುನೆ ಪಂಡಾವೆ ನಂಕ್ ನಮ್ಮ ಶಾಸ್ತ್ರದ ಮಿತ್ತ ವಿಶ್ವಾಸ ಇಜ್ಜಿ ನಮ್ಮ ಐಕೆ ಒಂಜಿ ಉದಾಹರಣೆ ಕೊರ್ಪನೆ ನಂಡ ಎಂಕ್ ಎನ್ನ ಅಮ್ಮೇರಿ ಏರ್ ಪಂಡ್ ಕೇನೇರೆ ಯಾನ್ ಎನ್ನ ಅಪ್ಪೆ ಪನ್ನೇನು ಮಾತ್ರ ಕೇನ್ವೆ ಯಾನ್ ಐತ ಮಿತ್ DNA ಟೆಸ್ಟ್ ಮನ್ಪೆರ ಪೊಪ್ಪುಜಿ ಏಲ ಪೊಪ್ಪೆರ ಇಜ್ಜಿ ದಯಪಂಡ ಅಪ್ಪೆನ ಪಾತ್ರೆಡು ವಿಶ್ವಾಸ ಉಂಟು ಅಪ್ಪೆ ಬೇರೆ ಅಮ್ಮೆ ಪಂಡಿದಂಡ ವಿಶ್ವಾಸ ಉಂಟು ಆ ವಿಶ್ವಾಸ ಅಂಚನೆ ನಮ್ಮ ಅಪ್ಪೆನ ನಮ್ಮ ಶಾಸ್ತ್ರ ಭಗವದ್ಗೀತದ ಮಿತ್ತ ಆ ವಿಶ್ವಾಸ ಬೋರ್ಡ್ ನಂಕ್ ಆ ಶಾಸ್ತ್ರನು ಮಾತ ಆಚಾರ್ಯಲ್ಲ ತೆರಿನಕ್ಲು ನಮ್ಮ ಐಕ್ ಬೇತ ವಿಶೇಷವಾದ ಐಕ್ ಚರ್ಚೆ ಮನ್ಪನ ಅಗತ್ಯ ಅಜ್ಜಿ ಶ್ರೀಪಾದ್ ರಾಮಾನುಜಾಚಾರ್ಯ ರಾವಡ್ ಶ್ರೀಪಾದ್ ಮಧ್ವಾಚಾರ್ಯ ರಾವಡ್ ಶಂಕರಾಚಾರ್ಯ ರಾವಡ್ ಚೈತನ್ಯ ಮಹಾಪ್ರಭು ಆವಡ್ ಅತ್ತ ಇತ್ತದ ಗುರುಕುಲ ಏನ ಮಾತೆಲ್ಲ ಆ ಭಗವದ್ಗೀತೆನ ಅಕ್ಸೆಪ್ಟ್ ಮಲ್ದೇರು ಐತ ಬಗ್ಗೆ ನಮ್ಮ ದಾಯದ ಜಾಸ್ತಿ ಚರ್ಚೆ ಮನ್ಪುಡು ಇತ್ತ ಸಮಾಜ ಅಂದ್ರೆ ಹಲವಾರು ಜನಕ್ಲುಳ್ಳೇರು ಭಗವದ್ಗೀತೆ ರಂಚ ಪಂತನ ಏರು ತೂತೇರೇನು ಆ ಭಗವದ್ಗೀತೆ ಏರು ಬರೆತ್ತನ ಏರು ತೂತಾರ ನಿಕ್ಲು ಇಂಚಿನ ಪೂರ ಚರ್ಚೆ ಬರ್ಕೊಂಡು ಅಪಗ ನಮ್ಮ ಒಂಜಿ ಪನಡು ನಿನ್ನ ಅಮ್ಮೆ ಏರು ಪಂಡದಿ ತೂತನ ಈ ಕೇಂದನ ನಿನ್ನ ಅಪ್ಪೆ ಪನ್ನಿನ ಕೇನ್ ಜನ ಈ ಅಂಚನೆ ನೇನು ಕೇನು ಪಂಡದೆ ಆ ಒಂಜಿ ಪಾತ್ರ ನಮ್ಮ ಪನಡು ಅವೇ ದಯ ಪಂಡಿದಂಡ ಆ ವಿಶ್ವಾಸ ಇಜ್ಜಿಂದಂಡ ನಂಕ್ ಬದುಕೇರ ಸಾಧ್ಯ ಅಜ್ಜಿ ನಮ್ಮ ಒಂದು ಏರೋಪ್ಲೇನ್ ಕೇನಾಗ ಪೈಲಟ್ ಕೇನುಜ ಈ ಸರ್ಟಿಫಿಕೇಟ್ ಉಂಡು ಏನ್ ಎಕ್ಸ್ಪೀರಿಯನ್ಸ್ ಉಂಡು ಕೇನುಜ ಅಕ್ಲೆ ಕುಳ್ನ ಕಂಪನಿ ಕೊರ್ನ ಪೈಲಟ್ ಮಿತ್ತ ಕುಳನ್ ಪೋಪನ ವಿಶ್ವಾಸ ಉಂಟು ಅಂಚನೆ ಒಂಜಿ ಸೆಲೂನ್ ಉಪ್ಪನೇದಂಡ ಆನ ಕೈಟ್ ಶಾರ್ಪ್ ದ ಬ್ಲೇಡ್ ಉಪ್ಪುಂಡು ಆಯ್ ಕೆಕ್ಕಲಿಗೆ ಪಾಡ್ದು ಮಂತುಪ್ಪೆ ಆಡಕ್ಕೆ ಏನುಜ ವಿಶ್ವಾಸ ಉಂಡ ಆನ ಮಿತ್ತ ವಿಶ್ವಾಸ ಉಂಟು ಅಂಚನೆ ನಮ್ಮ ಶಾಸ್ತ್ರ ಮಿತ್ತ ದಾಯ ವಿಶ್ವಾಸ ಇಜ್ಜಿ ಆ ವಿಶ್ವಾಸ ಬೋರ್ಡ್ ನಂಕ್ ಆ ವಿಶ್ವಾಸ ಇತ್ತನೇ ನಂಕ್ ದುಂಬು ಪಾಯರ ಸಾಧ್ಯ ಉಂಡು ಪಂಡದು ಮುಲ್ಪ ಅಂಚಿನ ವೈಕುಂಠ ಪೋಡುಂದಾಂಡ ಅಂಚಿನ ಗೋಲಕ ಬೃಂದಾವನಕ್ಕೆ ನಂಗೆ ಪೋಡುಂದಾಂಡ ನಮ್ಕ್ ಆ ದೇವನ ಮಿತ್ ಶಾಸ್ತ್ರದ ಮಿತ್ ಭಗವದ್ಗೀತದ ಮಿತ್ ವಿಶ್ವಾಸ ಬೋಡು ಇತ್ತ ಸ್ವಾಮೀಜಿಲು ಪಂಡೇರು ಆ ಭಗವದ್ಗೀತೆ ಇನಿ ಒಂಜಿ ಕೇಂಡ ಮಾತ್ರ ಯಾರಂದ್ ಐನ್ ದಿನೋಲ ಪ್ರತಿ ದಿನಲ ನಮ್ಮ ಕೇನುಡು ಅರ್ಥ ಮನ್ಪೊಡು ಕಾಲಿ ಕೇಂಡ ಆರಂದ್ ನಮ್ಮ ಜೀವನಡು ಅಳವಡಿಸೋಡು ಒಂದು ಅಂಚನೆ ಪನ್ಲೆಕ್ಕನೆ ನಂಕ್ ಅವು ಅರ್ಥ ಅವರಂದಾಂಡ ನಂಕ್ ಐನ್ ದಿನೋಲ ಕೇನುಡು ಹೊರ ಕೇಂಡ ಯಾರುಜಿ ಅವ್ ನಂಕ್ ನೆನಪು ಶಕ್ತಿ ಇಲ್ಲ ಕಮ್ಮಿ ಅಂಚನೆ ನಮ್ಮ ಭಾಗವತ ಪನ್ಪೇರು ಪ್ರಾಯೇಣ ಅಲ್ಪಾಯುಷು ಕಲವಿಗ ಜನ ಮಂದ ಸುಮಂದ ಮತಯೋ ಮಂದ ಭಾಗ್ಯಾಹಿ ಉಪದ್ರತಃ ಮನ್ಪೇರು ಇತ್ತದ ಕಲಿಗಳು ಪ್ರಾಯ ಕಮ್ಮಿ ಒಂದುಂಟು ನಂಕ್ ದಿನಕ್ಕೂ ನಮ್ಮ ಅಪ್ಪೆ ಅಮ್ಮೆ ಅಜ್ಜಿಯರ ನಕ್ಲು 100 ವರ್ಷ ಬತ್ತಿನ ದಂಡ ಇತ್ತೆ ಅಲ್ಪ ಅಲ್ಪ ಅನಗನೆ ನಂಕ್ ಅಂಚಿಗೆ ಪೋರಗತ್ತಲಾಪುಂಡು ನನ್ನ ಪೋನ ಕಮ್ಮಿ ಪ್ರಾಯೇಣ ಅಲ್ಪಾಯುಷು ಕಲವಿಗ ಜನ ಮಂದ ಸುಮಂದ ಮತಯೋ ನಮ್ಮ ಬುದ್ಧಿ ಶಕ್ತಿಲ ಕಮ್ಮಿ ಒಂದು ಇತ್ತದ ಕಲಡು ನಮ್ಮ ಪೂರ ಗಜೆಟ್ ದೊಲ ಇಲ್ಲ ಮೊಬೈಲ್ ದೊಲ ಇಲ್ಲ ಅತ್ತ ಲ್ಯಾಪ್ಟಾಪ್ ದೊಲ ಇಲ್ಲ ಇನ್ನಿತ್ತ ಕಲಡು ಒರಿಯನ ಮೊಬೈಲ್ ನಂಬರ್ ಕೇಂದ್ರದಲ್ಲಿ ನಕ್ ನೆನಪುಜ್ಜಿ ಅವು ಪೂರ ಮೊಬೈಲ್ ಉಂಡು ಒರಿಯನ ಬರ್ತ್ಡೇ ಕೇಂದ್ರ ನೆನಪುಜ್ಜಿ ಅವಳ ಮೊಬೈಲ್ ಪೋರೆ ನಂಡ ನಂಕ್ ದಾಲಜ್ಜಿ ಆ ಸ್ಥಿತಿ ಆತ ನಂಕ್ ನಮ್ಮ ಮಂಡ್ಯದ ದಾಲಜ್ಜಿ ಪೂರ ಗಜೆಟ್ ಪಡೆದ ಗುಲ್ತ ಐಕೆ ಪನ್ಪೇರು ಭಗವದ್ಗೀತೆ ಕೃಷ್ಣದೇವರು ಪನ್ಪೇರು ಸರ್ವಸ್ಯ ಚಾಹಂ ಪ್ರತಿ ಸನ್ನಿವಿಸ್ತೋ ಮಥಾ ಸ್ಮೃತಿರ್ಜ್ಞಾನಮಪಹೋನಂ ಚ ವೇದೇಶು ಸರ್ವೇರ್ ಅಹಮೇವ ವೇದ್ಯೋ ವೇದಾಂತ ಕೃತ್ ವೇದ ವಿದೇವ ಚಾಹ ಆರ್ ಪನ್ಪೇರು ಮಾತನದ ದೇಡ್ಲೆ ಯಾನುಳ್ಳೆ ಮಾತೆರೆಗ್ಲ ಯಾನ್ ಕೊರ್ಪುನೆ ಜ್ಞಾನ ಆವಡ್ ನಿಕ್ಲೆ ನೆನಪು ಆವಡ್ ಅತನ ಮರೆವುಲ ಯಾನೆ ಕೊರ್ಪುನೆ ಪನ್ಪೇರು ನಿಕ್ಲೆ ಕೊರ್ಪು ನೆನಪುಲ ಯಾನೆ ಕೊರ್ಪುನೆ ನಿಕ್ಲೆ ನಾಲೆಜ್ಲ ಯಾನೆ ಕೊರ್ಪುನೆ ನಿಕ್ಲೆ ಮರಪುಲ ಯಾನೆ ಕೊರ್ಪುನೆ ಅಂದೆ ನಮ್ಮ ಜೀವನಡು ನಮ್ಮ ಕೆಲವು ಸತಿ ಬಾರಿ ಪ್ರಯತ್ನ ಮಂತ ಪನ್ಪ ಯಾನಂಚ ಮಲ್ದೆ ಅಂತ ಅತ್ ನಂಡ ಒರಿಯತ ಒಂಜಿ ವಿದ್ಯಾರ್ಥಿ ಪರೀಕ್ಷೆಗೆ ಒಂಜಿ ವರ್ಷ ಕಲ್ತದ ಅಕೇರಿಗೆ ಪರೀಕ್ಷೆಗೆ ಪೋನಾಗ ಆ ಒಂಜಿ ಗಂಟೆ ಕಲ್ತನ ಪುರ ಮರತ್ತಿನ ನಂಡ ದಾದಾಪನ ಪರೀಕ್ಷೆ ಬರೆ ಸಾಧ್ಯ ಉಂಡ ಅವು ಸಾಧ್ಯ ಅಜ್ಜಿ ಅವ ನೆನಪು ಕೊರ್ಪುನೆ ದೇಬೇರೆ ನೆನಪಿಜ್ಜಿಂದ ನಂಕ್ ಬದುಕೆರ ಸಾಧ್ಯ ಅಜ್ಜಿ ಅಂಚನೆ ಪನ್ಪೇರು ನಂಕ್ ಮರಪುಲ ಬೋಡು ದಯಪಂಡ ನಮ್ಮ ಜೀವನಡು ಹಲವಾರು ದುಃಖದ ಕೆಲಸ ಆದಪ್ಪುಂಡು ನಮ್ಮ ನಿಕಟವಯನ ಕುಟುಂಬದಕ್ಲು ತೀದುಪ್ಪೇರು ನಂಕ್ ಬಾರಿ ಬೇಜಾರಾದಪ್ಪುಂಡು ಐನ್ ಮರಪುಡುಂದಾಂಡ ಅವು ದೇಬೇರೆ ಬರುಡು ಮರತ್ತಜಿಂದಾಂಡ ನಂಕ್ ಬದುಕೆರ ಸಾಧ್ಯ ಅಜ್ಜಿ ಅವೇ ಪನ್ಪೇರು ನಂಕ್ ನೆನಪುಲ ಜ್ಞಾನಲ ಮರಪುಲ ಊರ ಕೊರ್ತೀನಿ ದೇಬೇರೆ ವೇದೇಶ ಸರ್ವೇರ್ ಅಹಮೇ ವೇದ್ಯೋ ಪೂರ ವೇದಲ ಯಾನೆ ಕೊರ್ಪುನೆ ಯಾನರ್ದೇ ಬರ್ತಿದೆ ಪನ್ಪೇರು ಮಾತೆಕ್ಲ ಕಾರಣ ಯಾನೆ ಇಂದು ಅರ್ಥ ಮನ್ಪೋಡು ಇಂದು ನಮ್ಮ ಜೀವನದ ಫಂಡಮೆಂಟಲ್ ಪನ್ಪೇರದ ಆಧಾರ ಸ್ತಂಭ ಪಂಡವೆ ಭಗವದ್ಗೀತೆದ ಆಧಾರ ಸ್ತಂಭ ಇಂದು ಈ ಜ್ಞಾನ ಬರ್ಪುನೆ ಮುಲ್ಪಾಡ್ದು ಕೃಷ್ಣರ್ದು ಆ ಜ್ಞಾನ ನಮ್ಮ ಜೀವನಡು ಅಳವಡಿಸೋಣ ಮಾತ್ರ ನಂಗ್ ಕೈಟ್ ತುಂಬು ಬೈರ ಸಾಧ್ಯ ಉಂಡು ಇಜಿಂದಾಂಡ ನಂಗ್ ಆ ಭಗವದ್ಗೀತೆ ಕಲ್ತದ ಒಂಜಿ ಗಿಲಿ ಪಾಠ ಪನ್ಪೇರು ಯಾನ್ ಬೆರೆಗ್ ಶಿವಣ್ಣಗ ಕೊರ್ಪನೆದು ಒಂಜಿ ಎಲ್ಲಿಯ ಕತೆ ಪಂಡದ ಕೊರ್ಪೆ
ಒಂಜಿ ಕಾಡು ಕೆಲವು ಗಿಲಿಕ್ ನಕ್ಲತ್ತೇರು ಬರೀ ಬೇಟೆಗಾರ ಬತ್ತದ ಪ್ರತಿದಿನಲ ಗಿಲಿನ ಪತ್ತೊಂದು ಪೋಂತೆ ಈ ಗಿಲಿಕ್ ನಕ್ಲು ಪೂರ ಪೋದು ಒಂಜಿ ರಿಷಿಟ ಪೋದು ಕೇನ್ವರಿಗೆ ಎಂಕ್ಲೆ ದಾಲ ಪರಿಹಾರ ಕೊರ್ಲೆ ಅಪಗ ಗಿಲಿ ಪಂಡು ಋಷಿ ಪನ್ಪೇರಿ ಯಾನ ಮಂತ್ರ ಪನ್ಪೆ ಈ ಮಂತ್ರ ನಿಕ್ಲು ಮಂತ್ರನಂಡ ನಿಕ್ಲೆಗ್ ಬದುಕೋಲಿ ಪನ್ಪೆ ದಾದ ಪಂಡ ಬೇಟೆಗಾರ ಬತ್ತೆ ಬಲೆ ಪಾಡಿಯೇ ಬಲೆ ತವಳ ಅರಿಪಾಡ್ದೆ ಐನ್ ತಿನೇರೆ ಪೋಡ್ಸಿ ಪನ್ನ ಮಂತ್ರ ಆತೆ ಬೇಟೆಗಾರ ಬರುವೆ ಬಲೆ ಪಾಡ್ವೆ ಐತವಳ ಅರಿ ಪಾಡ್ವೆ ಅರಿ ತಿನೇರೆ ಪೋಡ್ಸಿ ಮಂತ್ರ ಪನ್ಪೇರು ಮಾತೆರ್ಲ ಮಂತ್ರನ ಬಾಯ್ಪಾಠ ಮನ್ಪೇರು ಆಂಡ ಬೇಟೆಗಾರ ಬತ್ತದ ಬಲೆ ಪಾಡ್ನಾಗ ಐತವಳ ಅರಿ ಪಾಡ್ನಾಗ ಪೂರ ಪೋದುಕೊಳ್ವೇರು ಬಲೆ ಒಂದು ಬೇಟೆಗಾರ ಬಲೆ ಪಾಡ್ವೆ ಬಲೆ ಗಿಲಿಗಿನ ಪೂರ ಪತ್ತಂಬೋಪೇರು ಅಂಚೆನೆ ನಮ್ಮ ಕಾಲಿ ಕಂಠಪಾಠ ಮಲ್ತಂಡೆ ಯಾರಂತೆ ಐನ್ ಅರ್ಥ ಮನ್ಪೊಡು ಬೇರೆ ಋಷಿ ಪಂತನ ಮಂತ್ರ ಐಕ್ ಅರಿನ್ ತಿನೇರೆ ಪೂರ್ಚಿ ಪಂತೆ ಐನ್ ಅರ್ಥ ಮಂತಿದ್ದೆ ನಮ್ಮ ಕಂಠಪಾಠ ಮಲ್ತಕೊಂಡ ಯಾರಂತೆ ಅಂಚನೆ ಭಗವದ್ಗೀತೆ ನಮ್ಮ ದಾದ ಮನ್ಪೆರೆ ಬಲ್ಲಿಂದ ಪಂಚತೆ ಬೇರೆ ಐನ್ ನಮ್ಮ ಜೀವನ ಅಳವಡಿಸಂಡ ನಂಗೆ ಖಂಡಿತ ಭಗವದ್ಗೀತೆ ಪನ್ನಂಚಿನ ನಮ್ಮ ಜೀವನ ಮಲ್ತಂಡ ನಮ್ಮ ಜೀವನ ಖಂಡಿತ ಶಾಸ್ಕಾತರ ಅಪ್ಪನ ಪನ್ಪನ ವಿಶ್ವಾಸ ಮಾತೆಲ್ಲ ಉಂಡು ಎನ್ನದೆ ಇತ್ತನೆ ನಮ್ಮ ಐಲೇಸದಕ್ಕೆಲ್ಲ ಇಸ್ಕಾನ್ದಕ್ಕೆಲ್ಲ ಒಟ್ಟಿ ಕೂಡುದು ಭಗವದ್ಗೀತೆನೆ ತುಳುಟ್ಟು ಮನ್ಪೊಡು ಅಂಚಿನ ಒಂಜಿ ಕಾರ್ಯಕ್ರಮ ಉಂಡು ಅಂಚನೆ ಐಕ್ ಮಾತೆರ್ಲ ಸಹಕಾರ ಮನ್ಪೊಡು ಸ್ವಾಮೀಜಿಲ ಪಂಡೇರು ನಮ್ಕ್ ಚಾರಿಟಿ ಮನ್ಪೊಡು ಒಂದು ಚಾರಿಟಿ ಪಂಡ ಮಹಾ ಚಾರಿಟಿ ಭಗವದ್ಗೀತೆ ಈ ಭಗವದ್ಗೀತೆನು ಏತು ತೀರ್ನ ಜನಕ್ ಮುಟ್ಟವಡು ನಮ್ಮ ತುಳುನಾಡದ ಪ್ರತಿಯೊಂಜಿ ಇಲ್ಲಡ್ಲ ಭಗವದ್ಗೀತೆ ಉಪ್ಪೊಡು ಅವೇ ನಮ್ಮ ತುಳು ಭಾಷೆ ನಮ್ಮ ಅಪ್ಪೆ ಭಾಷೆ ತುಳು ಭಾಷೆ ಉಪ್ಪೊಡು ಪನ್ಪುನ ಒಂಜಿ ವಿಶ್ವಾಸ ಮಾತಲ್ಲಿ ಇತ್ತನಂಡ ಖಂಡಿತ ಒಂದು ಆಪುಂಡು ಮನ್ಪುನ ಪಾತ್ರ ಪಂಡದು ಯಾನ್ ನಿಕ್ಲಿಗೆ ಬ್ರೇಕ್ ಕೊರೊಂದಿಲ್ಲ ಎಡ್ದ ಬುಕ್ಕ ಕಂಡಿನ ಮನ್ಪುಗ ಅಕ್ರೂರನ ಒಂಜಿ ಕಥೆ ಪನ್ಕ ಎಡ್ದ ಬುಕ್ಕ. ಹರೇ ಕೃಷ್ಣ. ಸೊಲ್ಮೆ ಶ್ರೀ ಪ್ರಸಾದೇಶ್ವರ ಕೃಷ್ಣದಾಸರು ಎಲ್ಲೇ ಒಂಜಿ ನಮ್ಮ ಬ್ರೇಕ್ ಗೆತ್ತೊಂದ ದಾಯಗಂದು ಪಣ್ಣಗ ನಮ್ಮೊಟ್ಟುಗು ಉಲ್ಲೇರು ಶ್ರೀ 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 ಈಶಾ ವಿಠಲದಾಸ ಸ್ವಾಮೀಜಿ ಕೇಮರ್ ಮಠದ ಸ್ವಾಮೀಜಿಲೇರು ಅರ್ನ ಪಾದಾರ ವಿಂದಗೆ ಎಂಕ್ಲು ನಮಸ್ಕಾರ ಮಲ್ತೊಂದು ಯಾನ ಅರ್ನ ಬಗ್ಗೆ ದಾಲ ಪನರೆ ಪೋಪುಜಿ ಅರ್ನ ಬಗ್ಗೆ ಇಂಟ್ರೊಡಕ್ಷನ್ ಮಲ್ಪರೆ ಪೋಪುಜಿ ದೇಪಣ್ಣ ಅರ್ನ ಪಾತ್ರ ಕೇಂದ್ರಗೆ ಕೆಬಿ ಕೊಂಡೆ ಮಲ್ತದ ಮುಂತದ ದಯ ಮಲ್ತದ ಈಶ ವಿಠಲದಾಸ್ ಸ್ವಾಮೀಜಿ ವೇದಿಕೆಗೆ ಬತ್ತದ ಎಂಕಲೆಗೆ ದಿಕ್ಸೂಚಿದ ಪಾತ್ರನ್ನು ಪನಡು ಪಂದು ಯಾನೆರಡ ನಟ್ಟೊಂದುಲ್ಲೆ ದಯ ಮಲ್ತದ ಈಶ ವಿಠಲ ದಾಸ ಸ್ವಾಮೀಜಿ ಬರೋಡು. ಉಭ್ಯೋ ನಮಃ. ಕೇನುಂಡಾ ಕೇನುಂಡಾ ಕೇನುಂಡು ಸರ್ ಕೇನುಂಡು. ಉಭ್ಯೋ ನಮಃ. ಮುಕಾಂಬಿಕಾ ಕೃಪಾಲೋಕಾತ್ ಆಕಾಂಕ್ಷಿಕ ಫಲಪ್ರದ ಮುಖಾನ್ ಕೃತಮೇ ಶತ್ರುಂ ಏಕಾಂತಿಕ ಜನಪ್ರಿಯ. ಭಗವದ್ಗೀತೆದ ಬಗ್ಗೆ ಚಿಂತನ ಸಭೆ ನಡತೊಂದುಂಡು ಕರಾವಳಿಗರ ಒಕ್ಕೂಟ. ಇನಿ ಭಗವದ್ಗೀತೆಗ್ ಏತ್ ಪವರ್ ಉಂಡು ಅಂತ ಪಂಡದು ಸಾಕ್ಷಿ ಉಂಡೆ ದೇಪನ್ನಗ ನಿಗ್ಲು ಐನಾಜಿ ದಿನೋಡ್ ದಿಂಚಿ ಬೇತೆ ಬೇತೆ ಸಮುದಾಯದ ಬಂಟ ಸಮುದಾಯದಪ್ಪು ವಿಶ್ವಕರ್ಮ ಸಮುದಾಯದಪ್ಪು ಇನಿ ಬಿಲ್ಲವ ಸಮುದಾಯದ ಎಲ್ಲ ಕುಲಾಲ ಸಮುದಾಯದ ಮಂತೊಂದು ಇಡೀ ಸಮುದಾಯನ ಒಟ್ಟು ಮಂತಿನ ಬನ ಭಗವದ್ಗೀತೆ ಅವು ಭಗವದ್ಗೀತೆದ ಪವರ್ ಅಂಚಿತ್ತಿನ ಒಂಜಿ ಮಲ್ಲ ಕಾರ್ಯಕ್ರಮ ಮಂದರ್ ಹಿಂಗ್ ಮಸ್ತ್ ಸಂತೋಷ ಆಡಿ ಈ ಕಾರ್ಯಕ್ರಮ ಎನ್ನ ಆತ್ಮೀಯ ದುಬೈದ ಸತೀಶ್ ಅಣ್ಣ ಉಲ್ಲೇರು ಇಂಕ್ ದುಬೈ ಪೋನಗ ಫುಡ್ ಮಲ್ತದ ಮಸ್ತ್ ಆರ್ನ ಬುಡಿದೀಪುರ ಮಸ್ತ್ ಹಿಂಗ್ ಸೇವಾ ಮಂದೇರು ಸರ್ವತಮಣ್ಣ ಉಲ್ಲೇರು ಶಾಂತರಾಮ್ ಶೆಟ್ಟಿ ಉಲ್ಲೇರು ಇಡ್ಲ ಇನ್ನ ಈ ಕಾರ್ಯಕ್ರಮ ಇಂಟ್ರೊಡ್ಯೂಸ್ ಮಂದಿನಾರು ಮಸ್ತ್ ಮೋಕೆಡ್ ಸೂರಿ ಬೊಕ್ಕ ಶಿವಸಾಲ್ಯಾನ್ ರೂಪಾ ಶಾಸ್ತ್ರಿ ಉಲ್ಲೇರು ಸುಂದರ್ ರಾಜ್ ಗೋಪಾಲ್ ಪೂಜಾರ್ ನರೇಂದ್ರ ಕಬ್ಬಿನಾಲೆ ಮಸ್ತ್ ಜನ ಉಲ್ಲೇರು ಪೂರ ಜನತ ಪುದಾರ ಪನಿಯರ ದೇಪನ 10 ನಿಮಿಷದಲ್ಲೇ ಮುಗಿಪುಡು ಈ ಮುಗಿಪುಣನೆ ಮಲ್ಲ ಸಮಸ್ಯೆ ದಾದ ಪನ್ನಾಗ ಈ ಪ್ರವಚನ ಬೊಕ್ಕ ಎಂಕಲಿನ ಪುರ ಕುಲ್ಲರೆವಲ್ಲಿ ದಯ ಪನ್ನಾಗ ಯಾನೊಂದು ದುಮ್ಮೊಂಜಿ ಗಾದೆ ಪನುಂತೆ ಈ ಊರ್ದ ಎರ್ಮೆ ನೀರು ಬಿಡ್ರೆವಲ್ಲಿ ಎಂಕಲಿನ ಪಾತೆರ್ರೆ ಬಿಡ್ರೆವಲ್ಲಿ ಬಂತ ನಂಗೆ ಪಾತೆರ್ರೆ ಮಾತ್ರ ಗೊತ್ತಾಗ್ಲಿ ಸ್ಟಾಪ್ ಮಲ್ಪರೆ ಗೊತ್ತಾಗ್ಲಿ ಅವು ಮಲ್ಲ ಸಮಸ್ಯೆ ಏನೆಲ್ಲ ಪಡೆಯನ್ನು 10 ನಿಮಿಷದಲ್ಲಿ ಉಂಟಾವನ ಪ್ರಯತ್ನ ಮಲ್ವಲ್ಲ 1 ನಿಮಿಷ ಹೆಚ್ಚು ಕಡಿಮೆ ಅನ್ನೋದೆಲ್ಲ ಬೇಜಾರು ಮಾಡ್ಕೊಡ್ಚಿ ಅಂಚೆ ಭಗವದ್ಗೀತೆದ ಬಗ್ಗೆ ಏನು ಕರಿಸತ್ತಿಲ ಪಂತೆ ಭಗವದ್ಗೀತೆ ಏತ್ ಮಹತ್ವ ಪನ್ನಾಗ ಲೋಕಮಾನ್ಯ ಬಾಲಗಂಗಾಧರ ತಿಲಕಿ ಲೋಕಮಾನ್ಯ ಬಾಲಗಂಗಾಧರ ತಿಲಕೇರಿಯನ್ನು ಜೈಲಿಗೆ ಪಾಡ್ವೇರು ಚರಿತ್ರೆ ಪಂಪನು ಬ್ರಿಟಿಷ್ ಅಧಿಕಾರಿಲು ಪೂರ ಅರೆಗ್ ನೀರು ಒಣಸ್ಕೊರೊಂದಿತ್ತು ಸೇರಿ ಲೋಕಮಾನ್ಯ ಬಾಲಗಂಗಾಧರ ತಿಲಕೇರಿ ಜೈಲರ್ಡ ಪೋದು ಪನ್ಪೇರು ಎಂಕ್ ನುಪ್ಪು ನೀರು ಕೊರ್ಜಡ್ಡಲ ಮಲ್ಲೆತ್ತು ಎಂಕ್ ಒಂತೆ ಕಾಕಜಿಲ ಪೆನ್ನುಲ ಕೊರ್ಲೆ ಪಂಡದು ಬ್ಯಾಗ್ ಕೆನ್ನಗ ಇಂಕ ಭಗವದ್ಗೀತೆಗೆ ವ್ಯಾಖ್ಯಾನ ಬರಡು ಏನೊಂದು 5 ತಿಂಗಳು ಜೈಲ್ ಪುನ ಪೊರ್ತುಗವೆನ್ನು ಸದ್ವಿನಿಯೋಗ ಮನ್ಪುಡು ಪನ್ನಗ ಬ್ರಿಟಿಷ್ ಅಧಿಕಾರಿ ಅವೆನ್ನು ತಿರಸ್ಕಾರ ಮನ್ಪೇರಿಗೆ
ತಿರಸ್ಕಾರ ಮನ್ಪೇರು ಕೊಟ್ಪುಜರು ತಿಲಕೇರ್ನ ಚರಿತ್ರೆ ಪನ್ಪೇರು ತಿಲಕೇರು ಜೈಲ್ದ ಗೋಡೆಡು ತನ್ನ ಬಿರಲೆಡು ಭಗವದ್ಗೀತೆಗೆ ವ್ಯಾಖ್ಯಾನ ಬರೆಯರು ಬರೆದ ಆತ್ತರೆಗೆ ಪ್ರೀತಿ ಇತ್ತು ಜೈಲಿರ್ದು ಬಂದಾಗ ಆರ್ನ ಬಿರೆಲ್ ಪುರ ತರೆದು ಬೋದುತ್ತು ಪಂದ ಚರಿತ್ರೆ ಪಂಡ ಆತ್ ಭಗವದ್ಗೀತೆದ ಬಗ್ಗೆ ಶ್ರದ್ಧೆ ಆತ್ ನಂಬಿಕೆ ಮಹಾತ್ಮ ಗಾಂಧೀಜಿ ಒವ್ವೇ ಕಾರ್ಯಕ್ರಮ ಮಲ್ಪುನಾಗಲ ಒವ್ವೇ ಎಡ್ಡೆ ಕೆಲಸ ಮಲ್ಪುನಾಗ ಭಗವದ್ಗೀತೆಗೆ ಕೋಲ್ಬಾರ್ದು ಆ ಭಗವದ್ಗೀತೆದ ಪ್ರಕಾರ ಪೂರ್ಣುತ್ತೀರಿ ಪಂದ ಚರಿತ್ರೆ ಪಂಡ ಆ ಭಗವದ್ಗೀತೆ ಇನಿ ನಮ್ಮ ಹಿಂದೂ ಸಂಸ್ಕೃತಿದ ರಡ್ಡು ಉಚ್ಚ ಗ್ರಂಥಲು ಅನ್ನಗ ರಾಮಾಯಣ ಬೊಕ್ಕ ಮಹಾಭಾರತ ಉನ್ನೆಟ್ಟು ರಡ್ಡು ಮುಖ್ಯ ಪಾತ್ರಲು ಅನ್ನಗ ರಾಮಾಯಣದ ಸೀತಾ ಭಗವದ್ಗೀತೆದ ಗೀತಾ ಉನ್ನ ನಮ್ಮ ಶ್ರೀಮಂತ ಸಂಸ್ಕೃತಿ ಉನೇನ್ ರಡ್ಡೆ ನಮ್ಮ ಭಕ್ತರು ಒಂಜಿ ಸಾಧು ಒಂಜಿ ಕರೆಕ್ಟ್ ಪಂಡ್ರ ಅವಿ ಭಗವದ್ಗೀತೆ ಪನ್ಪುಡು ತದ್ವಿದ್ದಿ ಪ್ರಣಿಪಾತೇನ ಪರಿಪ್ರಶ್ನೇನ ಸೇವಯ ಉಪದೇಶಂ ತಿಥಿ ಜ್ಞಾನಂ ಜ್ಞಾನಿನಃ ತತ್ವದರ್ಶಿನಃ ಅಂತ ಪನ್ಪುಡು ತೂಲ ನಿನ್ನ ಜೀವನದ ಗುರಿ ಕೃಷ್ಣ ನಿನ್ನ ಜೀವನದ ಗುರಿ ಆತ್ಮ ಸಾಕ್ಷಾತ್ಕಾರ ನಿನ್ನ ಜೀವನದ ಗುರಿ ಸೆಲ್ಫ್ ರಿಯಲೈಸೇಷನ್ ಆ ಸೆಲ್ಫ್ ರಿಯಲೈಸೇಷನ್ ಈ ಎಂಚ ಮಲ್ಪೋಡು ಬಂದಾಗ ನಮಕ್ ಗುರಿ ಉಂಡ ನಂಗೆ ಉದ್ದೇಶ ಉಂಡ ಕಾಂಡ ಲಕ್ಕದು ಒಂಜಿ 100 ಜನ ಬಲ್ತೊಂದಿಲ್ಲರಿಗೆ 100 ಜನ ಬಲ್ತೊಂದು ಪುನಃ ಕಡೇಕ್ ಬಲ್ಪುನ ಒರಿ ಕೇಂದ್ರರಿಗೆ ಅನ್ನ ಒಡೆ ಬಲ್ಪು ಈ ಕೇಂದ್ರರಿಗೆ ಎಂಕಲ ಗೊತ್ತುಜ್ಜಿ ಒಕ್ಕ ಈದಯ ಬಲ್ಪುನು ಎದುರ್ದಯ ಬಲ್ಪು ಏನ್ ನಂಗೆ ಗೊತ್ತು ನಂಗೆ ಒಡೆ ಬಲ್ಪೋಡು ಬಂಪಿನ ಒಡೆ ಪೋಡು ಬಂಪಿನ ಗುರಿ ಇಜ್ಜಿ ನಂಗೆ ಭಗವದ್ಗೀತೆ ಗುರಿನ ಕಲ್ಪ ನಂಗೆ ದಾದ ಏರ್ನ ಕೇನೋಡು ಮಾಡಿದ್ರೆ ನಂಗೆ ಗೊತ್ತು ನಮ್ಮ ಕೃಷ್ಣನ ಕೇನೋಡು ಮಾಡಿದ್ ಒರಿ ಬಾರಿ ಮಲ್ಲ ಒರಿ ಕೋಟ್ಯಾಧಿಪತಿಗೆ ಒಂಜಿ ಫೋನ್ ಬರ್ತನ್ಗೆ ಫೋನ್ ಬತ್ತದ ಬಂಡೇರಿಗೆ ಫೋನ್ ಬತ್ತದ ಬಂದಾಗ ಫೋನ್ ಬಂಡೇರಿಗೆ ಈರ್ನ ಮಗೆ ಸುಸೈಡ್ ಆಕ್ಸಿಡೆಂಟ್ ಸೈತೆ ಬಂಡದು ಈತ್ ಕೇನ್ಯೆ ಮೇರು ಫ್ಲಾಟ್ ಇರ್ದು ಸೀದಾ ಪೋದು 10ನೇ ಮಾಳಿಗೆದ ಕೊಡಿಕ್ ಬೋದು ಲೈತದು ತಿರ್ತು ಬುರಿಯರಿಗೆ ಎನ್ನ ಮಗೆ ಇಚ್ಚಿನ ನಾನು ಬದುಕದ ಪ್ರಯೋಜನ ಬಂದು ತಿರ್ತು ಬೂರ್ನಾಗ ಒಂಜಿ ಮಾಳಿಗೆ 2 ಮಾಳಿಗೆ ತಿರ್ತು ಬೂರ್ನ ಬೂರೊಂದು ಬನ್ನ ಗೊತ್ತಾಣಿಗೆ ಎನ್ನ ಮಗನ ಬುದರ್ 6 ಪನ್ನೆ ಲೆಕ್ಕ ವಸಂತ ಏನ್ ಬಂಡೇರಿ ಎನ್ನ ಮಗನ ಬುದರ್ ವಸಂತ ಅತ್ತ ಕುಡ ಒಂಜಿ ಮಾಲಿಗೆ ತಿರ್ತು ಬುನ ಗೊತ್ತಾನ್ಗೆ ಎಂಕ್ ಮಗೇನೆ ಇಜ್ಜತ್ತ ಬೊಕ್ಕೋರು ತೂನಾಗ ಬಣ್ಣ ಗೊತ್ತಾಂಡಿಗೆ ಎಂಕ್ ಮದ್ಮೇಲೆ ಆತು ಜತ್ತ ಅಂದ್ರೆ ಅದಕ್ಕೆ ತಿರ್ತು ಬುರ್ನ ಗೊತ್ತಾನೆ ಯಾವಾಗ ತಿರ್ತು ಬಿಟ್ಟು ಕಲಾಸ ಆಗುತ್ತೆ ನಮಕ್ ಮುಂದು ದುರಂತ ನಂಗೆ ಬಂದ ನಂಗೆ ಒಡೆ ಪೋಡು ಅವೇನ್ ಭಗವದ್ಗೀತೆ ಪನ್ಪುಡು ಈ ಒಡೆ ಪೋಡು ಎಂಚೆ ಪೋಡು ದಾದ ಮನ್ ಪೋಡು ಅಂತ ಬಂದೆ ನಂಗೆ ಭಗವದ್ಗೀತೆ ಪನ್ಪುಡು ಈ ಸದ್ ಗುರುಕುಲ ಕೈತಲ್ ಪೋಲ ಕೃಷ್ಣನ ಅರ್ಜುನ ಏನ್ ಮೇರೆ ದೇವರೇ ನೀನ್ ಎಂಚ ಸಾಕ್ಷಾತ್ಕಾರ ಮಲ್ಪೊಲಿ ಈ ಎಂಚ ಸಾಕ್ಷಾತ್ಕಾರ ಮಲ್ಪೊಲಿ ಬನ್ನ ಏನನ್ನ ತೆರಿದ ನಗುಲು ಇರದ ಗುರುಕುಲ ನಗುಲು ಆಗಲ್ಲ ಸೇವ ಮನ್ಲ ತದ್ವಿದ್ದಿ ಪ್ರಣಿಪಾತೇನ ಪರಿಪ್ರಶ್ನೇನ ಸೇವಯ ಈ ಸೇವೆ ಮನ್ಪಲ ಬೊಕ್ಕಾಗಲ್ಲ ಪ್ರಶ್ನೆನ ಮನ್ಪಲ ಅಂತ ಬಂತಿನ ಒಂಜಿ ಪಾತೆರನ್ನು ಬಂದ್ಬೇರು ನಮಕ್ ಇತ್ತೆ ಮಲ್ಲ ಸಮಸ್ಯೆ ಆಯ್ತೀನಿ ಗುರುವನ್ನ ಏರು ನಂಕ್ ಇತ್ತೆ ಗುರು ಏರು ಮಲ್ಲ ಸಂತ ಜ್ಞಾನೇಶ್ವರನ ಚಿತ್ರ ಮಹಾತ್ಮೇರು ಮಗುಲು ನಂಗೆ ನಿಜವಾದ ಗುರು ಆವಡುತ್ತದೆ ಇನಿ ನಂಗೆ ತುಲೆ ಭಗವದ್ಗೀತೆದ ಬಗ್ಗೆ ಭಾವಾರ್ಥ ದೀಪಿಕಾ ಅಂತ ಪನ್ಪಿನ ಚಿತ್ತಿನ ಜ್ಞಾನೇಶ್ವರಿ ಪನ್ಪಿನ ಚಿತ್ತಿನ ಪುಸ್ತಕ ಬರೆತಿನ ಚಿತ್ತಿನ ಸಂತ ಜ್ಞಾನೇಶ್ವರಿ ಇನಿಕ್ಲ ವಾರ್ಕರಿ ಸಂಪ್ರದಾಯದ ಒಂಜಿ ಪರಂಪರೆ ಉಂಡು ಓಲು ಭಗವದ್ಗೀತೆ ಉಂಡ ಜ್ಞಾನೇಶ್ವರಿ ಉಂಡ ಅವಳು ಲಕ್ಷ್ಮಿ ಸ್ಥಿರವಾದಿ ಕೊಡು ಪನ್ಪಿನ ಚಿತ್ತಿನ ಮಲ್ಲ ನಂಬಿಕೆ ಉಂಟು ಯಾನ್ನ ನಿಗಲ್ಲ ಪನ್ಪೆ ನಿಗಲಿಗೆ ಲಕ್ಷ್ಮಿ ಅನುಗ್ರಹ ಉಂಟ ನಿಗಲಿಗೆ ಎಡ್ಡೆ ಅವಡಂದ ಇಲ್ಲ ಭಗವದ್ಗೀತೆದ ಅನುಷ್ಠಾನ ಮಲ್ಪೆ ದಿನಕ್ಕೂ ಒಂಜಿ ಶ್ಲೋಕಾಂಡಲ ನಿಗುಲು ಅವೇನು ಓದು ನಂಚಿದ್ದೇನೆ ಪ್ರಯತ್ನ ಅರ್ಥ ಮಲ್ಪನ ಪ್ರಾರ್ಥನೆ ಮಲ್ಪೆ ಖಂಡಿತ ನಂಗೆ ಲಕ್ಷ್ಮೀ ಪ್ರಾಪ್ತಿ ಆಪುಂಡು ಪಂದ ಜ್ಞಾನೇಶ್ವರನ ಒಂಜಿ ವಾರ್ಕರಿ ಸಂಪ್ರದಾಯ ಈ ಪ್ರತೀತಿ ಉಂಡು ನಮಕಿನಿ ಗುರು ಬನ್ನಗೆ ಏರು ನಂಗೆ ಗುರು ಬಂತಿನೇ ಮಲ್ಲ ಸಮಸ್ಯೆ ನಂಗೆ ಗುರು ಏರನ್ನು ಗೊತ್ತುಜಿ ನಮ್ಮ ಇನಿ ಬೊಡ್ಚಾಂದಿನ ವಿಷಯ ನಮ್ಮ ಬಾರಿ ನಮ್ಮ ಹುಷಾರ್ ನಮ್ಮ ಗುರು ಬನ್ನಾಗ ವೈಟ್ ನಮ್ ವೇಷೋಡ್ ನಮ್ಮ ನತ್ತು ಅವನ್ ಎಂಚ ಬಂದ್ಬಂದು ಗುರು ಏರು ಅವಿಟ್ಲ ಭಗವದ್ಗೀತೆ ಉತ್ತರ ಉಂಟು ಗುರು ಏರು ಪ್ರಜಾ ಹಾತಿ ಯದಾ ಕಾಮಾನ್ ಸರ್ವಾನ್ ಪಾರ್ಥ ಮನೋಗತನ್ ಆತ್ಮನ್ನೇವ ಆತ್ಮನ ತುಷ್ಟ ಸ್ಥಿತ ಪ್ರಜ್ಞ ತದೋಚ್ಯತೆ ಪಂಚಿನ ಪಾತ್ರೆಯನ್ನು ಬಂದು ಗುರು ಏರು ನಮ ಇನಿ ನಮ್ಮೊಂದು ಗುರು ಏರು ಬಾಹ್ಯವಾದ ಛದ್ಮವೇಷ ಮಲ್ಪನಾಗಲೇನು ಮಿಮಿಕ್ರಿ ಮಲ್ಪನಾಗಲೇನು ಅತ್ತು ನನ್ನ ಮ್ಯಾಜಿಕ್ ಮಲ್ಪನಾಗಲೇನು ಗುರು ಬಂದ್ ನಮಗೆ ತೊನ್ನುವ ಏನ್ ತಮಾಷೆಗೆ ಒಂಜಿ ಕತೆ ಬಂದ್ಬಿಡುತ್ತೆ ಒಂಜಿ ಕರೆಕ್ಟ್ ಒರಿ ಗುರು ಭಕ್ತರಿಗೆ ಊರು ಅರಿನ್ ಸೇರಿಯರ ಜನ ಪೂರ ಸೇರಿಯರಿಗೆ ಆರ್ನ ವಿಶೇಷದಾದ ಬಂದಾಗ ಮೀಟರ್ ಗಟ್ಲೆ ಉದ್ದದ ಗಡ್ಡ ಜನ ಪೂರ ಗಡ್ಡದು ಸೇರಿಯರಿಗೆ ಉನೇನು ತೂದು ಬಾರಿ ಮಂಡೆ ಬೆಚ್ಚಾನು ಒರಿಯಾಗ ಯಾಡ ಗುರುಡ ಪೋದ ಬಂಡೆಗೆ ಅಂದೆ ಗುರುಕುಲೆ ಯಾನ್ ಇರೇನ್ ತೂತೆ ಇರಡ ನೈತಿಕತೆ ಇಜ್ಜಿ ಈರ್ ಇಂಚಪುರ ಜನಕಲಿಗೆ ತಪ್ಪುದಾದಿ ಅಂತ ಯಪವರ್ ಒಂದು ಎಡ್ಡೆತ್ತತೆ ಇರು ನೀನು ಬುಡ್ಲೆ ಅಂತ ಬಂದು ಗಲಾಟೆ ಮನ್ಪುನಾಗ ಗುರುಕುಲ್ ಮೆಲ್ಲ ಗಡ್ಡ ಪೂಜಿದ ಬಂಡೇರಿಗೆ ಅನ್ನ ತೂಲ ಗುರು ನಿಂದನೆಕೆಯನ್ನ ಮಲ್ಲ ಪಾಪ ಉಮೆ ನೆರೊಂದುಲ್ಲೆ ಬಂದಾಗ ಮಾತಿರ್ಲ ಸೇರ್ದು ಸಜ್ಜಿರ್ ಅಡ್ಡು ಬೆಟ್ಟು
పోయే మండే వచ్చాడు ఆయన ఇಡೀ రాత్రి నిద్ర మల్తది ఈ గడ్డದ గురు ఊరు గిర్పున ఉంటాయి అని చెప్పు ಮಾಡಿದ್ ಮನದಾನಿ ಕಾಂಡೆ ಬತ್ತದ ಮಂಡೆಗೆ ಗುರುಕುಲೆ ಏನ್ ಕೋಡೆ ತಪ್ಪು ಮಲ್ತೈರಿಗೆ ನೆರಿಯೆ ಅಂಡ ರಾತ್ರಿ ಕನೋಚು ಬತ್ತೆ ಹಿಂಗ್ ದರ್ಶನ ಕೊರಿಯಾರು ಆ ಗುರುಕುಲ್ ಗಡ್ಡ ಪೂಜಿದ ಬಂಡರಿಗೆ ಮಾತ ಮಸ್ತ್ ಜನ ಪುನಗೆ ಹಿಂಗ ಮಾತೆರ್ನ ಕಡೆಕ್ಲ ಪೋರೆ ಪೂಜಿ ಅಂಚ ಕನೊಟ್ಟು ನಿಕ್ ದರ್ಶನ ಕೊರಿಯೆ ಬಂಡರಿ ನಿಕ್ ಗೊತ್ತಾಡತ್ತೆ ಅನ್ನ ಮಹಿಮೆನ್ ಗುರುಕುಲ ಈರ್ನ ಮಲ್ಲ ಮಹಿಮೆದಾರು ಅಂಡ್ ಹಿಂಗ್ ಮೂಲೇ ಕುಲ್ದು ಆಸೆ ಉಂಡು ಈರ್ನ ಸೇವೆ ಮಲ್ಕೊಡು ನಾಂಡ ಯಾನ್ ಈ ಯಾತ್ರೋಗು ಬಿದಾಡದೆ ಎಂಕ್ ಈರ್ನ ಅನುಗ್ರಹ ಮಲ್ಕೊಡು ಈರ್ನ ಒಂಜಿ ಸಾನ್ನಿಧ್ಯತ್ತಿನಂಚಿನ ಓವಾಂಡಲ ವಸ್ತು ಕೊರುಡು ನಿಕ್ ಹೋಗ್ಬೋಡಿಗೆ ಏನ್ಲ ಬಂಡರಿ ದಾಲ ಈರ್ನ ಪರಂದು ಕುಜಾಲುಂಡದೆ ಬೊಲ್ದು ಬೊಲ್ದುದ ಗಡ್ಡದ ಅವು ಒಂಜಿ ಎಂಕು ಕೊರ್ಲೆ ಎಂಕೆ ನಾವೇನ್ 19 ದಿನಾಲ ಪೂಜೆ ಮಲ್ಪೆ ಬಂದಾಗ ಗೊತ್ತೆ ಬೇನಂಡಲ ಮಲ್ಲೆ ಅದು ಒಯ್ತಿಗೆ ತೊನ್ಲ ಬಂದು ಗಡ್ಡದ ಕುಜಾಲಂದಿತ್ತು ಕೊರಿಯರಿಗೆ ಅವೇನ್ ಕುಜಾಲನ್ನು 11 ಬಂದಾಗ ಜನಕುಲ್ ಕೇಂದ್ರಿಗೆ ಆ ಗುರುಕುಲ್ನ ಕುಜಾಲಿ 11 ದಾದ ಮಲ್ಪುವಾನ್ ಆತನ ಮೇ ಬಂಡೆ ನಿಗಲೆ ಗೊತ್ತುಜಿ ಗುರುನ ಮಹಿಮೆ ದಾದ ಬಂಡದು ಮೇರ್ನ ಒಂಜಿ ಕುಜಾಲ್ ಇಟ್ಲ ಆತ ಮಹಿಮೆ ಉಂಡು ಮೇರ್ ಏತ್ ಎಡ್ ಆತ್ ಪವರ್ ಈ ಕುಜಾಲನ್ನು ದೆತ್ತದು ಪೂಜೆ ಮಲ್ತಂಡ ನಮ್ಮ ಬಿತ್ತು ಪಾಡೊಂದೇಜಿ ಗುಲೆ ಹಾಕೊಂಡು ನಮ್ಮ ಇಲ್ಲದ ಲಕ್ಷ್ಮೀಪುರ ಸ್ಥಿರ ಹಾಕೊಂಡು ನಮಗ ಆರೋಗ್ಯ ಪ್ರತಿವಂಜಲ ಪ್ರಾಪ್ತಿ ಹಾಕೊಂಡು ಬಂದಾಗ ಜನಕುಲ್ ಸತ್ಯನಾರಾಯಣ ಪೂಜೆ ಪ್ರಸಾದ ಗೆತ್ತ ಲೆಕ್ಕ ಒರಿಯರಿಗೆ ಹೋದು ಗಡ್ಡ ವೈಪಾರ ಸುತ್ತಂತರಿಗೆ ಆ ಗುರು ಬಲಿತರಿಗೆ ನಮ ಈ ಗುರು ಬಂದದ ನಮ್ಮ ಎನ್ನುವ ನಮ್ಮ ಗುರು ಏರು ಇಂಕೊಯ್ ಪಾತೆರ ನೆನಪ ಹಾಕೊಂಡು ನಮ್ಮ ಸೌತ್ ಕೇಂದ್ರ ನಮ್ಮ ಈ ತುಳು ಜನಕ್ಕಲೆಗೆ ಅತ್ಯಂತ ಒಂಜಿ ಮಲ್ಲ ಕಾಣಿಕೆಯನ್ನು ಕೊಡ್ತೀನಿ ಅಂಚಿತ್ತಿನ ರಡ್ಡು ಜನ ತುರುಕ್ಲೇನಿ ನೆನಪ ಅನ್ಪೈನಿ ಕೇರಳದ ಕೇರಳದ ಕೊಡುಗೆ ಒಂಜಿ ಭಗವಾನ್ ನಿತ್ಯಾನಂದ ಸ್ವಾಮಿಲು ಒಂಜಿ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲು ಭಗವಾನ್ ನಿತ್ಯಾನಂದ ಸ್ವಾಮಿ ಇಡೀ ಸದ್ಗ್ರಂಥ ಉದ್ಗ್ರಂಥದ ಪ್ರತಿ ಒಂಜಲ ಎಂಚ ನಡಪೋಡು ಪಂಪಿನ ಒಂಜೇ ಪಾತೆರೋಡು ಪಂಪಿರು ನಿಗುಲು ಒಂಜಿ ಬೇಲೆ ಮಲ್ಪಲೆ ಅಪ್ಪೆಮ್ಮನ ಸೇವೆ ಮಲ್ಪಲೆ ನಿಗುಲು ಅಪ್ಪೆಮ್ಮನ್ ಸುರುತೂಲೆ ಪಂಪಿನ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲು ಇಡೀ ಭಗವದ್ಗೀತಾ ರಾಮಾಯಣ ಮಹಾಭಾರತ ಅದ್ರ ಸದ್ಗ್ರಂಥ ಉದ್ಗ್ರಂಥದ ಪ್ರತಿ ಒಂಜೇ ವಾಕ್ಯೋಡು ಪಂಪೇರು ಮತಮೇದಾಯಲ್ ಮನುಷ್ಯನ್ ನನ್ನಾಯಲ್ ಮದಿ ಪಂಪೇರು ಇವ್ವೇ ಮತ ಇಪ್ಪಡು ನರಮಾನಿ ಎಡ್ಡಾಂಡು ಪಂಪಿನ ಪಾತೆರ ಪಟ್ಟ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ ಕೊಡುಗೆ ಮಲ್ಲ ಒಂಜಿ ಕಾಲೋಡು ನಮ್ಮ ಎತೋ ಜನಕಲೆಗೆ ದೇವಸ್ಥಾನಗಳಿಗೆ ಪೋರ ಇಜ್ಜಾಂಡು ಜಾತಿ ಭೇದಲೊತ್ತುಂಡು ಅದಗ ಅರಡಿ ಇಬ್ರೊಟ್ಟು ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲು ಈಶ್ವರನ ಪ್ರತಿಷ್ಠಾಪನೆ ಮಲ್ತು ಬಂದ್ಪೇರು ಎಂಕುಲು ಶೂದ್ರೇರು ಆನಂದ ಎಂಕುಲು ಗಂಗೆದಾತೆ ಎಂಕುಲು ಪವಿತ್ರ ಶೂದ್ರ ನಾರಾಯಣನ ಪಾದೋಳು ಗಂಗೆ ಪುಟ್ರು ಎಂಕುಲು ಪಾದೋಳು ಸೇರಿದಿನಗುಲು ಮನ್ಪಿನಂಚಿತ್ತಿನ ಮಲ್ಲ ನಾಳೆ ವಿದ್ಯೆ ಕೊರ್ಲಿ ಜನಕ್ಲೆ ಮೂಢನಂಬಿಕೆಯಲ್ಲಿ ಇರೋದು ಗೆಪ್ಪಲಿ ಕಲಿಗಂಗಸರನ್ನು ಬಿಟ್ಲಿ ಒಂಜಿ ಎಡ್ಡೆ ತಾದಿನ್ ಬತ್ಲೆ ಮನ್ಪಿನಂಚಿನ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲು ಮೊಗುಲು ನಂಕ ನಿಜವಾಗಿ ನಂಚಿತ್ತಿನ ಗುರು ಆವಡು ಮನ್ಪಿನ ಪಾತ್ರ ಗುರು ಆವಡು ನಮ್ಮ ಒಡೆಲ ಬೋಡುದಿಜ್ಜಿ ಡಿವಿಜಿ ಒಂಜಿ ಕಡೆ ಪನ್ಪೆರು ಗುರುವಿಲ್ಲವೆಂದನ ಬೇಡ ಜಗವೇ ಜಗದ್ಗುರು ಹರಿಮಿತ್ರ ವಿಭುಭೃತ್ಯ ಸತಿಪುತ್ರ ವರ್ಗ ಪರಿಪರಿಯ ಪಾಠಗಳ ಕಲಿಸುತ್ತಿರ್ಪಾರು ನಿನಗೆ ಅರಿತುಕೊಳ್ಳಲ ನೀವು ಹಾಗೂ ಮರುಳ ಮುನಿಯ ಪನ್ಪೆರು ಗುರುಜಿನ ಜಗತ್ತೇ ನಂಕ ಜಗದ್ಗುರು ಮದನ್ ಮೋಹನ್ ಮಲಾವಿಯ ಕಾಂಚಿ ಪೆರಿಯವರ್ ಚಂದ್ರಶೇಖರ್ ಅಂದ ಭಾರತೀಯ ತೀರ್ಥ ಸ್ವಾಮೀಜಿನ ಪನ್ಪೇರು ಇರೆಗ್ ಪೂರೆರ್ಲ ಜಗದ್ಗುರು ಪನ್ಪೇರು ಈತಿಯಲ್ಲಿಯ ಪ್ರಾಯೋಡು ಈರ್ಲ ಜಗದ್ಗುರು ಪನ್ನದು ತಿರ್ಕುವರತ್ತ ಪನ್ನಗ ಕಾಂಚಿ ಪೆರಿಯಾರ್ ಅವಧೂತ ಕಾಂಚಿ ಪೆರಿಯವರ ಪನ್ಪೇರು ಚಂದ್ರಶೇಖರ ಅಂದ್ರ ಭಾರತೀಯ ತೀರ್ಥ ಸ್ವಾಮೀಜಿ ಪನ್ಪೇರು ಜಗದ್ಗುರು ಪನ್ನ ಯಾನ್ ಜಗದ್ಗುರು ಅಂದತ್ತು ಈ ಜಗತ್ತು ಎಂಕು ಗುರು ಪನ್ಪಿನ ಪಾತೆರ ಅಂಚೆ ಈ ಜಗತ್ತು ನಂಕು ಗುರು ಆಪಿನ ಚಿತ್ತಿನ ಕೆಲಸ ಮನ್ಕೊಡು ಪಂಡದು ಹೆಚ್ಚ ಪಾತೆರ ಕಡೆ ಕೊಂಚ ಪಾತೆರ ಪನ್ಪೇರು ನಮ್ಮ ಜೀವನದ ಮುಖ್ಯ ಉದ್ದೇಶದಾದ ಪನ್ನಗ ಕಲಿಯುಗದ ಕಾಮಧೇನು ವಾದಿರಾಜ ಸ್ವಾಮಿ ಒಂಜಿ ಕರೆಕ್ಟ್ ಪನ್ಪೇರು ಹರಿಭಜನೆ ಮಾಡುವ ನಿರಂತರ ಪರಗತಿಗಿದು ನಿರ್ಧಾರ ನೋಡು ಮೊದಲು ತೋರುತ್ತಿದೆ ಮಧುರ ವಿಷಯ ಸುಖ ಕಡೆಯಲ್ಲಿ ದುಃಖಗಳ ಅನೇಕ ಹರಿಭಜನೆ ಮಾಡು ವಾದಿರಾಜ ಸ್ವಾಮಿ ಪನ್ಪೇರು ಈ ಕೃಷ್ಣನಾಮ ಪಲ್ಲ ರಾಮನಾಮ ಪಲ್ಲ ಹರಿನ ಭಜನೆ ಪಲ್ಲ ಆಂಡ ನಿಕ್ಕಿ ಅವೇನು ಬುರ್ದಿ ಲೌಕಿಕ ಆಶೆಗೆ ಪೋಯಡ ಮೊದಲು ತೋರುತ್ತಿದೆ ಮಧುರ ವಿಷಯ ಸುಖ ನಂಗೆ ಸುಟ್ಟು ಜನಕ್ಕಳು ಪ್ರೀತಿ ಮಲ್ಪನಾಗ ಅವು ನಮ್ಮನ್ ಮೋಕೆ ಮಲ್ಪೇರು ಬಂದ ನಂಗೆ ಭಾಸ ಅವು ನಮ್ಮನ್ ಮೋಕೆ ಮಲ್ಪನ ಎಲ್ಲಿಯ ಉದಾಹರಣೆ ಬಂದದೆ ಅಂತ ಅವನ ಪ್ರಯತ್ನ ಮನ್ಪೆ ಒಂಜಿ ಊರುಡು ಪುರೋಹಿತೇರು ಕಾಂಡೆ ಬೊಲ್ಪುಗು ಸೈತೇರಿಗೆ ಆ ಪುರೋಹಿತೇರು ಸೈನಾಗ ಊರಿಡಿ ಪಬ್ಲಿಕ್ ಅಂಡ್ ದಾದ ಪಬ್ಲಿಕ್ ಬಂದಾಗ ಪುರೋಹಿತೇರ್ನ ಪುನೋನು ಆರ್ನ ಬುಡೇದಿ ಅರಂಟ್ ಪತ್ತದು ಕುದೊಂದುಲ್ಲೇರು ಆರ್ ಪುನ ಬುಡ್ದು ಕೊರಿ ಎರಕೇನೊಂದು ಜೇರು ಊರಿಡಿ ಪಬ್ಲಿಕ್ ಅಂಡ್ ಜನಕ್ಕುಲು ಪುರ ಒಟ್ಟಾಯರು ಜುಯರೆ ಎಂಚಿನಾಂಡಲ ಬಯ್ಯಾನಗಲ ಮೇರೆ ಪುನ ಬುಡಿಯರತ ಇದೆ ಸೊಂಟದ ಕೈತಲು ಅರಂಟ್ ಪತ್ತದು ಪುನ ಬುಡಿಯರಕೇನೊಂದು ಜೇರು ಆತನಗ ಏರಪೋದು ಕೇಂದ್ರಿಗೆ ಎಂದೆ ಪುನಃ ಕುರಿಯುಡು ವಾಸನೆ ಬರ್ಕೊಂಡು ಪುನಃ ಕೊನೋಡೆ ಬಂದು ಫೋರ್ಸ್ಡು ಒತ್ತಡ ಬಾರದು ಒಯ್ತು ಪತ್ತೊಂದು ಪೋನಾಗ ಅಕ್ಕೆ ಬೊಬ್ಬ ಬಾಡ್ರ ಶುರು ಮಲ್ತೇರಿಗೆ ನಿಗಲೆ ಪುನಃ ಕೊನೋಡೆನ ಅಂದು ಕೊನೋಡೆ ಅಂಚಾನೊಂದು ಬೇಲೆ ಮಲ್ಪಲೆ ಪುನಃ ಕೊನೋಲೆ ಜನಿವಾರ ಒಂಜಿ ಇಂಚು ಕೊರ್ಲೆ ಬಂದೇರಿಗೆ
ಕೆಂಡರಿಗೆ ದ್ಯಾಗ್ ಜನಿವಾರ ಕೆಂಡರಿಗೆ ಜನಿವಾರ ಬೊಕ್ಕದಾಗ್ಲತ್ತ ಮಾರೆ ಇಡೀ ಟ್ರೆಜರಿದ ಬೀಗದಕಾಯಿ ಯಾರನ್ನ ಜನಿವಾರ ಅರ್ಕಲ್ ಮಾಡ್ದೇರಿ ಎಕ್ಕರ್ ತಿಂತೆ ಅಯ್ಯೋ ಅವೇನ ಬೀಗದಕಾಯಿ ನಾಡು ಅಂಟೇರಿಗೆ ಅದಕ್ಕೆ ಗೊತ್ತಾನ ನಿಜವಾಯಿನ ಪ್ರೀತಿ ದಾದ ಅಂತ ಮೋಲು ನಾಡುನು ಆರೇನಂತ ಅರಂಟು ಬರ್ತದೀನಿ ಯಾರನ್ನ ಜನಿವಾರದ ಉಲ ಇತ್ತಿನ ಟ್ರೆಜರಿದ ಬೀಗದ ಕಾಯಿನ ನಾಟಕಿದ್ರ ಐಕ್ಯ ಪಂಪಿನ ವಾದಿರಾಜ ಮೊದಲು ತೋರುತ್ತಿದೆ ಮಧುರ ವಿಷಯ ಸುಖ ಕಡೆಯಲ್ಲಿ ದುಃಖಗಳನೇಕ ಹರಿಭಜನೆ ಮಾಡು ನಿರಂತರ ಈ ಹರಿನೆನ ಪನ್ಲ ರಾಮನಾಮನ್ ಪನ್ಲ ಕೃಷ್ಣನಾಮನ್ ಪನ್ಲ ಪಂಪಿನ ಮಲ್ಲ ಪಾತ್ರೆಯನ್ನು ಪಂಡದು ನಿತ್ಯ ನಿರಂತರವಾದ ಚೈತನ್ಯ ಮಹಾಪ್ರಭುಗಳು ಶ್ರೀಲಾ ಪ್ರಭುಪಾದಿರಪ್ಪು ಮುಗುಲ್ಪುರ ಸದ್ಗುರುಕುಲು ನಮ್ಮ ಅಂಚಿತ್ತಿನಗಲ್ಲ ಕಡೆ ಹೋದು ಮೂಢ ನಂಬಿಕೆಲೇನ್ ಕೂಡ ಬಿಡ್ತು ಆಯ್ನ ನಮ್ಮ ಎಟ್ಟೆ ತಾದಿ ಕೂಟ ಒಂಜಿ ಸೌಹಾರ್ದತೆದ ಜೀವನ ಮಂತದ ಕೊರ್ಲುಡು ಇನಿ ಇಂಚ ಇನಿ ಭಗವದ್ಗೀತೆ ನಮನ ಇಡೀ ಸಮುದಾಯನ ಇಂಚ ಒಟ್ಟು ಮಂದನ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲು ಬಂದ ಲೆಕ್ಕ ಈ ಒವ್ವೇ ಜಾತಿ ದುಕ್ಕುಲ ಎಟ್ಟೆ ನರಮಾನ್ಯ ಅಲ ಭಗವದ್ಗೀತೆ ಓದುದು ಪ್ರತಿ ಒಂಜಿ ಗ್ರಂಥಲ ದಾದ ಮಾಡುವ ಎಟ್ಟೆ ಹಿಂದೂ ಅದನ್ನ ನಾಯನ ಬಿರಬನ್ನಾಗ ಎಟ್ಟೆ ಒಂಜಿ ಮನುಷ್ಯ ಮಲ್ಕೊಡು ಒವ್ವೇ ಧರ್ಮ ಇಪ್ಪು ಅವು ಎಡ್ಡೆ ನರಮಾನಿ ಮಲ್ಕೊಡು ಅವು ನಿಜವಾಯಿನಕ್ಕಿಂತ ಧರ್ಮ ಬಂತಿನ ಪಾತೆರನ್ ಪಡದು ಹೆಚ್ಚ ಪಾತೆರನ ಪೊರ್ತದ್ದು ದೇವರಿನಿಗಳೇ ಮಾತೆರೆಗಳ ಎಡ್ಡೆ ಮಲ್ಪಡು ಏನ್ ಏಪಲ ಒಳ್ಳೆ ಏನ ನಿಗದಿತ ಕಾರ್ಯಕ್ರಮ ತಾಂಡಲ್ಲ ಏನನ್ನ ಪ್ರೀತಿಡು ಸೂರಿ ಬೊಕ್ಕ ನಮ್ಮನ ಶಿವಸಾಲ್ಯನ ಏನ ಲೀದರ್ ನಿಗಲಿಗೆ ದೇವರೇ ಎಡ್ಡೆ ಮನ್ಪಡು ಏನು ಬ್ರಹ್ಮಶ್ರೀ ಯಾನಕ್ ಅತ್ಯಂತ ಯಾನ ಗೌರವ ಕೊರ್ಪಿನ ಚಿತ್ತಿನ ಒಂಜಿ ವ್ಯಕ್ತಿ ಬಂದಾಗ ನಿತ್ಯಾನಂದ ಇರ್ಬೇಕು ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲು ಆ ತಾದಿ ನಮ್ಮ ಪೋಕ ನಾರಾಯಣ ಗುರುಕುಲು ಪನ್ಯ ಲೆಕ್ಕಲ ಮಾತ್ರೆಗಳ ವಿದ್ಯೆ ಕೊರ್ಕ ಏನೊಂಜಿ ಕಡೆ ತೊಂಜಿಯನ್ನ ವಿನಂತಿಯನ್ನೊಂಜಿ ಸ್ವಾರ್ಥದ ಬನ ನೀವು ಎಟ್ಟೆ ಕೆಲಸ ಅಂತೊಂದುಲ್ಲಾರೆ ನೆತ್ತ ಒಟ್ಟುಗು ಎತೋ ಜನ ಬಡ ಜೋಕ್ಲೆಗ್ ಇನಿ ವಿದ್ಯೆ ಇಚ್ಚಿ ಇನಿ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ ನಮ್ಮ ಪುದರ್ವಂಡಯ್ಯ ಅಂದ್ ಆರ್ನ ತಾದಿ ಆರ್ ಪಂಪಿನ ತಾದಿರ್ ಕೊಡು ಎತೋ ಜೋಕ್ಲೆಗ್ ಫೀಸ್ ಕಟ್ಟಿಯಾರ ಇಜ್ಜಿ ಇನಿ ಕೊರೋನಾದ ಸಂಕಷ್ಟ ಎತೋ ಜೋಕ್ಲು ಬಂಗೋಡುಲ್ಲ ಜೋಕ್ಲೆಗ್ ನಿಯರ ಇಜ್ಜಿ ಡ್ರೆಸ್ ಇಜ್ಜಿ ಇಂಜಿತ್ತಿನ ಒಂಜಿ ಜೋಕ್ಲೆಗ್ ಎಟ್ಟೆ ಕೆಲಸ ಮಲ್ಪಂಜನ ಡ್ಯಾಪನ ಇನಿ ನಮ್ಮ ದೀನದಲಿತೆರಡ ಪಡವೇರಡ ದೇವರೇನು ತೂಪಿನ ಚಿತ್ರ ಹೊಸ ಪರಿಕಲ್ಪನೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳು ದಾದ ಬಂತೀನಿ ದಾದ ಬಂದಾಗ ನೀವು ಬಡ ಜನಕ್ಕಂಡ ದೇವರೇನು ತೂಲೆ ಏರು ಪಾಪದ ಗುರುಲೇರ ಅಗಂಡ ದೇವರ ಅಗಲ್ಲ ಕಣ್ಣೀರ್ನು ಏನ್ ಮಲ್ಲವರಿ ಸಾಧು ಒಂಜಿ ಗರೆಡ್ ಬಂಪೇರು ಯಾನ್ ಮಲ್ಲಗಲ್ಲ ಇಲ್ಲದ ರತ್ನ ಕಂಬಳಿ ಅವರ ಇಷ್ಟವನ್ ಪೂಜಿ ಯಾನ್ ಒಂಜಿ ಬಡವನ ಬುಲ್ಪುನಾಯನ ಕರವಸ್ತ್ರ ಟುವಲ ಅವರ ಯಾನ ಮನಸ್ಸು ಮಲ್ಪ ಬಂಪಿನ ಚಿತ್ತಿನ ಪಾತಿರೋಡು ಬರ್ಪ ಅಂಚಿತ್ತಿನ ಏರು ಬಡವೆರುಲೇರ ಅಗಲ್ಲ ಕಣ್ಣೀರು ವರಸು ಅಂಚಿತ್ತಿನ ಕಾರ್ಯಕ್ರಮ ಉಂಟು ಆವಡು ನೆತ್ತೊಟ್ಟಿಗೂ ದೇವರನ ಪ್ರಚಾರ ಆವಡ್ ರಟ್ಲ ದೇವರನ ಸೇವೆ ಸಮಾಜದ ಸೇವೆ ಒಟ್ಟುಗು ಆವಡನ್ ಪನೆಯ ಪಾತ್ರ ಕೃಷ್ಣಾರ್ಪಣ ಭಯ ನಮ್ಮನ ಚಿತ್ರ ಮುಖಾಂಬಿಗೆ ಈಗಲೇ ಮಾತೆರೆಗಳ ಎಡ್ಡೆ ಮಂತ್ರ ಈ ಕಾರ್ಯಕ್ರಮ ಜಯ ಆವಡ ಪನೆಯ ಪಾತ್ರ ಕೃಷ್ಣಾರ್ಪಣ ಕೃಷ್ಣ ಧನ್ಯೋಸ್ಮಿ ಸ್ವಾಮೀಜಿ ಧನ್ಯೋಸ್ಮಿ ಎಂಕುಲು ಅರ್ನ ಬಿಜಿ ಶೆಡ್ಯೂಲ್ ಇತ್ತನಲ್ಲ ಎಂಕಲ್ನ ಈ ಕಾರ್ಯಕ್ರಮಗಾರು ಇನಿ ಮೋಕೆದಿ ಒಂದು ಬೈದೇರು ಅರೆಗೆ ಎಂಕುಲು ಪ್ರಣಾಮನ ಸಲ್ಲಿಸ ಒಂದಿಲ್ಲ ಗುರು ಬೊಕ್ಕ ಗುರಿ ಜೀವನುಡು ಏತ್ತು ಮುಖ್ಯ ಪನ್ಪಿನೇನು ಅರೆಗೆ ಕೊರ್ನೆಯ ಸಮಯಡ್ ಕ್ಲಪ್ತ ಸಮಯ ಎಲ್ಯ ಸಮಯಡ್ ಪೊರ್ಲ ಕಂಡಿದ್ದ ಪೊರ್ಲ ಫಲವನು ಎಂಕಲೆಗೆ ಕೊರ್ದು ಮುಲ್ಪ ಸೇರ್ದಿನ ಪೂರ ಸದ್ಭಕ್ತರೆಗ್ಲ ಆಶೀರ್ವಚನ ಮಲ್ತಿನಂಚಿನ ಕೇಮಾರು ಸಾಂದೀಪಿನಿ ಸಾಧನಾಶ್ರಮದ ಪೀಠಾಧ್ಯಕ್ಷರಾಯನ ಶ್ರೀ ಶ್ರೀ ಈಶ ವಿಠಲದಾಸ ಸ್ವಾಮೀಜಿಲೆಗ್ ಯಾನ್ ಸೊಲ್ಮೆನ ಸಂದ ಒಂದುಲ್ಲೆ ಗುರುಜಿ ಈ ರುಪ್ಪೋಡು ನನ್ನ ಒಂಜಿ 20 ನಿಮಿಷದ ಭಗವದ್ಗೀತೆದ ತುಳುತ ಪ್ರವಚನ ಉಂಡು 20 ನಿಮಿಷದ ನನ್ನ ತುಳುಟು ಭಗವದ್ಗೀತೆದ ಪ್ರವಚನ ಉಂಡು ಅವನ್ ಕೇಂದು ಪೋಡು ಪಂದು ಕೇನಂದು ನನ್ನ ಶ್ರೀ ಪ್ರಸಾದೇಶ್ವರ ಕೃಷ್ಣದಾಸರಿಗೆ ವೇದಿಕೆಯನ್ನು ಅನುವು ಮಲ್ತು ಕೊರೊಂದುಲ್ಲೆ ದೊಂಬುದ ಪೊಲಬನು ಕೇನರೆ ಹರೇ ಕೃಷ್ಣ. ಸೊ ವಿಷಯ ವಿಠಲದಾಸ್ ಸ್ವಾಮೀಜಿ ಈರ್ನ ಪಾದಗಡ್ಡ ಬರೊಂದುಲ್ಲೆ ಈರ್ ಗುರುನ ಬಗ್ಗೆ ಬಾರಿ ಪಂಡರ್ ಯಾನ ಜೋಕು ಪನೊಂದುಲ್ಲೆ ಇತ್ತದ ಕಲೋಡು ಗುರು ಏರ್ ಗೊತ್ತುಂಡೆ ಗುರು ಗೂಗಲ್ ಕೆಲವರಿಗೆ ಹೆಂಚಿನತ್ತುಂಡಲ್ಲ ಇತ್ತದ ಜೋಕ್ಲೆಗ್ ಏರ್ ಬಡ್ಚಿ ಅಪ್ಪ ಎಮ್ಮೆಲ ಬಡ್ಚಿ ಗುರು ಟೀಚರ್ಲ ಬಡ್ಚಿ ಗೂಗಲ್ ಪಾಂಡ ಪುರ ತಿಕ್ಕುಂಡು ನನ್ನ ದುಂಬುಗೆ ಹೆಂಚ ಆಪುಂಡ ಗೊತ್ತಜ್ಜಿ ಅವಸ್ಥೆಗೆ ನಮ್ಮ ಪೋ ಒಂದುಲ್ಲ ನಮ್ಮ ಅಂಚನೆ ನಮ್ಮ ದುಂಬು ಪೋಯಿ ಈರ್ ಮಾಲವಿಯನ ಬಗ್ಗೆ ನಪ್ಪಂಡಾರ ಅಲ್ಲ ಒಂಜಿ ಎಂಕ್ಲ್ನ ಶಿಲ ಪ್ರಭುಪಾದರ್ನ ಗುರುನಡೆ ಬತ್ತದ ತೆರಿಗಾರ ಬತ್ತದ ಕೇನೋರಿಗೆ ಎಂಕೊಂತ ಪ್ರಶ್ನೆ ಉಂಡು ಉತ್ತರ ಕೊರ್ಪಾರ ಅಂದ ಅಪಗ ಶಿಲ ಪ್ರಭುಪಾದರ್ನ ಗುರು ಇಸ್ ಡಿವೈನ್ ಗ್ರೇಸ್ ಭಕ್ತಿ ಸಿದ್ಧಾಂತ ಸರಸ್ವತಿ ಗೋಸ್ವಾಮಿ ಮಹಾರಾಜ್ ಪಂಪೇರ್ ಎಂಕ್ ಒಂತೆ ಬಿಸಿ ಉಲ್ಲೆ ಒಂತೆ ಕಿಚನ್ದಲ್ಲ ಪೋದ್ ತೂಲ ಅಕ್ಲನ ಶಿಷ್ಯರುಲ್ಲ ಅಕ್ಲಡಕ್ಕೆ ಏನ್ಲ ಅಲ್ಪ ಅಕ್ಲಡಕ್ಕೆ ಏನಾಗ ಅಕ್ಲ ಪಂಪೇರ್ ಎಂಕ್ಲ ಪೂರ ಅಡಿಗೆ ಮನೆ ಪೂರ ಕ್ಲೀನ್ ಮಂತುಲ್ಲ ಒಂತೆ ಹೆಲ್ಪ್ ಮನ್ಪುಲೇನ್ ಆರು ಪೂರ ಕಿಚನ್ ಹೆಲ್ಪ್ ಮಂತದ್ ಪಿದೆ ಬಣ್ಣಾಗ ಸೀದಲಕ್ಕೊಂದು ಪೋಪೇರಿಗೆ ಅಪ್ಪಗ ಬೇರೆ ಶಿಲ್ಪಾದನ ಗುರು ಕೇನ್ವೇರು
ದಾದ ಮರ ಪ್ರಶ್ನೆಗೆ ಉತ್ತರ ತಿಕ್ಕಣ ಅಂದ್ ಅಪ್ಪ ಪನ್ಪೇರು ಅಂದ್ ಎಂಕ್ ಪೂರ ಉತ್ತರ ತಿಕ್ಕಂಡದು ದಾದ ವೈಷ್ಣವನ ಸೇವೆ ಮಲ್ತಿನಂಡ ಪೂರ ಸಮಸ್ಯೆಗಳ ಪೂರ ಪ್ರಶ್ನೆಗಳ ಉತ್ತರ ತಿಕ್ಕಂಡದು ಅಂಚೆ ನೀರು ತದ್ವಿಧಿ ಪ್ರಾಣಿ ಪಾತೇನ ಪಂಡರ್ ಗುರುನ ಸೇವೆ ಮಲ್ತಿನಂಡ ಜ್ಞಾನ ತನ್ನಾತಿಗೆ ಬರ್ಪುಂಡು ಪಂಡದು ಪನ್ಪೇರು ಅಂಚನೆ ಪಂಡೊಂದು ಇನ್ನಿತ್ತ ಒಂಜಿ ಕತೆ ದಯ ಪಂಡ ನಮ್ಮ ಸುಂದರರಾಜ ರೈ ಕೊರ್ನಂಚಿನ ಶೀರ್ಷಿಕೆ ಪಂಡ ಕೃಷ್ಣನ ತೆಲಿಕೆ ನಲಿಕೆ ಐಕೆ ಒಂಜಿ ಕತೆ ನಮ್ಮ ಮಹಾಭಾರತಡು ಕೇನ್ಲೆಕನೆ ಅತ್ತಂಡ ಕೃಷ್ಣನ ಲೀಲೆಡ್ ಕೇನ್ಲೆಕನೆ ಕಂಸೆ ದಿನಕ್ಕೂ ದಿನೋ ಪ್ರತಿಯೊಂಜಿ ರಾಕ್ಷಸನ ಕಡಪುಂದುಪ್ಪೆ ಅವು ಬಕಾಸುರ ಆದಪ್ಪಡು ಅಗಾಸುರ ಆದಪ್ಪಡು ಭೂತನ ಆದಪ್ಪಡು ಪ್ರತಿ ವರಿಯನ್ಲ ಕೃಷ್ಣ ಬಲರಾಮೇರು ಕೆರ್ಪೇರು ಆತನಗ ಕಂಸಗ್ ಬಾರಿ ಆಪುಂಡು ಈ ಎನ್ನನು ಕೆರ್ರೆ ಬತ್ತನಂಚಿನ ಈ ಕೃಷ್ಣ ಓರ್ಲೆ ಆಯ್ನ ಇಂಚ ಪತ್ತೋಡು ಪಂಡದಕ್ಕೆಂದು ಅಪ್ಪಗ ಅಕ್ರೂರ ಪನ್ಪೇರು ನಮ್ಮ ಒಂಜಿ ಯಜ್ಞ ಮಂತಂದುಲ್ಲ ಈ ಪೋದು ಕೃಷ್ಣನ ಬಲರಾಮನ ರಥಂಬರಡು ಪಂಡದು ಆಗ ಒಂಜಿ ಪೊಸತ್ತದ ಒಂಜಿ ರಥ ಮಲ್ಪೇರು ರಥ ಬಂಗಾರದ ರಥ ಮಂತದ್ ಅಕ್ರೂರ ಪನ್ಪೇರು ಈ ಪೋದು ರಥಂಬರಡು ಒಂದು ನೇನ್ ಕೇನಾಗ ಅಕ್ರೂರಾಗ ವರ ಬೇಜಾರ ಆಪುಂಡು ಅಕ್ರೂರ ಗೊತ್ತುಂಡು ಈ ಕಂಸ ಲೆಪ್ಪುನಿದ ಆಯಗ್ ಈ ಕೃಷ್ಣ ಬಲರಾಮ ಲೆತ್ತ ಪೂಜೆ ಮನ್ಪೇರತ್ ಅಕ್ಲೇನು ಕೆರಡು ಪನ್ಪುನ ಉದ್ದೇಶುಡು ಕಂಸ ಲೆಪ್ಪುನೆ ಆಂಡ ಕಂಸಲ ಎನ್ನುವೆಗೆ ಇಂದು ಯಾನ್ ಪೂಜಿಂದ ಅಂಡ ಕಂಸೆ ನನ್ ಕೆರುವೆ ಎಂಕ್ ಆ ಪೋದು ಕೃಷ್ಣನ ಸೇವೆ ಮಂತದ್ ಓಂಡ ಕೃಷ್ಣನ ಕೈಟ್ ಸೈತಲ್ಲ ಮಲ್ಲೆಜ್ಜಿ ಎಂಕ್ ಕಂಸನ ಕೈಟ್ ಸೈಪುನ ಬೊಡ್ಚಿ ಪಂಡದ್ ಪಿದೋಡಿ ಅವು ಮಾತ್ರ ಅತ್ ಆ ಕೃಷ್ಣ ಕಂಸ ಅಕ್ರೂರಾಗ ಎನ್ನುವೆರು ಯಾನ್ ಪೋದ ಈ ಉನಟ್ಟಾನ್ಲ ಕೃಷ್ಣ ಬಲರಾಮನ ದರ್ಶನ ಅವಡೆಂಕ್ ಕೃಷ್ಣ ಬಲರಾಮನ ತೂಪುನಂಚಿನ ಯೋಗ್ಯತೆ ತಿಕ್ವತ್ತ ಪಂಡದ್ ಎನ್ನೊಂದು ಮಥುರರ್ದು ಆ ಹೊಸ ರಥಟುಕುಲೊಂದು ನಮ್ಮ ವೃಂದಾವನಗು ಗೋಕುಲ ಬರ್ಪೇರು ಗೋಕುಲ ಬತ್ತದ ಅಲ್ಪ ಕೃಷ್ಣ ಬಲರಾಮನ ತೂಪನಿಗೆ ದುಂಬು ಆ ಗೋಕುಲಗು ವೃಂದಾವನಿಗೆ ಎತ್ತನಗನೆ ರಥನ ಉಂತಾದ್ ರಥೋಡ್ ಜತ್ತದ ಆ ಭೂಮಿಡ್ ಕೃಷ್ಣ ಬಲರಾಮನ ರಥನಂಚಿನ ಆ ಭೂಮಿಡ್ ಕೃಷ್ಣನ ಪಾದದ ಅಚ್ಚೆಂತೂದ್ ಅಲ್ಪ ಗುಲ್ಪೇರು ಅಲ್ಪ ಆ ಮಣ್ ಜತ್ತದ ಮೇಲ್ಗೆ ಪಡೊಂದು ಈ ಪುಣ್ಯ ಭೂಮಿ ಕೃಷ್ಣ ಬಲರಾಮನ ರಥನಂಚಿನ ಭೂಮಿ ಆ ಕೃಷ್ಣನ ಪಾದೊಡ್ದು ಭಗೀರಥಿಯಾದ ಬತ್ತನ ಗಂಗೆ ಆ ಸ್ವಯಂ ಕೃಷ್ಣನೇ ಮುಲ್ಪ ನಡತನಂಚಿನ ಈ ಪುಣ್ಯ ಭೂಮಿ ತೂದು ಆ ಹುಲ್ತೊಂದು ಆ ಮಣ್ಣನ್ನು ಪಡೊಂದು ಆ ನೆರ ಪುರಲ್ವೆಡಿಗೆ ನಮ್ಮಲ ಕೆಲಸತಿ ಎನ್ನುವ ನಮ್ಮ ಧಾಮಗು ಪೋನಾಗ ನಮ್ಮ ಒಂಜೋ ಟ್ಯಾಕ್ಸಿ ಮಂತೊಂದು ಅತ್ತನ ಫ್ಲೈಟ್ ಬುಕ್ ಮಂತೊಂದು ಓದಿಸಿದ ಪೋಪ ಆಂಡ ಆಚಾರ್ಯ ಪನ್ಪೇರು ನಂಕ್ ಧಾಮಗ ಅಂಚ ಪೋಯರ ಸಾಧ್ಯಜಿ ಧಾಮಗು ಪೋಡಂದ ಒಂಜಿ ನಮ್ಮ ಮನಸ್ಥಿತಿ ಎಂಚ ಪೋಡ್ ಬಂಡ ಆ ಧಾಮಗ್ಲ ಕೃಷ್ಣಗ್ಲ ವ್ಯತ್ಯಾಸ ಇಜ್ಜಿ ಆ ಓವೆ ಧಾಮ ಅವಡು ವೃಂದಾವನ ಅವಡು ಜಗನ್ನಾಥ್ಪುರಿ ಅವಡು ರಾಮೇಶ್ವರ ಅವಡು ಉಡುಪಿ ಅವಡು ಅತ್ತನ ಗುರುವಾಯೂರ ಹೂವನಲ್ಲ ಧಾಮಗ್ ಪೋನಾಗ ಆ ಮನಸ್ಥಿತಿ ಅಂಚ ಪೋಡು ನಮ್ಮ ಭಗವಂತನ ತುಯರ ಪೋಪನೆ ಭಗವಂತನ ತುಯರ ಪೋನಾಗ ನಮ್ಮ ಎಂಚ ಒಪ್ಪುಡಂಡ ಭಗವಂತೆ ನಮ್ಮನ್ನ ತೋಡು ಪನ್ಪುನ ಆ ಮನಸ್ಥಿತಿ ಪೋಡು ಯಾನ ತೂಪೆಂದ ಪೋಣಿಂದ ಭಗವಂತಿ ತೂಪುಜೆಗೆ ನಮ್ಮ ಮನಸ್ಸುಡು ಭಗವಂತೆ ನಮ್ಮ ತೂಪಿ ಲೆಕ್ಕ ನಮ್ಮ ಮನಸ್ಥಿತಿ ಪೋಡು ಅಂಚನೆ ಮುಲ್ಪ ಅಕ್ರೂರೆ ಕೃಷ್ಣದ ಬಲರಾಮನ ತುಯರ ಪೋನಾಗ ಆ ಮಣ್ಣಗ್ ನಮಸ್ಕಾರ ಮಂತೊಂದು ಕೃಷ್ಣ ಬಲರಾಮನ ತೂಪೇರು ಅಲ್ಪ ಕೃಷ್ಣ ಬಲರಾಮನ ಕೇನ್ವೇರು ಮಾಮ ದಾಯ ಬತ್ತಾರು ದಾದ ಸಂದೇಶ ಪತಂ ಬತ್ತಾರು ಪಂಡದಕ್ಕೆ ಏನಾಗ ಅಕ್ರೂರೆ ಪನ್ಪೇರು ಕಂಸೆ ಒಂದ್ ಯಜ್ಞದ ಪ್ಲಾನ್ ಮಂತದೆ ಆ ಪ್ಲಾನ್ ಪ್ರಕಾರ ನಿಕ್ಲೆನ್ ಲೆತ್ತುಂಪೇರನ್ ಕಡಪುರದೆ ಎಂದು ಈ ವಿಷಯ ನಂದ ಮಹಾರಾಜ್ ತಕೊಂಡು ನಂದ ಮಹಾರಾಜ್ ಪನ್ಪೇರಿ ಓಕೆ ಎಲ್ಲೆನ ಪಿದಡ್ಗ ನಂಕ್ ಬೊಡೆತನ ಪೇರ್ ಐಕ್ ಬೊಡನ ಸಾಮಗ್ರಿ ಪೂರ ಸರಿ ಮನ್ಪುಲೆ ಮಾತೆಲ್ಲ ಪನ್ಪೇರು ರೆಡಿ ಆಪೇರು ಇಂದು ವಿಷಯ ಗೋಪಿನಕ್ಲೆ ಗೊತ್ತಾಪು ಗೋಪಿನಕ್ಲು ಬುಲ್ಪೇರು ಶುರು ಅನ್ಪೇರು ಒರಿ ಒಂಜಿ ಪಂಡ್ರೆ ಶುರು ಅನ್ಪೇರು ದಾಯೆ ಅವರ ಪನ್ಪೇರಿ ಅಕ್ರೂರೇನೆ ಮಹಾಪಾಪಿ ಆಯ್ ಅಕ್ರೂರೆ ಅತ್ತೆ ಮಹಾಕ್ರೂರೆ ಪನ್ಪೇರು ಪಂಡ ಏನ ಕೃಷ್ಣನ್ ಲೆತ್ತಂ ಪೋಂದುಲೆ ರತ್ತಾ ಪನ್ಪನ ಒಂಜಿ ನೆಟ್ಟು ಆಡ ಕೆಲವು ಗೋಪಿನಕ್ಲು ಪನ್ಪೇರು ಇಜ್ಜಿ ನೆಟ್ ಅಕ್ರೂರನ ತಪ್ಪುಂಡು ತಪ್ಪು ಕೃಷ್ಣನೇ ನಂಗೆ ಮೋಸ ಮಂತಂದು ಪೋಂದುಲ್ಲೆ ಕೃಷ್ಣಗ್ ನಮ್ಮನ ಮಿತ್ತ ಪ್ರೀತಿ ಇಜ್ಜಿ ನಮ್ಮನ ಬುಡ್ದು ಪೋಂದುಲ್ಲೆ ಇಂಚಿನ ಪೂರ ಚರ್ಚೆ ಆನಾಗ ಕೃಷ್ಣ ಸ್ವಯಂ ಬತ್ತದ ಅಕ್ಲಿಗೆ ಆಶ್ವಾಸನೆ ಕೊರ್ಪೇರು ದಾದ ಪಂಡ ಈ ನಿಕ್ಲನ್ ಯಾನ್ ಬುಡ್ದು ಪೋಂದಿಜ್ಜಿ ಎಂಕ್ ಇನಿ ಪೋಪನ ಅಗತ್ಯ ಉಂಡು ಯಾನ್ ಪೋದೆ ಪೋಯ್ಜಿಂದಾಂಡ ಯಾನ್ ಬತ್ತಿನಂಚಿನ ಈ ದ್ವಾಪಯುಗ ಬತ್ತಿನ ಕಾರ್ಯ ಈ ರಾಕ್ಷಸರ ನಾಶ ಮಂತ್ಪುನ ಒಂಜಿ ರಾಕ್ಷಸಿ ನಲ್ಲ ಉಲ್ಲೆ ಎನ್ನ ಅಪ್ಪೆ ಅಮ್ಮೆ ಆಯ್ನ ದೇವಕಿನ ವಸುದೇವನ್ ಅಕ್ಲಿಗೆ ಶಿಕ್ಷೆ ಕೊಡೊಂದುಲ್ಲೆ ಆಯನ್ ಕೆರಡು ಒಂಜಿ ಕಾರ್ಯ ಉಂಡು ಐಕ್ ಬಡದೆ ಅನ್ ಪೋಪೆ ಆಂಡ ಎನ್ನ ಮನಸ್ಸು ಏಪಲ ನಿಕ್ಲಿನ ಒಟ್ಟಿಗೆ ಉಂಡು ನಿಕ್ಲೆ ಬುಡ್ದು ಪೋಪುಜಿ ಪನ್ಪುನ ಒಂಜಿ ಆಶ್ವಾಸನೆ ಕೊರ್ದು ಮನದನಿ ಪಿದಾಡ್ದು ಪೋಪೇರು ಪಿದಾಡ್ದು ಪೋದು ಮಥುರಾಗ ಬರ್ಪೇರು
ಮಥುರ ಬಣ್ಣಗ ಅಲ್ಪ ಸಾದಿಡು ಮಥುರ ಎತ್ತನಗನೆ ಕೃಷ್ಣ ಬಲರಾಮನು ಪಂಡದ ಅಕ್ರೂರ ಪನ್ಪೇರು ನನ ಕೀರು ಇಲ್ಲಾಗ ಬೋಲೆ ಎಂಕ್ಲ ಹೆಕ್ಲನಾತಿಗೆ ನಡ್ತೊಂದು ಪೋಪ ಅತನಗ ಅಕ್ರೂರ ಪನ್ಪೇರು ಎಂಚ ನಿಕ್ಲ ಬಿಡ್ದು ಪೋಪನೆ ಈ ನಿಕ್ಲು ಎನ್ನ ಇಲ್ಲಾಗ ಬರೋಡು ಎನ್ನ ಇಲ್ಲಾಗ ಬತ್ತದ ನಿಕ್ಲನ ಪಾದ ದೀದು ಎನ್ನ ಇಲ್ಲನ್ನು ಶುದ್ಧ ಮನ್ಪೋಡು ಎಂಕ ಭಾಗ್ಯ ಕೊರಡು ಅಪಗ ಕೃಷ್ಣ ಪನ್ಪೇರು ಯಾನ್ ಖಂಡಿತ ಬರ್ಪೆ ಇನ್ನಾಗ ಮನ ಇನ್ನಿ ಬರ್ಪುಜಿ ಈ ರಾಕ್ಷಸರನ್ನು ಪೂರ ಕೇರ್ನಿರ್ದು ಬುಕ್ಕ ಇನ್ನಾಗಿಲ್ಲ ಬರ್ಪೆನ್ ಈ ಪಾತ್ರ ಪಂಡದು ಅಕ್ರೂರ ಯಾನ್ ಇಲ್ಲ ಪೋಪೇರು ಕೃಷ್ಣ ಬಲರಾಮೇರು ನಡ್ತೊಂದು ಪೋನಗ ಮಥುರ ವಾಸಿಲು ಪ್ರತಿವರಿಲ್ಲ ಅರೇನು ಕೃಷ್ಣ ಬಲರಾಮೇನು ಸ್ವಾಗತ ಮನ್ಪೇರಿಗೆ ಮೆಟ್ ಭಾಗವತ ಇಂಚ ಪನ್ಪೇರು ಪಂಡ ಒಂದು ಮೆಕ್ಲು ಬಣ್ಣಗ ಆ ಸುಂದರ ರೂಪ ಆಯ್ನ ಕೃಷ್ಣ ಬಲರಾಮನ್ ತುಯರ ಬಡದು ಪೊಂಜ ನಕ್ಲು ಗೋಪಿ ನಕ್ಲು ಪೂರ ಇಲ್ಲದ ಮಿತ್ತು ಪೋದು ಮಾಡಿಡು ಉಂಟದು ತೂಪೇರಿಗೆ ಮುಲ್ಪದ ಆಂಜನಕ್ಲು ಬ್ರಾಣ್ಯರು ಪೂರ ಮಂತ್ರ ಶ್ಲೋಕ ಪನ್ನೊಂದು ಅದಕ್ಕೆ ಪುಷ್ಪ ಫಲ ಕೊರೊಂದು ಅರನ್ನು ವೆಲ್ಕಮ್ ಅಂತಂದು ಸ್ವಾಗತ ಮಂತಂದು ಪ್ರತಿವರಿಲ್ಲ ಅರನ್ನು ಸ್ವಾಗತ ಮಲ್ಪೇರು ಇಂಚ ಪೂರ ಅವಂದು ಪುನಗ ಅಲ್ಪ ಅವರಿ ಅಗಸ್ಯ ದಿಕ್ವೆ ಕುಂಟು ಅಂದು ದೆಕ್ಕುನೈ ಆಡ ಪೋದ ಬಲರಾಮ ಪನ್ಪೇರು ಓ ಈರಡ ಈತ್ ಮಾತ ಕುಂಟುಂಡತ್ತೆ ಎಂಕ್ಲೇಲ ಒಂಜಿ ಕುಂಟು ಕೊರ್ಲೆ ಎಂದು ಅಪಗ ಅಗಸ್ಯ ಪನ್ಪೆ ಈ ಕುಂಟು ಎತ್ತಿನ ಏರೆಗ್ ಪಂಡ ಅವು ರಾಜಗ್ ಕಂಸಗ್ ಯಾನ್ ಕಂಸನ ಅಗಸೆ ಯಾನ್ ನಿಕ್ನೇನ್ ಕೊರೆ ಸಾಧ್ಯಜ್ಜಿ ಅದೇ ಮೇಲ್ಡ್ ಇದು ಅಗಸೆ ಇದು ಬೇಗ ಕೃಷ್ಣ ಬಲರಾಮ ಇಂಚ ಪನ್ಪೇರು ಪಂಡ ನಿಕ್ಲೆಗೆ ಆ ಕುಂಟು ಪಾಂಡ ಯೋಗ್ಯತೆ ಉಂಡ ನಿಕ್ಲೆಗೆ ಪನ್ಪು ನಾವಜ್ಜಿ ಪಾತ್ರ ಬರ್ಪೇರು ಆತನಗ ಕೃಷ್ಣೆ ಒಂಜಿ ಕೈಟ್ ಆನ ಕೆಕ್ಕಲೆ ಕೊರ್ನ ತರ ರಟ್ಟದು ಪೋಪುಂಡು ಆಯನ ಕೇರ್ಪೇರು ಅಂಚನೆ ದುಂಬು ದುಂಬುಗು ಪೋಪೇರು ದುಂಬು ದುಂಬು ಪೋನಗ ಬರೀ ಪೂ ಮಾರುನೆ ಇದಕ್ಕೇರು ಆ ಪೂ ಮಾರುನಾಗ ಕೃಷ್ಣ ಬಲರಾಮನ್ ತೂನಗ ಬಾರಿ ಖುಷಿ ಆಪುಂಡು ಬಾರಿ ಖುಷಿಯಾದ ಆ ಇತ್ತರಂಚಿನ ಪೂನು ಪತನ್ ಬತ್ತದ ಮಾಲೆ ಮಂತದ ಶೋಕದ ಮಾಲೆ ಮಂತದ ಕೃಷ್ಣ ಬಲರಾಮೆ ಪಾಡ್ದು ಅರೆಗ್ ಪ್ರಾರ್ಥನೆ ಮಲ್ಪೇರು ಎಂಚ ಪಂಡ ನಾನ ಎನ್ನ ಜೀವನ ಪೂರ್ತಿ ಅತ್ತನ ನಾ ಏತ್ ಜೀವನ ಎತ್ತನಲ್ಲ ನಿಕ್ಲೆಗ್ ಪೂ ಮಂತ್ ಪಾಡ್ನಂಚಿನ ಭಾಗ್ಯ ಕೊರ್ಲೆ ಎಂಕ್ಲೆಗ್ ಬೆತ್ತದಾಲ ಬುರ್ಚಿ ಯಾನ್ ಈತ ನೆಟ್ಟ ಪಾಪ ಕಾರ್ಯ ಮಂತಂತೆ ಆ ಪಾಪಿಯನ ರಾಕ್ಷಸ ಕಂಸಗ್ ಪೂ ಮಂತ್ ಕೊರಂತೆ ನನ್ನ ಮಿತ್ತಿಗೆ ಎಂಕ್ ಅವಕಾಶ ಕೊರೊಚ್ಚಿ ನಿಕ್ಲೆಗೆ ಸೇವೆ ಮನ್ಪುನ ಅವಕಾಶ ಕೊರ್ಲೆ ಪಂಡದು ಒಂದು ಕೃಷ್ಣ ಬಲರಾಮಡ ಆ ಪೂ ಮಾರುನೇಕೆ ಏನ್ವೇರು ನೇನ್ ಕೇಂದ್ರದ ಕೃಷ್ಣ ಬಾರಿ ಖುಷಿ ಹಾಕೊಂಡು ಆಗ ಬಡಿತನ ಹೊರ ತಿಕ್ಕೊಂಡು ಇಂಚೆನೆ ದುಂಬು ಪೋಪೇರು ದುಂಬು ಪೋದನಗ ಅಲ್ಪ ಹೊರ್ತಿ ಕುಬ್ಜೆ ಪಂಡ ಹಂಚ್ ಪ್ಯಾಕ್ಟ್ ಪನ್ಪೇರು ಇಂಗ್ಲಿಷ್ ಬೇರೆ ಬಗ್ಗದ್ ಇತ್ತನ ಒಂಜಿ ಮೋನೆ ತೂನಾಗ ಒಂಜಿ ಕುರುಪಿದ ಲೆಕ್ಕ ಮೋನೆ ಉಪ್ಪುಂಡು ಆಲ್ ಕೈಟ್ ಗಂಧ ಮಲ್ತದ್ ಕಂಸಗ್ ಕೊತ್ತಂಪೋರ ಕೊಂಡುಪ್ಪಲ್ ಐನ್ ತೂನಾಗ ಕೃಷ್ಣ ಕೇನ್ವೇರು ಏ ಸುಂದರಿ ಓಡೆ ಪೋಂದಲ್ಲ ಈತ ಶೋಕದ ಪೊಣ್ಣು ಓಡೆ ಪೋಂದಲ್ಲ ಅಂದಕ್ಕೇನ ದಾದ ಕೈಟ್ ಪತ್ತನ್ ಪೋಂದಲ್ಲ ಅಂದ್ರೆ ಆತನಗ ಆಲ್ ತಿರುಗಿದ ಪನ್ಪಲ್ ದಾಯೇನ ತಮಾಷೆ ಮನ್ಪೋರು ಯಾನನ ಸುಂದರಿ ಪನ್ಪೇರು ಅಪಗ ಯಾನ್ ಒಂಜಿ ಬೆರಿ ಬಗ್ಗದ್ ಎನ್ನ ಕುರೂಪಿಯನ ಮೋನೆ ಯಾನನ ದಾಯ ಇಂಚ ತಮಾಷೆ ಮನ್ಪೋರು ಅಪಗ ಕೃಷ್ಣ ಪನ್ಪೇರು ಯಾನ್ ನಿನ್ನ ದೇಹ ತೂದು ಸುಂದರಿ ಪಂತಜಿ ನಿನ್ನ ಆತ್ಮ ತೂದು ಸುಂದರಿ ಪಂಡೆ ಅಂದ್ ವ್ಯತ್ಯಾಸ ಆತ್ತೆ ನಮ್ಮ ಸಾಮಾನ್ಯವಾದ ಒರಿಯನ್ ಆಯನ ದೇಹನ ಅತ್ತಡ ಆಯನ ಆಲ್ನ ದೇಹ ತೂದು ನಮ್ಮ ಆಯನ ಸುಂದರ ಪನ್ಪ ಆಂಡ ನಮ್ಮ ತೋಡು ಆತ್ಮ ಪಂಡ ನಮ್ಮ ಹೃದಯ ಎಂಚ ಉಂಡು ಅಲ್ಪ ಸುಂದರ ಉಂಡಿಗೆ ಅಂಚನೆ ಕೃಷ್ಣ ಬಲರಾಮರು ಈ ಪನ್ನಗ ಆಲೆಗೆ ಒಂದು ಕೃಷ್ಣ ಆಲ್ನ ಕಾರ್ ದೀದ್ ಆಲ್ನ ಕೆಕ್ಕಿಂದೆಡೆಗ್ ಮೋನೆದೆಡೆಗ್ ಕೈ ದೀದ್ ಕೈನ ಒಂಜಿ ದೆರ್ಪುನಾಗ ಆಲ್ನ ಬೆರಿ ಸತ್ತ ಹಾಕೊಂಡು ಅವು ಮಾತ್ರತ್ ಬಾರಿ ಶೋಕದ ಸುಂದರಿಯಾದ ಒಪ್ಪಲ್ ಆತನಗ ಆಲ್ನ ಕೈಟಿತ್ತನಂಚಿನ ಗಂಧನು ಕೃಷ್ಣ ಬಲರಾಮನ ಮೇಲೆಗ್ ಬೆರಿಕ್ ಪೂಜುವಲ್ ಇಂದು ಆಲ್ನ ಸೇವೆ ಇಂಚನೆ ಪ್ರತಿ ಒಂಜಿಲ ತಿಕ್ವೇರು ಪ್ರತಿವರಿಲ್ಲ ಅಕ್ಲನ ಸೇವೆ ಮನ್ಪುವೇರು ಕೃಷ್ಣ ಬಲರಾಮಿಗೆ ಸೇವೆ ಮಲ್ತೊಂದು ದುಂಬು ಪೋದು ಅಕ್ಲು ಕಂಸ ನಡೆ ಬರ್ಪೇರು ಕಂಸಗ್ ಒಂದು ಮೆಕ್ಲ ಬತ್ತನಂಚಿನ ಸುದ್ದಿ ತಿಕ್ಕೊಂಡು ಕಂಸೆ ಆಕ್ಚುಲಿ ಒಂಜಿ ಚಾಣೂರ ಮರ್ದನ ಪನ್ಪುನ ಈ ರಡ್ ರಾಕ್ಮೆನ್ ಮಲ್ಲ ಯುದ್ಧದಕ್ಲೇನು ತಯಾರು ಮಂತ್ ದುಪ್ಪೆ ದಯ ಪಂಡ ಈ ಮೆಕ್ಲು ಒಂದು ಯುದ್ಧ ಮಂತದ್ ಅತ್ತಂಡ ಲಡಾಯಿ ಮಂತದ್ ಒಂದು ಮೆಕ್ಲಿನ ಕೆರುಡು ಪನ್ಪುನ ಒಂಜಿ ಉದ್ದೇಶಡು ಆಂಡ ಇನ್ನೇನು ಪೂರ ತೂರಾಗ ಬಾಕಿದ ಗೋಪಿನಕ್ಲು ಪೂರ ಪನ್ಪೇರು ಇಂದು ಅನ್ಯಾಯ ಇಂದು ಮಲ್ಪುನ ಸರಿಯತ್ ಮೆಕ್ಲು ರಡ್ ಇಲ್ಲಿಯ ಜೋಕುಲು ಅಕ್ಲೆಗ್ ದಾಲ ತೀರಂದ್ ಅಕ್ಲಿಗೆ ಪ್ರಾಯಜ್ಜಿ ಆಂಡ ಮೆಕ್ಲು ರಡ್ ಜನಲ ಮಲ್ಲ ತಾಕತ್ ಅಕ್ಲೆಗ್ ಎಂಚ ಮನ್ಪುವರು ಆಂಡಲ ಕೃಷ್ಣ ಬಲರಾಮರು ತಯಾರಾಪೇರು
ತಯಾರಾದ ಅಲ್ಪ ಮೆಕ್ಲನ ಮಲ್ಲ ಯುದ್ಧ ಹಾಕೊಂಡು ಮಲ್ಲ ಯುದ್ಧ ಆದ ಕೃಷ್ಣ ಬಲರಾಮರ್ ರಜ್ಜರಲ್ನ ಕೆರ್ಪೇರು ಇಂದು ವಾರ್ಷೋಕದ ಇಂದು ನನಗ ಅಲ್ಪ ಕಂಸಲ ಕೊಂದ್ ಬರ್ಪೆ ಕಂಸಗ್ ಈತ ನೆಟ್ಟ ಇತ್ತನ ಪೋಡಿ ಏನನ್ ಕೆರ್ಪೇರ ಪಲ್ಪನ ಆಕಾಶವಾಣಿ ಪಣ್ಣದಂಡ ಎನ್ನ ಮೆಗ್ದಿನ ದೇವಕಿನ ಎನ್ಮನೆ ಮಗೆ ಇತ್ತ ತೂದನಗ ಆನ ಓಡಿ ಊರ ಬತ್ತಂಡು ಏನನ್ ಖಂಡಿತ ಕೆರ್ಪೇರು ಪಣ್ಣದು ಆಂಡಲ ಕೃಷ್ಣಡ ಲಡಾಯಿ ಬರ್ಪೆ ಆ ಲಡೈಡ್ ಕೃಷ್ಣೆ ಕಂಸನ್ ಕೆರ್ಪೇರು ಅಲ್ಪ ಆಚಾರ್ಯ ಪನ್ಪೇರು ಆ ಒಂಜೊಂಜಿ ಗುದ್ದುಡ್ಲ ಕೃಷ್ಣ ಪನ್ಪೇರು ಇಂದು ಎನ್ನ ಆಜಿ ಜನ ಮಿಗ್ಗೆಲ್ಲನ್ನು ಕೇರ್ನ ಇಚ್ಚಿನಿಕ್ ಇಂದು ಎನ್ನ ಯಶೋದೆ ಮಾತೆಗೆ ಈ ರಾಕ್ಷಸನ ಕಳಪದ ಮಂತ್ರ ಉಪದ್ರೋಗು ಇಂದು ಎನ್ನ ಅಪ್ಪ ಅಮ್ಮನ ದೇವಕಿನ ಗುಲಾಯಿ ಪಾಡ್ದು ಜೈಲ್ಡ್ ಪಾಡ್ದು ಕುಲ್ಲೇಕ್ ಪಂಡು ಒಂಜೊಂಜಿ ಗುದ್ದುಡ್ಲ ಶಿಕ್ಷೆ ಕೊರ್ಪೇರು ನೆಟ್ಟು ನಮ್ಮ ಅರ್ಥ ಮನ್ಪೋರ್ ಪಂಡ ನಮ್ಮ ಜೀವನಡ್ಲ ಮಲ್ತಿಂಚಿನ ಪಾಪಗು ಖಂಡಿತ ಶಿಕ್ಷೆ ತಿಕ್ಕೊಂಡು ಐಕೆ ಪನ್ಪೇರ್ದುಲೆ ನಮ್ಮ ಯಮದೂತೇರ್ನ ಯಮರಾಜರ್ನ ಅಲ್ಪ ಒಂದು ಮೆಕ್ಲ ಆರ್ನ ರೆಕಾರ್ಡ್ ಏಪಲ ಸರಿ ಉಪ್ಪುನಿಗೆ ಐಕ್ ಒಂಜಿ ಆರ್ನ ಪಿಕ್ಚರ್ ಎತ್ತುಪ್ಪೇರಿಗೆ ಪ್ರತಿಯೊಂಜಿ ರೆಕಾರ್ಡ್ಲ ಅದು ಉಪ್ಪೇರು ನಮ್ಮ ಸೈತದ ಪೋನಾಗ ಅಲ್ಪ ಎದುರು ನಮ್ಮ ಪ್ರತಿವರಿಲ್ಲ ನಮ್ಮ ಹೆಂಚಿನ ಮಲ್ದದ ಐಕ್ ಪ್ರೂಫ್ ಪ್ರಭಾವ ಕೊರ್ಪೇರ್ ನಂಕ್ ವೈಕ್ಲ ಪ್ರೂಫ್ ಇಜ್ಜಂತ ಇತ್ತದ ಕಲಡು ನಮ್ಮ ಕೋರ್ಟ್ ಕೊಂಡ ಪ್ರೂಫ್ ಕೇನೋಡೆ ಅಂಚನೆ ಯಮರಾಜನ ಪೋನಾಗ ಪ್ರತಿಯೊಂಜೆಕ್ಲ ಪ್ರೂಫ್ ತಿಕ್ಕೊಂಡು ಕೆಲವು ಸತಿ ನಮ್ಮ ಹೆಣ್ಣು ಏರ್ಲ ತೂತುಜೇರು ನಮ್ಮ ಬಾಕಿಲ್ ಉಲಾಯಿ ಮಲ್ತದ ఆయన ఏర్ల ఆండ దేబెర్తు అన్న జాగేజి ನಮ್ಮ ವಾ ಅನ್ಯಾಯ ಮಂತನಲ್ಲ ವಾ ಪಾಪ ಮಂತನಲ್ಲ ಐಕ್ ಖಂಡಿತ ಶಿಕ್ಷೆ ತಿಕ್ಕೊಂಡು ಪ್ರತಿಯೊಂಜೆಕ್ಲ ಶಿಕ್ಷೆ ತಿಕ್ಕೊಂಡು ಅವು ಕೆಲವು ಸರ್ತಿ ಈ ಜನ್ಮಡತ್ ಬುಕ್ಕ ಜನ್ಮಡಾದ ಕೆಲವು ಸರ್ತಿ ಕೆಲವಾರು ಜನ್ಮದ ಬುಕ್ಕ ತಿಕ್ಕದಿಪ್ಪೆರ್ಲ ಅವು ಆಂಡ ಖಂಡಿತ ಶಿಕ್ಷೆ ತಿಕ್ಕೊಂಡು ನೆಕ್ ಒಂಜಿ ಕತೆ ಪನ್ಪುಡಿಂದ ನಮ್ಮ ಮಹಾಭಾರತಡೆ ಯುಧಿಷ್ಠಿರ ಧೃತರಾಷ್ಟ್ರ ಮಾತ ಜೋಕ್ಲು ಸೈತನ್ಯದ ಬುಕ್ಕ ಬಾರಿ ಬೇಜಾರು ಉಪ್ಪುನಾಗ ಒಂದ್ಸರ್ತಿ ಕೃಷ್ಣನ ಲಿತ್ತಕೇನ್ವರಿಗೆ ಕೃಷ್ಣ ಎಂಕ್ ಗೊತ್ತುಂಡು ಈ ಏರಂದು ಈತ ನೆಟ್ಟ ಯಾನ್ ಈ ಎಣ್ಣೆ ಈ ದೇಬರ ಹತ್ತುಂದು ಎಂದೆ ಆಂಡ ಈ ದೇಬರ ಗೊತ್ತುಂಡು ಎಂಕ್ ದಾಯ ಇಂಚ ಮಂತಾಯಿ ಎನ್ನ ಮಾತ ಜೋಕ್ಲನ್ನ ಎನ್ನೆದುರೇ ದಾಯ ಕೆರಿಯ ಅಪ್ಪ ಕೃಷ್ಣ ದೇಬರ ಪನ್ಪೇರಿಗೆ ಧೃತರಾಜ ಈ 5 ಜನ್ಮದ ದುಂಬು ಒಂಜಿ ಬೇಟೆಗಾರ ಆದತ್ತ ಆ ಬೇಟೆಗಾರ ಆದ ಪುನಗ ಒಂಜಿ ಕಾಡು ರಡ್ಡ್ ಪಕ್ಕಿಲುತ್ತಗೆ ಆ ಪಕ್ಕಿಲೊಟ್ಟಿಗೆ ನೂದು ಕಿನ್ನಿಲುತ್ತ ಈ ಆ ಪಕ್ಕಿನ ಆನ ಪಕ್ಕಿನ ಪತ್ತದ ಆದ ಪಕ್ಕಿದ ಕಣ್ಣು ಎತ್ತದ ಬಿಲ್ಲದು ಮಾತ್ರ ಅತ್ತು ಆ ನೂದು ಜೋಕ್ಲಿನ ಆ ಪಕ್ಕಿಲಿನ ಜೋಕ್ಲಿನ ಕೆರ್ತ ಅಪಗ ಧೃತರಾಷ್ಟ್ರಗ ಅಪ್ಪನು ಯಾನ್ 5 ಜನ್ಮಗು ದುಂಬು ಮಂತಿನ ಪಾಪಗು ಇತ್ತದ ಹೆಂಗ್ ಕೋರೊಂದುಲ್ಲ ಪನ್ಪಗ ಅಪಗ ಕೃಷ್ಣ ಪನ್ಪೇರು ನಿಕ್ ಈ ಪಾಪಗು ಶಿಕ್ಷೆ ಕೊರೊಂದಂಡ ನಿಕ್ ನೂದು ಜೋಕ್ಲಾವಡು ನಿಕ್ ನೂದು ಜೋಕ್ಲಾವಡ್ದಂಡ ಆತ ಪುಣ್ಯ ಮಂತದು ಪೋಡು ಈ ಪುಣ್ಯ ಮನ್ಪೇರೆ ಇಂಕ್ 5 ಜನ್ಮ ಬತ್ತಂಡು 5 ಜನ್ಮಡು ನಿಕ್ ಆ ಪುಣ್ಯ ಬತ್ತಂಡು ಇತ್ತ ಕಾಲ ಒದಗದ ಬೈದಂಡು ಇತ್ತ ನಿಕ್ ನಿನ್ನ ಶಿಕ್ಷೆಗೆ ನಿನ್ನ ತಪ್ಪುಗು ಶಿಕ್ಷೆ ತಿಕ್ಕದ ಅಂಚನೆ ನಮ್ಮ ಜೀವನಡ್ಲ ಮಲ್ತಿಂಚಿನ ಪ್ರತಿ ಒಂಜಿ ಪಾಪಗುಲ ನಂಗೆ ಶಿಕ್ಷೆ ತಿಕ್ಕೊಂಡು ಕೆಲವು ಸತಿ ಎನ್ನುವ ನಮ್ಮ ಒಂಜಿ ಪಾಪ ಮಲ್ತದ ರಡ್ಡ್ ಎಡ್ಡೆ ಮಲ್ತಿನದಂಡ ಆ ಪಾಪಗು ನೆಟ್ ಆಫ್ ಆಪ್ನೊಂದು ಇಜ್ಜಿ ಪ್ರತಿ ಪಾಪಗಳ ಶಿಕ್ಷೆ ತಿಕ್ಕೊಂಡು ಎಡ್ಡೆ ಮಲ್ತಿನ ಕೆಲಸಕ್ಕೂ ನಮ್ಗೆ ಪುಣ್ಯಲ ತಿಕ್ಕೊಂಡು ಆಂಡ್ ನೆಟ್ ಆಫ್ ಮನ್ಪೇರ್ ಆಪುಜಿ ಬಂದ್ಬಿಟ್ರೆ ಪಾಪವನ್ನ ಪುಣ್ಯಲ್ಲ ಅಡ್ಜಸ್ಟ್ಮೆಂಟ್ ಪೇರ್ ಆಪುಜಿ ಪ್ರತಿಯೊಂಜಿ ಪಾಪಗಳ ನಮ್ಮ ಶಿಕ್ಷೆ ಆವಡೆ ಅಂಚನೆ ನಮ್ಮ ಮಲ್ತಿನ ಎಡ್ಡೆ ಕಾರ್ಯಗಳ ನಂಕ್ ಸ್ವರ್ಗಲ ತಿಕ್ಕೊಂಡು ಆಂಡ ನಮ್ಮ ಆಚಾರ್ಯ ಪನ್ಪೇರು ನಂಕ್ ಸ್ವರ್ಗಲ ಬಡ್ಚಿ ಪಾಪಲ ಬಡ್ಚಿ ನಮ್ಮ 5 ಮಿತ್ ಪೋದು ಸೀದಾ ಭಗವಂತನಡೆಗೆ ಪೋಡು ಅವು ಪೋಡು ನಂಡ ದೇವರನ್ನ ಭಕ್ತಿ ಮನ್ಪೋಡು ಪನ್ಪೇರು ದೇವರನ್ನ ಭಕ್ತಿ ಮನ್ಪುನೆಕ್ ನಮ್ಮ ಪ್ರತಿ ಸತ್ಯಲ ಪಣ್ಣದುಲ್ಲ ಕಲಿಕಾಲುಡು ನಮ್ಕ್ ಒಂಜಿ ಸಾದಿ ನಾಮರೂಪೆ ಕೃಷ್ಣಾವತಾರ ಪನ್ಪೇರು ಕಲಿಕಾಲೆ ನಾಮರೂಪೆ ಕೃಷ್ಣಾವತಾರ ಕಲಿಕಾಲುಡು ಕೃಷ್ಣೆ ಆನ ರೂಪಡು ಬೈದಿತ್ತೆರಿಗೆ ಅಂಚನೆ ಭಾಗವತముడు ಪನ್ಪೇರು ಸುಖದೇವ ಗೋಸ್ವಾಮಿ ಈ ಯುಗೊಟ್ಟು ಬಾರಿ ಅನರ್ಥ ಉಂಡು ಆಂಡ ಒಂಜಿ ಸಾದಿ ಉಂಡು ದಾದಾ ದೇವರನ್ನ ನಾಮ ಜಪ ಮನ್ಪುನೆ ಈ ಸಂಕೀರ್ತನ ಮನ್ಪು ನಾವು ಒಂಜಿ ಮಾತ್ರ ನಿಕ್ ಎಡ್ಡೆ ಈಗ ಉಂಡು ಎಡ್ಡೆ ಕೆಲಸ ಉಂಡು ದುಂಬದ ಕಾಲುಡು ನಮ್ಮ ಬುಕ್ಕರಿಯಾಗ ನಮ್ಮ ಅನ್ಯಾಯ ಮನ್ಪೋಡು ಎಣ್ಣ ದಂಡ ತೊಂದರೆ ಹೆಜ್ಜಿಗೆ ಪಂಡ ನಮ್ಮ ಅನ್ಯಾಯ ಮಲ್ತನ ಶಿಕ್ಷೆ ತಿಕ್ಕೊಂಡು ಇತ್ತದ ಕಾಲುಡು ನಮ್ಮ ಬುಕ್ಕರಿಯಾಗ ಎಡ್ಡೆ ಮಲ್ಪೋಡು ಎಣ್ಣ ಮಾತ್ರ ನಂಗೆ ಆಯ್ತ ಫಲ ತಿಕ್ಕೊಂಡು ಅಂಚನೆ ನಂಗೆ ಎಡ್ಡೆ ಮನ್ಪೇರು ಆಯ್ಜಿನ ಅಂಡ್ಲ ಇತ್ತ ಕೇಶವ ವಿಠಲದಾಸ್ ಸ್ವಾಮೀಜಿ ಪಂಡೇರು ನಮ್ಮ ಮಾತರಿಗಳ ಸಮಾಜಕ್ಕೆ ಎಡ್ಡೆ ಮನ್ಪೋಡು
ಎಡ್ಡೆ ಮನ್ಪುಡು ನಂಡ ನಮ್ಮ ಎಡ್ಡೆ ಮನ್ಪುಡು ಎಣ್ಣನೇ ಐಕ್ ಸುಖ ತಿಕ್ಕೊಂಡು ಆ ಎಣ್ಣಿನ ಪಂಡ ನಮ್ಮ ಬುಕ್ಕರಿಗೆ ಎಡ್ಡೆ ಮನ್ಪುಡು ನಂಡ ಒಂಜಿ ಸಾದಿ ಮಾತೆರೆಗ್ಲ ಭಕ್ತಿ ತಂಬರೋಡು ನಮ್ಮ ಮಾತೆರ್ಲ ಸಮಾಜಡು ಒಂಜತ್ತನ ಒಂಜಿ ರೀತಿಡ್ ನಮ್ಮ ಕಷ್ಟಡುಲ್ಲ ಆ ಕಷ್ಟ ಒಂಜಿ ಪರಿಹಾರ ದೇವನ ಭಕ್ತಿ ನಮ್ಮ ಮಂತಿನ ಕರ್ಮನ್ಲ ಪರಿಹಾರ ಮನ್ಪುಡು ನಂಡ ಒಂಜೇ ಸಾದಿ ಭಕ್ತಿ ಆ ಭಕ್ತಿ ಮನ್ಪೆರೆ ಒಂಜೇ ಸಾದಿ ಪಣ್ಣನಂಡ ದೇವನ್ ನಾಮ ಜಪ ಬೇತೆ ಮಾತ ಮನ್ಪೊಲಿ ಭಗವದ್ಗೀತೆ ಓದು ನಾವು ಭಗವದ್ಗೀತೆಲ್ಲ ಓದುದು ಆಯ್ತ ಸಾರಾಂಶ ತುವಿನಂಡ ಎಂಚ ದೇವರನ್ನ ಜಪ ಮನ್ಪೊಡು ದೇವರ ನಾಮ ಜಪ ಮನ್ಪೊಡು ಪುನವೇ ಪನ್ಪೆರು ನೇನು ನಮ್ಮ ಅರ್ಥ ಮಂತ್ರನಂಡ ಈ ಹರೇ ಕೃಷ್ಣ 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 ಹರೇ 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 ರಾಮ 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 ಹರೇ ಹರೇ ಈ ಒಂಜಿ ಮಹಾಮಂತ್ರನು ನಮ್ಮ ಜಪ ಮಂತ್ರದ ನಮ್ಮ ಹೃದಯತ್ತಿನ ಪೂರ ಕಲ್ಮಶನ್ಲ ಶುದ್ಧಿ ಮನ್ಪೊಲಿ ಇತ್ತೆ ಈ ಪಂಡಿಂಚಿನ ಈ ಕೃಷ್ಣ ಬಲರಾಮೇನ ಮಥುರ ಬರ್ಪನ ಕಥಿತ ಸಾರಾಂಶ ಪನ್ನಡು ನಂಡ ನಮ್ಮ ಎಂಚ ಮೆಕ್ಲು ಮಥುರದಕ್ಲು ಕೃಷ್ಣ ಬಲರಾಮೇನ ಸ್ವಾಗತ ಮಲ್ದೇರ ಅಂಚನೆ ನಮ್ಮ ಮಾತೆರ್ಲ ಕೃಷ್ಣ ಬಲರಾಮೇನ ನಮ್ಮ ಹೃದಯಗೂ ಸ್ವಾಗತ ಮಲ್ಪಡು ನಮ್ಮ ಹೃದಯಗೂ ಬನ್ನಗ ಅಲ್ಪ ಇಂಚ ಮಥುರದಕ್ಲು ಪ್ರತಿ ವರಿಲ ಪೂ ಪುಷ್ಪ ಅತ್ತನ ಫಲ ನೀರು ಆರತಿ ಮಂತದ ಎಂಚ ಸ್ವಾಗತ ಮಲ್ದಿರ ಅಂಚನೆ ಕೃಷ್ಣನ ನಮ್ಮ ಹೃದಯಗೂ ಸ್ವಾಗತ ಮಲ್ಪಡು ನಮ್ಮ ಹೃದಯದಲ್ಲೇ ಎಲ್ಲ ಬರ್ತದ ಕುಲ್ಲವರು ನಮ್ಮ ಹೃದಯ ಉಳ್ಳೇರು ಪರಮಾತ್ಮ ಉಳ್ಳೇರು ಆಂಡ ಆ ಪರಮಾತ್ಮಗ್ ಸುಖ ತಿಕ್ಕೊಂಡಂಡ ಪರಮಾತ್ಮಗ್ ಸಂತೋಷ ಅವಡಂಡ ನಮ್ಮ ಹೃದಯ ಶುದ್ಧಿ ಅವಡು ಇತ್ತೆ ಎಂಚಾಪನ ಪಂಡ ನಮ್ಮ ಹೃದಯಡ್ ಕಾಮ ಕ್ರೋಧ ಮದ ಮತ್ಸರ ಲೋಭ ಪನ್ಪುರಂಚಿನ ಮಾತ ಕಲ್ಮಶುಳ್ಳ ಆ ಕಲ್ಮಶನು ಬೆಳೆದಿತ್ತದು ನಮ್ಮನ್ ಈ ಚಾಣೂರ ಮರ್ದನಾವಡ್ ಕಂಸನಂಚಿನ ರಾಕ್ಷಸ ಸ್ವಭಾವ ನಮ್ಮ ಹೃದಯ ಉಂಟು ಆ ಸ್ವಭಾವನು ಪಿದೆದೆಪ್ಪುಡುಂಡ ಒಂಜಿ ಸಾದಿ ದೇವರನ ನಾಮ ಜಪ ಮನ್ಪನೆ ಆ ಜಪ ಮಂತದ ಈ ನಮ್ಮ ರಾಕ್ಷಸ ಸ್ವಭಾವನು ಕೆರೆದು ರಾಕ್ಷಸ ಸ್ವಭಾವನ ದೆತ್ತದು ನಮ್ಮನ್ನು ಒಜ್ಜೆ ಮನುಷ್ಯ ಅದು ಕೊಡುದು ಐಕ್ ನಮ್ಮ ಇಸ್ಕಾನ್ ಸಂಸ್ಥಾಪಕ ಶಿಲ ಪ್ರಭುಪಾದ ಪಂಪೇರು ನಮ್ಮ ಮಾತೆರ್ಲ ಜೆಂಟಲ್ಮ್ಯಾನ್ ಅವಡಿಗೆ ಪಂಡ ಜೆಂಟಲ್ಮ್ಯಾನ್ ಪಂಡ ಒಂಜಿ ಅಟ್ಲೀಸ್ಟ್ ನಮ್ಮ ಪಾಪ ಕಾರ್ಯ ಮನ್ಪುನ ಮುಂತಾಲೆ ಪಾಪ ಕಾರ್ಯ ಮನ್ಪಂದೆ ಎಡ್ಡೆ ಕಾರ್ಯ ಮನ್ಪುಲೆ ಅಲ್ಪಡದ ಬುಕ್ಕ ಮಿತ್ತು ಬಲೆ ಎಂದೆ ನಮ್ಮ ಮಾತೆರ್ಲ ಮನ್ಪುಡಂಡ ಒಂಜಿ ನಾಮ ಜಪ ಈ ನೇನು ಕೊರ್ನೇರು ಚೈತನ್ಯ ಮಹಾಪ್ರಭು ನಮ್ಮ ಸಂಕೀರ್ತನ ಮೂಮೆಂಟ್ ಸ್ಟಾರ್ಟ್ ಮಾಡ್ತನಾರು ಚೈತನ್ಯ ಮಹಾಪ್ರಭು ಆರು ಸ್ವಯಂ ಭಗವಂತೆ ಕೃಷ್ಣನೇ ಕಲಿಯುಗೊಟ್ಟು ಒಂಜಿ ಚನ್ನ ಅವತಾರ ಅದು ಒರಿ ಭಕ್ತನ ಅವತಾರ ಅದು ಬತ್ತದು ನಂಗೆ ಹರೇ ಕೃಷ್ಣ ಮಂತ್ರನ ಕೊಡ್ತೇರಿ ದಯಪಂಡ ಆ ಹರೇ ಕೃಷ್ಣ ಮಂತ್ರಡು ನಮ್ಮ ಜೀವನ ಖಂಡಿತ ಸುಧಾರಿಪುಂಡು ಪನ್ಪುನ ಆ ಸ್ವಯಂ ದೇವರೇ ಕೊರ್ನಂಚಿನ ಇಂದೊಂಜಿ ಆರು ಮಾತೆರ್ಲ ಶ್ರೀಪಾದ ರಾಮಾನುಜಾಚಾರ್ಯ ಅವಡು ಶ್ರೀಪಾದ ಶಂಕರಾಚಾರ್ಯ ಅವಡು ಶಂಕರಾಚಾರ್ಯ ಪಂತರ್ ಗೋವಿಂದ ಭಜ ಗೋವಿಂದ ಮೂಢ ಮತೆ ಏ ಮೂಢ ಗೋವಿಂದನ ಭಜ ಪನ್ಪುಲ ಅಂದ್ ಮಧ್ವಾಚಾರ್ಯಲ ಪಂತರ್ ಮಾತಾಚಾರ್ಯಲ ಪಂಡಂಚಿನ ಒಂಜಿ ದೇವರನ ನಾಮ ಜಪ ನಮ್ಮ ಮಾತೆರ್ಲ ಒಟ್ಟಿಗೆ ಜಪ ಮಲ್ತದು ಖಂಡಿತ ನಮ್ಮ ಜೀವನ ಸುಧಾರ ಆವಡು ಪನ್ಪುನೆಕ್ ಐಕ್ ಬತ್ತ ಒಟ್ಟಿಗೆ ಕಾಲಿ ಜಪ ಮಂತನ ಯಾರಂದ್ ಜಪ ಮನ್ಪುಡಂಡ ಸಂಘ ಬೋಡು ನಮ್ಮ ಒರಿಯೊರಿ ಜಪ ಮಂತನಂಡ ಐಕ್ ಫೆಲಜ್ಜಿ ಸಂಕೀರ್ತನೆ ಮನ್ಪುಡು ಇತ್ತ ವಿಠಲ ಸ್ವಾಮೀಜಿ ಪಂಡ್ಲೆಗನೆ ನಮ್ಮ ಮಾತೆರ್ಲ ಒಟ್ಟಾದ ಮಲ್ಪನಂದನೆ ಐಟೆ ನಂಕ್ ತಿಕ್ಕುನಂಚಿನ ಲಾಭ ಐನ್ ಮನ್ಪುಡಂಡ ನಮ್ಮ ಒಟ್ಟಾವಡು ಮಾತೆರ್ಲ ಈ ಒಟ್ಟಾದ ಒಂಜಿ ನಮ್ಮ ಐಲೇಸದೊಟ್ಟಿಗೆ ಸುರುಮಂತನಂಚಿನ ಒಂಜಿ ಭಗವದ್ಗೀತೆದ ತರ್ಜುಮೆ ಮನ್ಪುನ ಒಂಜಿ ಕಾರ್ಯಲ ಉಂಡು ಆ ನಮ್ಮ ಇತ್ತೆ ಮೇರು ಶಿವಸಾಲಿಯನ್ ಪಂಡೇರು ಭಗವದ್ಗೀತೆ ಎನ್ಪ ಭಾಷೆಡು ಆಲ್ರೆಡಿ ಬೈದುಂಡು ಆಂಡ ನಮ್ಮ ಭಾಷೆಡು ಇಜ್ಜಿ ನಮ್ಮ ಅಪ್ಪೆ ಭಾಷೆ ತುಳು ಭಾಷೆಡು ಇಜ್ಜಿ ಆ ತುಳು ಭಾಷೆಗಳ ನಂಗೆ ಬರೋಡು ನಮ್ಮ ಭಾಷೆಡು ನಮ್ಮ ಇಲ್ಲಡು ಮಾತ ಪ್ರತಿ ಒಂಜಿ ತುಳುನಾಟ್ಲ ಇಲ್ಲಡು ಈ ತುಳು ಭಗವದ್ಗೀತೆ ಬರೋಡು ಪಂಡನಂಡ ನಮ್ಮ ಮಾತೆರ್ಲ ಒಟ್ಟಾವಡು ಮಾತೆರ್ಲ ಐಕ್ ಸಹಕಾರ ಮನ್ಪೊಡು ಯಾಕಡೆ ಸ್ವಾಮೀಜಿಲ ಪಂಡೇರು ನಮ್ಮ ಚಾರಿಟಿ ಮನ್ಪೊಡು ದಾನ ಮನ್ಪೊಡು ನಂಗೆ ಏತ್ ತೀರ್ಂಡು ಐಕ್ ಸಹಕಾರ ಕೊರದು ಈ ಒಂಜಿ ಕಾರ್ಯವನ್ನು ನಮ್ಮ ಎಡ್ಡೆ ಮಂತದ ಕೊರಡು ಯಾಯ್ನಾತ್ ಬೇಗ ಈ ಭಗವದ್ಗೀತೆ ಪ್ರಿಂಟ್ ಆದ್ ಪ್ರತಿಯೊರಿನ ಇಲ್ಲಗ್ಲ ಬರೋಡು ಪಂಡಿನಂಡ ನಮ್ಮ ಮಾತೆರ್ಲ ಒಟ್ಟಾವಡು ಒಟ್ಟಾದ್ ಈ ದೇವರನ ಭಕ್ತಿ ಮಂತೊಂದು ಭಗವದ್ಗೀತೆ ನಮ್ಮ ಜೀವನಡು ಪ್ರತಿದಿನಲ ಓದೋದು ಅರ್ಥ ಬಂತ ಜೀವನ ಅಳವಡಿಸೋಡು ಇಂದೇ ಕಾರ್ಯಡು ನಮ್ಮ ಇಸ್ಕಾನ್ ಸೌತ್ ಬ್ಯಾಂಗ್ಳೂರ್ ದಕ್ಲು ಒಂಜಿ ಭಗವದ್ಗೀತೆನ್ ಪ್ರತಿ ವಾರಲ ತುಳು ಭಾಷೆಡೆ ನಮ್ಮ ಮನ್ಪುನ ಒಂಜಿ ಕಾರ್ಯಕ್ರಮ ಅಂತದ ಐಟ್ಲ ಮಾತೆರ್ಲ ಬಲೆ ಆರ್ ಗೋಪಾಲಣ್ಣ ಐತ ಲಿಂಕ್ ಕೊರೊಂದುಲ್ಲೆರ್ ರಿಜಿಸ್ಟರ್ ಮನ್ಪುಲೆ ನಿಕ್ಲೆಗ್ ಐತ ಡೀಟೇಲ್ಸ್ ಕೊರ್ಪ
ವಾರ ವಾರ ನಮ್ಮ ಭಗವತಿಯನ್ನು ಒಟ್ಟಿಗೆ ಓದುಗ ತುಳುಟ್ಟೆ ಓದುಗ ಅಂಚಾಂಡಲ ನಮ್ಮ ತುಳು ಭಾಷೆಲ ಬರಡು ಮಾತಾಡಿಗ್ಲ ಮತ್ತೆ ಭಗವತಿ ಭಕ್ತಿಲ ಬರಡು ಪಂಡದ ಇನ್ನೊಂದು ಈ ನಿತ್ತ ಈ ಕಾರ್ಯಕ್ರಮ ಉಂಟ ಒಂದಲ್ಲೇ ಏರೆಗ್ಲ ಪ್ರಶ್ನೆ ಎತ್ತಿನ ನಂಡ ಮನ್ಲೆ ಇಜಿಂದಾಂಡ ಉಂಟ ಒಂದಲ್ಲೇ ಶಿವಸಾಲಿಯನ್ ಹಿರೇಗೆ ಹೊರಟಿ. ಹರೇ ಕೃಷ್ಣ. ಹರೇ ಕೃಷ್ಣ. ಸೊಲ್ಮೇಲೆ ಶ್ರೀ ಪ್ರಸದೇಶ್ವರ ಕೃಷ್ಣದಾಸ್ಯರ್ ಅಂಚನೆ ಶ್ರೀ ಸರ್ವಲಕ್ಷಣ ಕೃಷ್ಣದಾಸ್ಯರ್ ಮಗಲು 2 ಜನಲ ಇನಿ ನಮ್ಮೊಟ್ಟುಗುಲ್ಲೇರು ತುಳುಟು ಭಗವದ್ಗೀತದ ಸಾರನು ನಮ್ಮ ಕೇನಿಯ ಇನಿ ಮಾತ್ರ ಎಲ್ಲೆಲ್ಲ ಆಜಿನ ದಿನತ ಕಡೆತ ದಿನತ ತುಳು ಸಾರನು ನಮ್ಮ ಕೇನರಿಗುಲ್ಲ ಕುಲಾಲ ಸಂಘದ ನೇತೃತ್ವಡ್ ಎಲ್ಲದ ಕಡೆತ ದಿನತ್ತ ಭಗವದ್ಗೀತದ ಸಾರ ಎಲ್ಲ ಕೇನರುಂಡು ಮಾತ ಸದ್ಭಕ್ತರು ಮಾತಿರ್ಲ ಈ ಒಂಜಿ ಕಜ್ಜುಡು ಪಾಲ್ಪಡುವಡು ಪಂದ್ಯಾನ್ ನಿಕಳ್ಳ ಕೇಣೊಂದುಲ್ಲೆ ಕಡೆತ ಒಂಜಿ ಪೊರ್ತುಡು ನಮ್ಮ ಉಲ್ಲ ಇನಿತ ಪೊರ್ಲ ಒಂಜಿ ಕಜ್ಜುಡು ನಿಕುಲು ಪೂರ ಭಾಗವಹಿಸ್ತಾರೆ ನಿಕಲೆ ಪೂರ ಇತ್ತೆ ಒಂಜಿ ಕಡೇಕ್ ಒಂಜಿ ನಮ್ಮ ಒಂಜಿ ಈ ಪದ ಕೇನೊಡೆ ದಯಗಂದ್ ಪಂಡ ಈ ಪದ ಕೇಂಡನೆ ಇನಿತ ಪರಿಪೂರ್ಣ ಪದ ದೇವಣ್ಣ ಪರಿಪೂರ್ಣ ಗಜ್ಜ ಹಾಪುಂಡು ನಮ್ಮ ರಾಜ್ಯ ಪ್ರಶಸ್ತಿ 2 ಸಲ ಗೆತ್ತೊಂದಿನ ಪೆರ್ಮೆದ ತುಳು ಗಾಯಕಿ ನಮ್ಮೊಟ್ಟುಗುಲ್ಲೆರು ಅರ್ಣ ಸ್ವರಟ್ ಇನಿ ಈ ಕಡೇತ ಪದ್ಯ ಈ ಕಾರ್ಯಕ್ರಮದ ಐಡ್ಬೇಕು ವಂದನಾರ್ಪಣೆ ಕಾರ್ಯಕ್ರಮ ಹಾಕೊಂಡು ಗಾಳಿಯ ಪಟದಂತೆ ನಾನಯ್ಯ ಆಡಿಸೋ ಸೂತ್ರಧಾರಿ ನೀನಯ್ಯ ಪನ್ಪಿನ ಪೊರ್ಲ ಪದನ ಕೇನೊಂದು ಬರ್ಕ ಐಡ್ದು ಬೊಕ್ಕ ವಂದನಾರ್ಪಣೆ ಕಾರ್ಯಕ್ರಮ ಉಂಡು ಇತ್ತೆ ಈ ವೇದಿಕೆನ ಶ್ರೀ ರಮೇಶ್ ಚಂದ್ರ ಸರ್ಗೆ ಏನ್ ಬಿಡ್ದು ಕೊರೊಂದಿಲ್ಲ. ಮಾತಾಡಿಗಳ ನಮಸ್ಕಾರ. ಕೃಷ್ಣ ಹೇ ಕೃಷ್ಣ ಕೃಷ್ಣ ಕಾಳಿಯ ಪಟದಂತೆ ನಾನಯ್ಯ ಆಡಿಸೋ ಸೂತ್ರಧಾರಿ ನೀನಯ್ಯ ಒಳಗಿನ ಕಣ್ಣನು ತೆರೆಸಿದೆಯೋ ಗೀತೆಯ ಮರ್ಮವ ತಿಳಿಸಿದೆಯೋ ಒಳಗಿನ ಕಣ್ಣನು ತೆರೆಸಿದೆಯೋ ಗೀತೆಯ ಮರ್ಮವ ತಿಳಿಸಿದೆಯೋ ನಾನೇ ಎಂಬ ಭಾವ ನಾಶವಾಯಿತು ನೀನೇ ಎಂಬ ನೀತಿ ನಿಜವಾಯಿತು ನಾನೇ ಎಂಬ ಭಾವ ನಾಶವಾಯಿತು ನೀನೇ ಎಂಬ ನೀತಿ ನಿಜವಾಯಿತು ಹೇ ಕೃಷ್ಣ ಹೇ ಶ್ರೀಕೃಷ್ಣ ಹೇಳಿದ ನೀತಿಯ ಕೇಳದೆ ಹೋದೆ ಕೇಳಿ ನಡೆಯದೆ ಅವಿವೇಕಿಯಾದೆ ಎಲ್ಲವೂ ನಾನು ನನ್ನದೇ ಎಂದು ನಂಬಿದೆನಯ್ಯೋ ಶಾಶ್ವತವೆಂದು ಎಲ್ಲ ಸುಳ್ಳು ಎಲ್ಲವೂ ಕುಳ್ಳು ತಿಳಿದೆನು ಇಂದು ನಾನು ಮಿಥ್ಯಾ ನೀನು ಸತ್ಯ ಒಳಗಿನ ಕಣ್ಣನು ತೆರೆಸಿದೆಯೋ ಗೀತೆಯ ಮರ್ಮವ ತಿಳಿಸಿದೆಯೋ ಒಳಗಿನ ಕಣ್ಣನು ತೆರೆಸಿದೆಯೋ
ಗೀತೆಯ ಮರ್ಮವ ತಿಳಿಸಿದೆಯೋ. ನಾನೇ ಎಂಬ ಭಾವ ನಾಶವಾಯಿತು, ನೀನೇ ಎಂಬ ನೀತಿ ನಿಜವಾಯಿತು. ನಾನೇ ಎಂಬ ಭಾವ ನಾಶವಾಯಿತು, ನೀನೇ ಎಂಬ ನೀತಿ ನಿಜವಾಯಿತು. ಹೇ ಕೃಷ್ಣ, ಹೇ ಶ್ರೀ ಕೃಷ್ಣ. ಹೆಂಡತಿ ಮಕ್ಕಳು ಬಂಧು ಬಳಗ ರಾಗಭೋಗಗಳ ವೈಭೋಗ. ಕಾಲನು ಬಂದು ಬಾಯಿಂದಾಗ ಎಲ್ಲವೂ ಶೂನ್ಯ ಚಿತೆಯಿರುವಾಗ. ಎಲ್ಲ ಶೂನ್ಯ, ಎಲ್ಲವೂ ಶೂನ್ಯ, ಉಳಿಯುವುದೊಂದೇ ದಾನ ಧರ್ಮ ತಂದ ಪುಣ್ಯ. ಒಳಗಿನ ಕಣ್ಣನ್ನು ತೆರೆಸಿದೆಯೋ, ಗೀತೆಯ ಮರ್ಮವ ತಿಳಿಸಿದೆಯೋ. ಒಳಗಿನ ಕಣ್ಣನ್ನು ತೆರೆಸಿದೆಯೋ, ಗೀತೆಯ ಮರ್ಮವ ತಿಳಿಸಿದೆಯೋ. ನಾನೇ ಎಂಬ ಭಾವ ನಾಶವಾಯಿತು, ನೀನೇ ಎಂಬ ನೀತಿ ನಿಜವಾಯಿತು. ಹೇ ಕೃಷ್ಣ, ಹೇ ಶ್ರೀ ಕೃಷ್ಣ. Listen to your favorite Tamil songs for free on Gaana. ಪರ್ಲ ಕಜ್ಜಗ್ ಇತ್ತೆ ಸಾರ್ಥಕತೆ ಬತ್ತಂಡು ರಮೇಶಣ್ಣನ ಸುಮಧುರವಾಯಿನ ಕಂಟೋಡು ನಮ್ಮ ಕೇಂಡ. ಬಾರಿ ಒಂಜಿ ಮಲ್ಲ ಅರ್ಥದ ಈ ಪದನು ಸ್ಪಷ್ಟವಾದ ಸುಮಧುರವಾದ ರಮೇಶಣ್ಣೆ ಪ್ರಸ್ತುತ ಮಲ್ತೇರು. ಅರೆಗ್ ಎನ್ನ ಬೊಕ ಅಂಚನೆ ಬೆಂಗಳೂರು ಕರಾವಳಿಗರ ಒಕ್ಕೂಟ ಬಿಲ್ಲವ ಅಸೋಸಿಯೇಷನ್ ಬೆಂಗಳೂರು ಪರವಾದ ಉಡಾಲ್ ದಿಂಜಿನ ಸೊಲ್ಮೆನ ಸಂದಾಯಿಸೊಂದುಲ್ಲೆ ಕಡೆಕಾದು ಇತ್ತೆ ವಂದನ ಅರ್ಪಣೆನ ಮಲ್ಪರೆ ಬಿಲ್ಲವ ಅಸೋಸಿಯೇಷನ್ ನ ಉಪಾಧ್ಯಕ್ಷರಾಯನ BM ಉದಯ್ ಕುಮಾರ್ ಇತ್ತೆ ವಂದನ ಅರ್ಪಣೆ ಮಲ್ಪರೆ ವೇದಿಕೆಯನ್ನು ಬಿಡ್ದು ಕೊರೊಂದುಲ್ಲೆ. ಸೊಲ್ಮೇಲು ತುಳುವ ಜಾಲ್ಡ್ ಕೃಷ್ಣನ ತೆಲಿಕೆ ನಲಿಕೆ ತುಳುಟ್ಟು ಭಗವದ್ಗೀತೆ ಪ್ರವಚನ. ಬಿಲ್ಲವ ಅಸೋಸಿಯೇಷನ್ ಬೊಕ್ಕ ಬೆಂಗಳೂರು ಕರಾವಳಿ ಒಕ್ಕೂಟದ ಮುತಾಲಿಕೆಡು ಬಾರಿ ಒಂಜಿ ಪೊರ್ಲ ಗಂಟೆಡು ಈ ಕಾರ್ಯಕ್ರಮ ನಡತದಂಡು. ಈ ಕಾರ್ಯಕ್ರಮಗೂ ನಮ್ಮ ಬಾರ್ಕೂರು ಮಹಾಸಂಸ್ಥಾನದ ಪೀಠಾಧಿಪತಿ ಶ್ರೀ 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 ವಿದ್ಯಾವಾಚಸ್ಪತಿ ಡಾಕ್ಟರ್ ವಿಶ್ವ ಸಂತೋಷ್ ಭಾರತಿ ಶ್ರೀಪಾದರು ಬತ್ತದು ನಂಗೆ ಆಶೀರ್ವಚನ ಮಲ್ದಿರು. ಮೇರೆಗೆ ಒಕ್ಕೂಟದ ಪರವಾದ ಬಿಲ್ಲವ ಅಸೋಸಿಯೇಷನ್ ಪರವಾದ ಧನ್ಯವಾದ ಮಲ್ತಂದಿರಲೆ. ಅಂಚನೆ ನನರಿ ಸ್ವಾಮೀಜಿ ಶ್ರೀ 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 KMR ಈಶಾ ವಿಠಲದಾಸ ಸ್ವಾಮೀಜಿ ಸಾಂದೀಪನಿ ಸಾಧನಾಶ್ರಮ KMR ಮೇರು ಬಾರಿ ಒಂಜಿ ಅಡ್ಡ ರೀತಿಡು ನಂಗೆ ಆಶೀರ್ವಾದನ ಮಲ್ತೇರು. ಮೇರೆಗಲ ಒಕ್ಕೂಟದ ಪರವಾದ ಬಿಲ್ಲವ ಅಸೋಸಿಯೇಷನ್ ಪರವಾದ ಧನ್ಯವಾದ ಕೊರೊಂದಿರಲೆ. ಅಂಚನೆ ಇನ್ನಿತ ಇಸ್ಕಾನ್ ದೇವಸ್ಥಾನ ಬೆಂಗಳೂರು ಪಡ್ಡಾಯಿದ ಶ್ರೀ ಪ್ರಸಾದೇಶ್ವರ ಕೃಷ್ಣದಾಸರ್ ಬೊಕ್ಕ ಸರ್ವ ಲಕ್ಷಣದಾಸ್ ಭಗವದ್ಗೀತದ ಪ್ರವಚನ ನಂಕ್ ಮಲ್ದೇರ್ ಮುಕ್ಲೆಗೆ ಅನು ಒಕ್ಕೂಟದ ಪರವಾದ ಬೊಕ್ಕ ಬಿಲ್ಲವ ಅಸೋಸಿಯೇಷನ್ ಪರವಾದ ಧನ್ಯವಾದ ಕೊರೊಂದಿರಲೆ.
ಈ ಮುನಾದ ಧಾರ್ಮಿಕದ ಕಾರ್ಯಕ್ರಮಡು ನೆತ್ತ ಅಧ್ಯಕ್ಷತೆಯನ್ನು ವಹಿಸಿನ ಬಿಲ್ಲೋ ಅಸೋಸಿಯೇಷನ್ ಬೆಂಗಳೂರು ನೆತ್ತ ಅಧ್ಯಕ್ಷರಾಯನ ಶ್ರೀಯುತ ವೇದಕುಮಾರ್ ಮೇರೇನು ನಮ್ಮನ್ನು ಸುರುಟು ಸ್ವಾಗತ ಮಲ್ತೇರು ಮೇರೆಗಳ ಅಸೋಸಿಯೇಷನ್ ಪೂರಾ ಪದಾಧಿಕಾರಿಗಳ ಯಾನು ಧನ್ಯವಾದ ಸಮರ್ಪಣೆ ಮಲ್ತೊಂದಿರಲೆ. ಅಂಚನೆ ತುಳುಕೂಟ ದುಬೈದ ಮುಖ್ಯಸ್ಥರು ಸತೀಶ್ ಪೂಜಾರಿ ಬೊಕ್ಕ ಬೆಂಗಳೂರು ಕರಾವಳಿ ಒಕ್ಕೂಟದ ಗೌರವಾಧ್ಯಕ್ಷರು ರಾಜೇಂದ್ರ ಕುಮಾರ್, ಮಾಜಿ ಕಾರ್ಪೊರೇಟರ್ ನಂದಿನ್ಲೆ ಒಟ್ಟು ಮೇರ್ಲ ಬತ್ತದ ನಂಕ್ ಪಾತ್ಯರ್ದೇರು ಮೆಕ್ಕಲ ಉಪದೇಶನ ಗೌರವಿಸೋದು ಮಕ್ಕಳಿಗೆ ಕರಾವಳಿ ಒಕ್ಕೂಟದ ಪರವಾದ ಬೊಕ್ಕ ಬಿಲ್ಲೋ ಅಸೋಸಿಯೇಷನ್ ಪರವಾದ ಧನ್ಯವಾದ ಮಲ್ತಂದ್ರೆ. ಬೆಂಗಳೂರು ತುಳುಕೂಟದ ಅಧ್ಯಕ್ಷರಾಯನ ಶ್ರೀಯುತ ದೇವೇಂದ್ರ ಹೆಗ್ಡೆ ಕೊಕ್ರಾಡಿ ಮೆರೆಗಳಾಯನ ಧನ್ಯವಾದ ಮಲ್ತಂದ್ರಲೆ. ಅಂಚನೆ ಬೆಂಗಳೂರು ಕರಾವಳಿಗರ ಒಕ್ಕೂಟದ ಮುಖ್ಯಸ್ಥರು ಸುಂದರರಾಜ್ ರೈ ಮೇರೇನು ನೆನತಿಜಿಂಡ ಭಾರಿ ಮಲ್ಲ ತಪ್ಪಾಪುಂಡು ಇಡೀ ಕಾರ್ಯಕ್ರಮನು ಐನ ಆಜಿ ದಿನದ ಕಾರ್ಯಕ್ರಮ ಆಜಿ ದಿನದ ಈ ಕಾರ್ಯಕ್ರಮನು ನಿರೂಪಣೆ ಒಂಜಿ ಬಾರಿ ಶೋಕುಡು ನಡಪಾವಂದುಳ್ಳೇರು ಬೊಕ್ಕ ಅಂಚನೆ ಆರ್ನೊಟ್ಟಿಗೂ ರೂಪಶಾಸ್ತ್ರಿ ಸಂಚಾಲಕರು ಮೆರೆಗಳಾಯನ ಒಕ್ಕೂಟದ ಪರವಾದ ಬೊಕ್ಕ ಬಿಲ್ಲವ ಅಸೋಸಿಯೇಷನ್ ಪರವಾದ ಧನ್ಯವಾದ ಮಲ್ತೊಂದಲ್ಲೆ. ನಮ್ಮನ್ನು ಬಾರಿ ಅಡ್ಡ ರೀತಿಡು ಖ್ಯಾತ ಗಾಯಕರು ಹರಿಶ್ಚಂದ್ರ ರಾಜ್ಯ ಪ್ರಶಸ್ತಿ ವಿಜೇತರು ಮೆರೆಗಳಾಯನ ಒಕ್ಕೂಟದ ಪರವಾದ ಬೊಕ್ಕ ಬಿಲ್ಲವ ಅಸೋಸಿಯೇಷನ್ ಪರವಾದ ಧನ್ಯವಾದ ಮಲ್ತೊಂದಲ್ಲೆ. ಅಂಚನೆ ನಮ್ಮೊಟ್ಟಿಗೂ ವಿಶ್ವ ಸಮ್ಮೇಳನದ ರೂವಾರಿ ಸರ್ವೋತ್ತಮ ಶೆಟ್ಟರು ಬೈದೇರು ಆರು ನಮ್ಮೊಟ್ಟಿಗೆ ಇತ್ತೇರು ಅರೆಗಳಾಯನ ಧನ್ಯವಾದ ಕೊರೊಂದಿಲ್ಲ. ಅಂಚನೆ ಕತ್ತಾರದ ಮಾಮಲ್ಲ ಸಂಘಟಕ್ಕೆ ರವಿ ಶೆಟ್ಟರು ನಮ್ಮೊಟ್ಟುಗುಳ್ಳೇರು ಅರೆಗಳಾಯನ ಧನ್ಯವಾದ ಮಲ್ತೊಂದಿಲ್ಲ. ಅಂಚನೆ ಇನ್ನಿತ ಈ ಕಾರ್ಯಕ್ರಮದ ವರ್ಚುವಲ್ ಸೋಷಿಯಲ್ ಮೀಡಿಯಾ ನಿರ್ವಹಣೆ ಮಲ್ತಿನಂಚಿನ ಶ್ರೀ ಗೋಪಾಲ್ ಪೂಜಾರಿ ಬೊಕ್ಕ ಅರ್ನ ಸಂಘಟಕರು ಅಕ್ಲೆಗಳಾಯನ ಧನ್ಯವಾದ ಮಲ್ತೊಂದಿಲ್ಲ. ಒಂಜಿ ಕಾರ್ಯಕ್ರಮ ಪುರ್ಲು ರೀತಿಡು ಮುಡ್ದು ಬರಡು ನಾಂಡ ಆ ಕಾರ್ಯಕ್ರಮವನ್ನು ಬಾರಿ ಲಾಯಕಡು ನಿರೂಪಣೆ ಮಲ್ಪಡು ಅಂಚಿನ ನಿರೂಪಣೆ ಮಲ್ತಿನಂಚಿನ ಕರಾವಳಿ ಪವರ್ ಫ್ರೆಂಡ್ಸ್ ನೆತ್ತ ಅಧ್ಯಕ್ಷರು ಬೊಕ್ಕ ನಮ್ಮ ಒಕ್ಕೂಟದ ಸದಸ್ಯರು ಆಯ್ನ ಶಿವಸಾಲ್ಯನ್ ಮೇರೆಗೆ ಧನ್ಯವಾದ ಮಲ್ತೊಂದಿರಲೆ. ಅಂಚನೆ ಪೂರ ಬೇತೆ ಬೇತೆ ನಮ್ಮ ಮಕ್ಕಳು ದುಬೈ ಹಿಡಿದು ಕತಾರ್ಡು ಬ್ಯಾಂಗ್ಳೂರು ಬಾಂಬೆ ಮಾತ ಕೊಡಿಲ್ಲ ನಮ್ಮ ಮಕ್ಕಳು ಪೂರ ಈ ಕಾರ್ಯಕ್ರಮವನ್ನು ಪುರ್ಲು ರೀತಿಡು ತೂದು ನಮ್ಮನ್ನು ಮಾತೆರ್ಲ ನಂಗೆ ಸಪೋರ್ಟ್ ಮಲ್ತೇರಿ ಮುಕ್ಲೆ ಮಾತೆರೆಗಳ ಧನ್ಯವಾದ ಮಲ್ತದು ಏನ ಎರಡು ಪಾತ್ರೆನು ಮುಗಿತೊಂದಲ್ಲಿ. ನಮಸ್ಕಾರ. ಇರೆಗ್ಲ ಧನ್ಯವಾದನ ಅರ್ಪಣೆ ಮಲ್ತಂದಿಲ್ಲ. ಈ ಕಾರ್ಯಕ್ರಮಗೂ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಕಾರ ಕೊರನೆ ಮಾತೆರೆಗ್ಲ ಕೊಡೋರ ಎಂಕುಲು ಒಂಜೇ ಪಾತೆರಡು ಧನ್ಯವಾದನ ಸಮರ್ಪಣೆ ಮಲ್ತದ ಸ್ವಾಮೀಜಿ ಕಾರ್ಯಕ್ರಮನ ಮುಕ್ತಾಯ ಮಲ್ಪರೆಗಿರ್ ನಾನು ಕೇಳೊಂದಿಲ್ಲ. ಪ್ರಸಾದೇಶ್ವರ ಕೃಷ್ಣದಾಸರ ಅವೇ ಎಲ್ಲದ ಕಾರ್ಯಕ್ರಮ ಪೂರೈರಗಳ ಗೊತ್ತುಂಡು ಕುಲಾಲ ಸಂಘದ ನಡಪದ ಕೊರ್ಪಣಂಚಿನ ಕಾರ್ಯಕ್ರಮ ಎಲ್ಲ ಸ್ವಾಮೀಜಿ ಭಕ್ತ ಮುಕ್ತಾನಂದ ಸ್ವಾಮೀಜಿ ಶ್ರೀ ಕ್ಷೇತ್ರ ಕರಿಂಜೆ ಮೂಡುಬಿದ್ರೆ ಬೇರೆ ಆಶೀರ್ವಚನ ಮಲ್ಪೇರೊಳ್ಳೇರು. ಧರ್ಮಸ್ಥಳದ ಸುರೇಂದ್ರ ಹೆಗ್ಡೇರು ದಿಕ್ಸೂಚಿ ಭಾಷಣ ಮಲ್ಪೇರೊಳ್ಳೇರು. ಅವು ಮೊರಾಣಿ ಆವಳಿತಂದು ಮೊರಾಣಿ ಬೇತೆ ಬೇತೆ ಕಾರಣ ಮಲ್ಪೇರಾತಜಿ ಅಂಚಾತ ಎಲ್ಲ ದಿಕ್ಸೂಚಿ ಭಾಷಣನು ಸುರೇಂದ್ರ ಹೆಗ್ಡೇರು ಮಲ್ಪೇರೊಳ್ಳೇರು. ಎಲ್ಲದ ಕಾರ್ಯಕ್ರಮ ಪೂರ ಭಾಗವಹಿಸೋಡು ಪಂಡದು ನಾನರ ಏನು ಕೇನೊಂದು ಇತ್ತ ವೇದಿಕೆಯನ್ನು ಶಿವಶಾಲೆಯನ್ನು ಕೊರೊಂದುಳ್ಳೆ. ಓಕೆ, ಪ್ರಸಾದೇಶ್ವರ ಸ್ವಾಮೀಜಿ ಒಪ್ಪಿಗೆ ತಂದು ಈ ಕಾರ್ಯಕ್ರಮವನ್ನು ನಮ್ಮ ಮುಕ್ತಾಯ ಮಾಡ್ತಾರೆ. ಎಸ್ ಕೆ ಜೈನ್ ಪನ್ಪನ ಬಾರಿ ಫೇಮಸ್ ಖ್ಯಾತ ಅಸ್ಟ್ರಾಲಜರ್ ಅರ್ಲ ಬರ್ಪೇರು ಆರು ಉದಯ ಟಿವಿ ಪೂರ ಬಾರಿ ಪ್ರಚಾರ ಮಂತಿನಾರು ಅರ್ಲ ಉಳ್ಳೇರು ಮಾತೆಲ್ಲ ಬಲೆ ಅರಟ ಪಾತ್ರ ಅಡಿಕೆ ನೋಡಿ ಬರ್ತಾರೆ. ಓಕೆ, ಎಲ್ಲ ಕಡೆತ ದಿನ ಎಲ್ಲ ಕುಲಾಲ ಸಂಘ ಬೆಂಗಳೂರು ಮಕ್ಕಳ ಮುತಾಲಿಕೇಡು ಈ ಕಾರ್ಯಕ್ರಮದ ಕಡೆತ ದಿನ ನಡಪರೆ ಉಂಡು. ದಯಮಲ್ತದು ಪೂರ ತುಳುನಾಡದ ಸದ್ಭಕ್ತರು ಮಾತಿರ್ಲ ಈ ಒಂಜಿ ಕಜ್ಜೋಡು ಪಾಲು ಪಡೆಯೋಡು ಬಂದು ಎಂಕುಲು ಭಿನ್ನಹ ಮಲ್ತಂದುಲ್ಲ. ಹರೇ ಕೃಷ್ಣ. ಕಾರ್ಯಕ್ರಮನು ಮುಕ್ತಾಯ ಮಲ್ತು. ಹರೇ ಕೃಷ್ಣ. ಧನ್ಯವಾದ ಧನ್ಯವಾದ ಧನ್ಯವಾದ. ಪೂರೈರೆಗಳ ಸೋಲು ಇತ್ತದ ಸೊಲ್ಮೇಲೆ ಸಂದಾಪ. ಜಪ ಮನ್ಪುಗ.